ಶರಣು ಸಿದ್ಧಿವಿನಾಯಕ ಶರಣು ಬುದ್ಧಿ ಪ್ರದಾಯಕ ಆ ಶರಣು ಸಿದ್ಧಿವಿನಾಯಕ ಶರಣು ಬುದ್ಧಿ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಗನ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ಅಂಬುರುಗದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗುಳ್ಡು ಭಕ್ತಿಯುಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿದೆಯಾತ್ಮಜಿಗೆ ಕೈ ಮುಗಿದು ಅಂಬುಜಾತನ ವಾಣಿಯರ ಪದಾಂಬುಜಗೆ ಬಣಮಡುತ್ತ ವರ್ಣಿಪೆ ಈ ಕಥಾಮೃತವು. ಮಿತ್ತ ದುರಲೋಕದಲ್ಲ ವೈಭವ ಗತ್ತೆ ಪುಳೆದನೆ ಭೋಗ ನುಡಿದ ಆ ಆ ಆ ಮಿತ್ತ ತುರಲೋಕದಲ್ಲ ವೈಭವ ಕತ್ತು ಪುಳೆಸಲೆ ಭೋಗ ಸಂಪದೋ ಇತ್ತೆಲ ಮಲ್ಲಾರಿ ಬೂಡುದ ಸತ್ಯವರ್ಮೆ ಸತ್ಯವರ್ಮೆ. ಸ್ವಾಮಿ ದೇವರೇ ರಕ್ಷಣೆ ಮಲ್ಪಲಿ. ಪ್ರಪಂಚಕ್ಕೆ ಬೊಲ್ಪುಡುಗರ್ಪಂಚಿನ ಭಗವಾನ್ ಸೂರ್ಯನಾರಾಯಣ ದೇವರು ವಿಶಾಲమైన ಈ ವಿಶ್ವದ ಅನಂತ ಕೋಟಿ ಜೀವರಾಶಿಲೇನ ವೈವಿಧ್ಯಮಯ ಪೂರ್ಣమైన ಸಂಗ್ರಾಮನು ತೂದು ಬೇಜಾರಣ ಪನ್ಪಿಲೇಕ ಪಡ್ಡ ಈ ಕಡಲದ ಮಧ್ಯೆ ಕಣ್ಮರೆಯಾಯಿರು. ನಿಸರ್ಗದ ನಿಯಮ ಕರ್ತವ್ಯದ ಒತ್ತಡ ಮುಂದಾರನೆ ಬೇರಿ ಬಿಡಂದೆ ಇತ್ತನಾಡಿದ ಅವರ ಮನದಾನಿ ಕಾಂಡೆ ತನ್ನ ಹೊಂಬಣ್ಣ ಕಿರಣೋಡು ಇಡೀ ಪ್ರಪಂಚನೇ ಬೆಳಗಾಯಿರಿ. ಮುಂದೆ ಬ್ರಾಹ್ಮಿ ಮುಹೂರ್ತ ಬಂದ ತೆರಿನ ನಿತ್ಯ ವಿಧಿಕ್ಲೇನ ಮಾತ ಮುಗಿತದೆ. ವಿಚಾರ ಚಾವಡಿನ ಪ್ರವೇಶ ಮಾಡ್ತೆ. ಮಂಗಳಾರತಿನ ಬೆಳಗುನಂಚಿನ ಮಂಗಳಾಂಗಿಯರು ಸ್ವಾಗತನ ಬಯಸುನಂಚಿನ ರಾಜನರ್ತಕಿಯರು ವಿದ್ವಾಂಸರು ಪರಾಕ್ರಮಶಾಲಿರು ಸೇರ್ತನಂಚಿನ ದಿಂಜಿನ ಸಭೆ ಮಾತ್ರ ಅರಸುಲೇಕ ಜಯವಾಡು ಪನ್ಮನಂಚಿನ ಜಯಘೋಷ ನಂಜಿ ಕಳಿಟಿಕೇನೊಂದುಂಡು. ನೆನ್ನ ಮತ ಕೇಂದ್ರ ತೂದಾನಗ ಮನಸ್ಸಿಗೆ ಬಾರಿ ಸಂತೋಷ ನಂದು ಸಂಪತ್ತು ಸೌಭಾಗ್ಯ ಬೋಡ್ತಿನ ತುಂಡು ಆಂಡ ಪರಿಪೂರ್ಣತೆಯಿಂದ ಅರಸು ಆವಡು ನನ್ನ ಮದಿಮೆ ಪಂಪನ ಸಂಸ್ಕಾರ ಅವಳಿಗೆ ಮನತನకు ಸರಿಯಾದ ಪುಣ್ಣನ ಆಯ್ಕೆ ಮಲ್ತೆ ಮದಿಮೆಂಡು ಕೆಲವು ಸಮಯ ಸುಖ ಜೀವನ ನಡತನು ಆಂಡ ದಾನ ಮಲ್ಪನ ಮಲ್ಲಿಗೆ ಕೈಪತ್ತಿನ ಬಡದಿನ ಕಟಮಿಟ್ಟ ವರ್ತನ ಭಾಗ್ಯ ದೇವರನ್ನ ಬಾಲಕ ಕೊರಂದೆ ಬೋಯ್ದಿರಿಯರು ಒಂಜಿ ಪೊಣ್ಣು ಬಾಲಿನ ಮಟ್ಟೆಲಿಗೆ ಬಾರ್ದು ಎನ್ನ ಬಡದಿ ಈ ಲೋಕನು ಬಡ್ದು ಪರಲೋಕನು ಸಂದೊಂಡಲು ಹುಟ್ಟಿನಂಚಿನ ಬಾಲೆಗ್ ಸುಕುಣೆ ಪಣ್ಣ ಪುದಾರದಿದ್ದು ಪ್ರೀತಿ ಮೋಕೆಡು ತಾಂಕೊಂದಿತ್ತು ನಾಂಡ ಆಂಡಲ ಬರ್ಕತ್ತಿರ ನನ್ನ ಬದುಕ್ಯಾರ ಬುಡ್ಪೇರ ಹುಟ್ಟ್ಯಾರಿಗತ್ತ ಭಾಗ್ಯ ಮಾಡಿಲು ಮಲ್ಲಾರು ಬೂಡು ಸತ್ಯರಾಜನ ಜೀವನ ಸುಖಮಯವಾದ ಸಾಗೊಂದಿಪ್ಪು ಬಂದು ಯಾನ ಆಲೋಚನೆ ಮಲ್ತಿರುಂದ ಅಣ್ಣ ಹುಟ್ಟಿಯರಿಗೆ ಭಗಮಾನಿಲು ಓಲನ ಬತ್ತದ ಕಡಪು ಕೊರಿಯವರಿ ವಿಚಾರದಾನ ಬಂದು ತೆರಿದಾನಾಗ ವೀರಪುರದ ರಸ ಭೈರವೇ ದಂಡದ ಕಡೆ ಮಾತ ಕೂಡಿಸೋದು ಲಡಾಯಿಗೆ ಮತ್ತೆ ಪನ್ಮಂಜಿನ ಸುದ್ದಿನ ಕೇಂಡ ಯಾನು ಮಣಿಪಂದ ಗುಲ್ಲುಜಿ ದಳಪತಿ ಸಂಕಣ್ಣೆ ಬುದ್ಧಿವಂತನ ಪಾತ್ರ ಪನ್ಮಂಜಿನ ಧರ್ಮಣೆ ಮಂತ್ರಿ ಅಂಚನೆ ಅರವತ್ತೇ ಮಕ್ಕಳು ಮಾತ ಮಕ್ಕಳ ಸಹಕಾರ ಇತ್ತನಾಡ್ದ ಅವರ ಬತ್ತಿನಂತರ ತಂಡ ಜಯಿತೆ ಪನ್ನ ಆತ್ಮವಿಶ್ವಾಸ ಎಂಕೊಂಡು ಬೆರಿ ಬರ್ತದೆ ಹಾಕುನ ಜನ ಜಾಯಮಾನ ಎಲ್ಲ ಮತ್ತು ಪಾಡು ಓಲಂಡ ಎನ್ನ ಪುದಾರ ಪಂಡದು ಬದುಕೊಂದಿ ಪಾಡು ಸತ್ಯ ನೆಮ್ಮದಿ ವಿಶ್ರಾಂತಿ ಮಾಡಿ ಬದುಕು. ಸೇರ್ಸ ಒಂದು ಈ ಊರುಡು ಬೋಂಟೆಗಾರೆ ವೀರಣ್ಯ ಪಂಪಂಜೆ ಪುದರ್ನೆ ಅಣ್ಣು ಮೇರೆ ಒಂದುಲ್ಲೆ ಅಣ್ಣಿದ ಲಕ್ಕದನ ದಾಯಿ ಎಂಕಲ್ನ ಏಪಲದ ಉದ್ಯೋಗನೆ ಕಾಡುಗೆ ಪೋಪುನೆ ಬೋಂಟೆ ದೇರುನೆ ಎಂಕಲ್ನ ಊರ್ದ ಜನಕುಲೆ ಪೂರ ಪಟ್ಟುನೆ ಅಂಡ್ ಎಂಕ ಆತೆ ಆವಂಡ ಬಲ್ಲಿಗೆ ಎಂಕೋರ್ತಿ ಮಗಲುಳ್ಳ ಕರ್ಣಗೆ ಎಂಚಿನ ವಿಷಯ ನೀಪಡು ಆಲ್ದ ಪನಂದೆ ಪೋಪುನತ್ ಪ್ರಾಯಗ ಬೈದಲು ಜವಾಬ್ದಾರಿ ಹೊಣೆಗಾರಿಕೆ ಮಾತೆ ಇತ್ತಿನ ಒಂದೆತ್ತೆ ಮನಿಗೆ ಎಂಕುರಿ 60 ಈ ಪೂಜೆನು ಜ್ಞಾನ ತರಕ್ಕೆ ತುಂಬದು ನಿವೃತ್ತಿನ ಹೊಂದೋಡ ಆಸೆ ಉಂಡು ಎಂಚೆಲ್ಲೆ ಪಡು ಒಯ್ಕಲ ಕಾಲ ಯೋಗ ಕೂಡ್ದು ಬರಡು ಮಗಳದ ಪರಂದೆ ಪರಂದೆ ಪೋಪನ ವಿಷಯ ಆಯ್ತು ಅನ್ಕ ಕರ್ಣಗೆ ಮೊಗರ ಮಲ್ಲಿಗೆ ತೆಲಿಕೆದ ಮೋನಿಡಿ ಮಗಳಿಲ ಮೆಲ್ದನೆ ಬತ್ತಡಿಯ ಮಲ್ಲಿಗೆ ಮಗಳಿಯ ಕೇಳಿಲ್ಲ ಅಪ್ಪೆಗೆ ಬಡದ ರಾಡು ಬೊಡ ಮಗಳು ದೇರುಡು ಇದಡಿಯ ಜಾನೆಲ್ಲ ಬಲಗಿತ್ತೆ ಮುಗುರ ಮಲ್ಲಿಗೆ ತೆಲಿಗೆದ ಮೋನೆದ ಮಗಳು ಕರ್ಣಗೆ ಕೇಳಲಾಯ ಅಪ್ಪೇನು ಬಾಲೆ ಓ ನಿನ್ನೆಪ್ಪುನಾಗದಾನೆ ಓಲು ಓಲಿತ್ತೈ ಯಾನೆ ಯಾನು ಪಿದೈ ಎನ್ನ ಒಟ್ಟಿಗೆ ಪ್ರಗಲ ಪಾತಿರೋ ಅಂದಿತ್ತೆ ನಿಕ್ಕು ಬೇಲೆ ಆತಿ ಬುಕ್ ಎಂಚಿನ ಬೇಲೆ ಉಂಡ ಮೇರೆ ಅನ್ನ ಮಗ ಓ ಗೊತ್ತುಂಡ ಜವಂದಿ ಪುಣ್ಣು ಅಂದೆ. ಜವಂದಿ ಪುಣ್ಣು ಪಾತಿರ್ನ ತಪ್ಪುಂದು ಏನ ಪಂಡಿಜಿ ಅತ್ತೆ ಅಣ್ಣ ಯಾನದ ಪಿದಾಡ ತುಯಾನ ಐತೈ ಆ ಬೋಂಟಿ ಏಪ್ಲ ಇರು ಕೈಟಿ ಇಪ್ಪುಂಡು ಈರು ಓಡಿ ಪಿದಾರ ಯಾನು ಎನ್ನುನು ಓಟೆಗಂದಿ ಕೇನೋಡು ದಿಜ್ಜಿ ಓಡಿಗಿಂದ ಕೇಂಡಿಗೆ ಅಪ್ಪ ಸಕನ ಅಪ್ಪುಜಿ ಅಪ್ಪ ಸೊಕ್ಕನ ಅತ್ತ ಮರದಿ ಬುಕ್ ಎಂಚಿನ? ನಮ್ಮನ ಬೇಲೆ ಎಂಚಿನ ಬೇಲೆ ನಮ್ಮ ಬೋಟಿ ದೇರ್ನ ಬೇಲೆ ಕಾಡುಗು ಬೋಪು ಅಂದೆ ಕಿರಂಗ ಗಿರಂಗ ಎಂಚಿನ ಅಲ್ಪ ಇಪ್ಪುಂಡು ಬೇರ ನಾರ ಅವು ಅಣ್ಣ ಅವು. ಗರಿಪುನು ಇಜ್ಜಿನ ಬೋಟಿ ದೇರ್ನ ಗೆಂಚಿನ ತಿಕ್ಕಂಡ ಅವು ನಂಕು ಅವು ಉಲ ಆಪುಡು ತಿನ್ನಿಯಾಗ ಎಂಕೊಂಜಿ ಮಂಡೆ ವೆಚ್ಚ ಮಗ ಕೆಂಚಿನ ಮಂಡೆ ವೆಚ್ಚ ನೀನ ಒಂಜಿ ಮಂಡೆ ಎತ್ತಿನ ಕ್ಲಿಪ್ನ ಮಂಡೆ ವೆಚ್ಚ ಆಪುಂಡ ಮೇಲೆ ದಾದ ಮಲ್ಪುನು ಸತ್ಯ ಓ ನೀನೊಂಜಿ ಎರಳ ತಾರೀಕು ಪಾಡೋಡೆ ಅಂದೆ ಯಾನು ತೀಜಕ್ಕೆ ತಿನ್ನಾತ ಅತ್ತೆ ದಿನ್ನ ಆತಂದ ಅತ್ತ ಬಾಲೆ ఒక ತನಕ ಮಂಡಿಂಚಿನ ಇದು ಅಂಚತ್ತ ಜೋಕುಲು ಪ್ರಾಯಗ ಬತ್ತೇರೋ ಅಪ್ಪ ಅಮ್ಮನೊಂಜಿ ಹೊಣೆಗಾರಿಕೆ ಜವಾಬ್ದಾರಿ ನಿಪ್ಪುಂಡು ಆ ಉಪ್ಪುಂಡು ಅಂಚ ಬುಕ್ಕುರನ ಕೈಗೆ ಕೊರಿಯಾಣದಂಡ ಎನ್ನ ಹೊಣೆಗಾರಿಕೆ ಮುಗ್ಗಿಂಡತ್ತ ಈ ಎಂಚಿನ ಬಡಲ ಪಲ್ಲೆ ಮೇರೆ ಯಾನಿ ಈ ಇಲ್ಲು ಬಿಡ್ದು ಪೋಪಿನ ಅಲತ್ತು ಯಾನಿ ಈರ್ನೊಟ್ಟಿಗೆ ಇಪ್ಪುನು ಈರ್ ಸೈಪಿನ ಪೊರ್ತಿಗೆ ಈರಂತು ಈರ ಬುಕ್ ಏರುಲ್ಲ ಮೇರೆ ಸೈಪುನ ಪೊರ್ತುಗು ದೇವೇರೆ ತೋಡತೆ ಅಂಡ ಈ ಇಲ್ಲು ಬುಡ್ದು ಪೋಡು ಆಸೆಲೆ ಎಂಕಿಜ್ಜಿ ಡೈಗೊತ್ತು ನೆಂಕ ಆಂಜೋಕುಲ್ಲೇರಾ ಇಜ್ಜಿ ಇವರ್ತೆತ್ತ ನಾನು ಒಟ್ಟಿ ಇಪ್ಪುನು ಎಂಕೆ ಬರ್ಪುನೆ ಕುಲ್ಲ ಮರ್ಮ ಯಾವಡು ಅಂದೆ ಅಂದೆ ಐಕ್ ಆ ನಾ ಎನ್ನಾಂಜಿ ಅಂದೆ ಅರವತ್ತಿ ಅಂದೆ ಎಂಚ ಅಂದೆ ಆ ಓಲೆ ಮೇರೆ ಇರು ಎಣ್ಣಕೇನೆ ನಾವಿನಿ ಅತ್ತ ಮಗ ಇರೇಗ ಮನಸ್ಸುಂಡತ್ತೆ ಎಂಜಿನಕ್ಕೆ ಅವೆ ಇರ್ನ ಮರ್ಮ ಏನು ಅಂದು ಯಾನ ಮನಸ್ಸು ಮಲ್ತ ನಿಕ್ಕು ಇರೇಗ ಆಪುಂಡು ನಾನು ಎಂಕ ಆಪುಜಿ ಆತಿ ಅನ್ಕ ಬೊಕ್ಕ ಪಾತೆಲ್ಲ ಪನ್ಪುಣ ಆತಿ ಅಂದೆ. ಗೊತ್ತಂಡ ಮಗ ಓ. ಬೇತೇರೆ ನಾಡು ಮಗ ನಮ್ಮ ಈ ಬಡತನಗೂ ತಗ ಸರಿಯಾದ ಸಂಬಂಧ ಹೋಲ್ತಿಕೊಂಡು ಅಂದೆ. ಒಂಜೆ ಸಂಬಂಧ ಏನ್ ಅರುವತಿ ಎಲ್ಲದನಿಗೆ ಏನು ಸೈತ್ಯ ನಡ ಎನ್ನ ಪುಣ್ಯ ಆಯನ ಪುಗ್ಗೆಲ್ದು ಪೋಡು ಅಂದೆ. ಆ ಲೆಕ್ಕೋಡು ನಮ್ಕೆ ಆವು ಒಂದು ಯೋಚನೆ ಮಾಡ್ತೀನಿ ಮೂಲೆ ಇಪ್ಪುನ ಎಂದಂಡ ಆವ ಮೇರೆ ಆತ ಅಂದೆ. ಆವಡು ಅಂದೆ. ಆಯನ ಇತ್ತೆ? ಯಾನತ ಬೋನ್ ತೆಗೆದು ಬಿದ್ದಾಡ್ನಿ ಬೋಂಟೆ ಪೋಪಾರಿ ಆ ಇತ್ತೆ ಆಯನ ಲೆತ್ತಿಜ್ಜಿ ಆಯನ ಲೆತ್ತೊಂದು ಪೋಪ್ಯಾನು ಆವು ಒಂದು ಕಜಿಪು ಕಜಿಪುಗೆ ಎಂಚಿನುಂಡು ಇರು ಬೋಂಡಿ ತೇರು ದಾನೆಲ್ಲ ಕೊಂಡು ಹೋಗ್ತಾನೆ ಕಜಿಪು ಮಲ್ಪುನು ಬೇಲೆ ಆಲ್ಪು. ನುಪ್ಪು ಅಲ್ಪ ನುಪ್ಪು ಮಲ್ತಿವಡಿ ಅರಿಪ್ಪು ಕಡಿದಿಲ್ಲ ಅರೆಪ್ಪು ಕಡಿದಿವಡಿ ಅವು ಎಂಚಿನೆಲ್ಲ ಅವಡು ಅರೆಪ್ಪೊಂಜಿ ಇತ್ತನ ದಾಂಡ ವೈಕ್ಲ ಪಾಡ್ರಾಪುಣೆ ಕೊಯ್ಕಲ ವಡ್ರಾಪುಣು ಅಂದೆ. ಆ ವ್ಯವಸ್ಥೆಯನ್ನು ಮಲ್ಪ ಮಲ್ಪರಿ ಅಮ್ಮೇರೆ ಪಂಜಿ ತಿಕ್ಕಡ ಪಂಜಿನ ಬೋಂಡಿ ತೇರ್ಲಿ ಪಂಜಿನ ವಾಸತ್ತಿ ನೋಡೊಂದಾತಿನೇಕ್ ಪಂಜಿ ತಿಕ್ಕಂಡ ಪಂಜಿ ಅವು ಎಂಚಿನ ಅಂದಿದ್ದು ರಾಪುನವಾಡು ಬಲಿಪುನವಾಡು ಪರಪ್ಪುನವಾಡು ಎಂಚಿನಲ್ಲ ಅವು. ಕೊಡಪ್ಪ ಆವು, ಆವು, ಆವು. ಅಂದತ the ಅಲ್ಪ ಅಬಿಯಲ್ಲಿಂದಿನ ಏರು ಆರು ಪುದರ್ ಎಂಕ ಪನ್ನಿರಾಪುಂಡ ನಿಕ್ಕ ಪನ್ನರಾಡ್ಜಿ ಎಲ್ಲ ಅರವತ್ತರ ಕಡಪುಡಿ ಆವು ಕಡಪುಡು ಅವೇ ಸಂಗಾರಕ ನಿನ್ನ ಮಿತ್ತ ಬಾರಿ ಒಂಜಿ ಆಸೆ ದಿವೊಂದಿನೇ ದಯಪಂಡ ದುಂಬು ಫಿರವ್ ಎಂಕದ ಆಲ ಏರ್ಲ ಇಜ್ಜರ್ ಏನಾಡ್ದು ದುಂಬು ಈ ಗುರುಕಾರ ಸ್ಥಾನವು ಈ ಪಡೆಯುಡು ಅನ್ಪಂಜ ಆಸೆ ಜೊತೆಟ್ಟಿ ಎನ್ನ ಮಗಲೆಲ್ಲ ಒಂದಿಕ್ಕ ಮಧ್ಯ ಮಾಲ್ತು ಕೊರಡು ಅನ್ಪಡ ಎಂಕಲ್ ಒಂಜಿ ಪೀಠ ಉಂಡತ್ತ ಗುರುಕಾರ ಮೇದ ಐಕ್ಯು ಹಾವುಡು ಅನ್ಪಂಜ ಆಸೆ ಎಂಕ್ ಮಾಮಣ್ಣ ಈರ್ ಬೋಂಟೆಗೆ ಬಿದ್ದಾಡ್ದವ್ರು ಅನ್ಪಂಚಿನ ಸುದ್ದಿನ ತರಿತೆ ಅಂಡಿಡೆ ಪಾರೊಂದು ಬತ್ತೀನಿ ಈರ್ ಒರಿಯ ಬೋಪನ ಸರಿಯತ್ತು ಈರ್ನ ಅರವತ್ತೈದು ಯಾನ್ಲ ಈರ್ನೊಟ್ಟಿಗೆ ಬರ್ತೆ ಪೋಯ್ ಬೋಂಟೆಗೆ ನಿಖಿಲ್ ಬತ್ತ ಬರೋಡೆ ಎತ್ತ ಈ ಬತ್ತತ್ತ ಬಾಕಿ ಪೂರ ಬಿದ್ದಾಡ್ತಿರತ್ತ ಆ ಮೇರೆ ತುಳ್ಳದ ಸಕನೊಡು ದಾನಿ ಬತ್ತಿ ಪಿದಟಿಯಲ ಮೇರೆ ನಾದಿನ ಸಕನೊಡು ದಾನಿ ಪಿದಟಿದನು ಮಾರೆ ಆದಿನ ಮಲೆತ ಮಧ್ಯುಡು ಮಾರಣ್ಯ ಮನಸ್ಸು ತೆರೆದು ಕೊರ್ಪುಡೈ ಮಾರಣ್ಯ ಮನಸ್ಸು ತೆರೆದು ವ್ಯವಹಾರ ಮಲ್ಪುಡೈ ಮಾರಣ್ಣನ ಮನಸ್ಸು ಬಂಡ ವಿಶಾಲವಾಯಿನು ವಿಶಾಲ ಕರುಣೆದ ಕಣ್ಣಿಂದತ್ತು ಕಠಿಣವಾಯಿನ ಕಣ್ಣಿನಿಂದಲತ್ತು ಮನಸ್ ಧರ್ಮನ ತೆರೆದು ವ್ಯವಹಾರ ಮಲ್ಪುಡೈ ಗುರುಮಟ್ಟಡು ಕಲ್ಪೆರೆ ಬಡದು ಮಾಮಣ್ಣೆ ಕಡಪಡದು ಕೊರಿಯರು ಸತ್ಯವರ್ಮೇರು ಆರು ಬಣ್ಣ ಪಾತಿರ ಒಂಜಿ ದುಂಬುದ ಪೀಳಿಗೆ ಮಗ ಈ ಮಣ್ಣದ ಅಧಿಕಾರಿ ಮಗ ಈ ನಿನ್ನ ಜೀವನ ಮಡಿವಂತಿಗೆ ಎಡುವರಿನ ದಾಂಡ ಎಲ್ಲ ಜೀವನದ ಬದುಕು ಬಂಗಾರಾಂಡ್ ಎನ್ನಾರು ಸೂಚಿಸೇರಿ ಆಂಡ ದಾನ ಮಲ್ಪೆರ ಸಾಧ್ಯ ಉಂಡು ಬನ್ನಿ ಗುರುಮಟ್ಟ ಚಿತ್ರಂಚಿನ ಜನಕಲನ್ನು ತುಯಿನಂಚಿನ ಹೊರತು ಎನ್ನ ಮಿತ್ರ ಬಾಂಧವ್ಯರೇ ಹೆಚ್ಚಿಗೆ ಒಂಜಿ ಗುರುಮಟ್ಟಡು ಗುರುಕುಲ ಪಂಡ ಪಾತಿರ ಒಂಜಿ ಮಗ ಪೊಣ್ಣುಲೆನ್ ದೂವಡ ಮಗ ಪೊಣ್ಣುಲು ದಾಯಿ ಪೊಣ್ಣುಲು ಬಂಡ ತುಯರ್ನೆ ಇತ್ತು ಪರಡೆ ಜೋಕ್ಲೆ ಬೊಡ್ಚಂದನ ಪರಡೆ ಪರ್ರೆ ಪರ್ಜಿಂದ ನಾವು ಮಲ್ಪುಂದೆ ಐನ ಮನ್ತುಂದನ ಧರ್ಮಗೂ ಅಕ್ಲೆ ಬರ್ಪುಂಡ ಬೊಕ್ಕ ನಮ್ಮ ಬರ್ಪುಂಡ ಅಪ್ಪಗ ಅಕ್ಲೆಗ್ ಒಂಜಿ ಪಣವು ಕೈನಿಲಿಕ್ಕೆ ಆವಡದು ನಮ್ಮ ಬರ್ಪ ಪೊಣ್ಣುಲ ಮನಸ್ಸಿಗೆ ಪೊಣ್ಣುಲ ಮೇಯ್ಕ್ ಪೊಣ್ಣುಲ ಜೀವನಗೂ ಎಡ್ಡೆ ಆವಡದು ಪೊಣ್ಣುಲೇನ ನಮ್ಮ ತೂಪ ಅನಂದ್ ಗೊಬ್ಬರ ಬದುಗುಲ್ಲಿ ಬೆಟ್ಟಿಗೆ ಹಾಳು ಮಗ ಅಂದು ಗೊಬ್ಬುನ ಹಾಳು ಗೊಬ್ಬರ வெள்ளி ಮಗ ಗೊಬ್ಬುನ ಹಾಳನ್ನಾಂಡ ದುಂಬುದ ಕಾಲಡು ಗೊಬ್ಬಿನಂಚಿನ ಪುಣ್ಯಾತ್ಮಿ ರವೇತೋ ಜನಕಲಿಂಚಿರ ನಳ ಚಕ್ರವರ್ತಿ ಗೊಬ್ಬಿಗೆ ತನ್ನ ನೆಗ್ಗೆನೊಟ್ಟುಗು ಪಾಂಡವರ ಗೊಬ್ಬಿಯರಿಗೆ ಪಾಂಡವರ ಕೌರವರ ಗೊಬ್ಬಿನಂಚಿನ ಗೊಬ್ಬು ಆ ಗೊಬ್ಬುಗು ಹಾಳನ್ನಾಂಡ ಕೃಷ್ಣ ಲೆಕ್ಕನ ಪುಣ್ಯಾತ್ಮೆಯ ಪಾಂಡವರ ಗೊಬ್ಬಿನ ತಪ್ಪೊಂದು ಪಂಡೇನ ಅಜ್ಜಿ ಆಕಲ ಒಟ್ಟಿಗೆ ಒಂತುದು ಕೌರವರ ಕೈದು ಅಧಿಕಾರ ದೆಪ್ಪದು ಕೊರ್ರೆ ಬಡದು ಪುಣೆಯಿನಂಚಿನ ಕತೆ ಗೊತ್ತುಜ್ಜ ಅಪಡ ಎನ್ನ ಜೀವನ ಯಾನು ಗೊಬ್ಬರಿಂದಾನೆ ತಪ್ಪು ಗುರುಕುಲಿಗೆ ಏತು ಪಂಡನೆಲ್ಲ ಅರ್ಥ ಆಪುಜಿ ನಂಕ ಅರ್ಥ ಏನ ಹೆಚ್ಚಿಗೆ ಆತಂದು ಗುರುಕುಲ ತೆರಿನ ಕಡಿಮೆ ಆತು ಕಡಿಮೆ ಆತು ದಾನೆ ಮಲ್ಪ ನಂಜ ಕೋಡದ ದಿನಟ್ಟು ಬಂಡಿರು ನಿನ್ನ ಲೆಕ್ಕನ ಜೋಕುಲು ಇತ್ತಿರ ನನ್ನ ಮೂಲಂತನ ಏನ ಗುರುಮಠ ಹಾಳಾಪುಂಡು ಅಂಚ ದೀಪೋ ನಮ್ಮ ಕಲ್ತನಿಗೆ ಕಣ್ಣಿಜ್ಜಿ ಸತ್ಯ ಮಾಡೋಣ ಈರಣ್ಣ ಬಿದಾಯ ಮಾಡ್ಯಾರ ಈರನ ಜೊತೆ ಏನಲ್ಲ ಲಂಚ್ ಬಿದಾಯ ಮಾಡ್ಯಾರ ಏನ ಆತ್ಮೀಯ ಮಿತ್ರತೆ ಅವ ಪೂರ ಹಾಳು ಮಾಡ್ತಾನೆ ಈ ಆಯನ ಸತ್ಯ ಮಾಡೋಣ ಏನನ್ನ ಹಾಳು ಮಾಡ್ತಾನೆ ಈರು ಈ ಇತ್ತಿನ ಪರ್ಪಾವಣೆ ಪೂರ ಯಾನು ತುಂಬ ಪರ್ವಾಗಿತ್ತೇನೆ ಎನ್ನೊಟ್ಟಿಗೂ ಸರಿ ಪುನಗ ಸರಿಯಾವದಿತ್ತ ಮಗ ಏರೇರ್ನೊಟ್ಟಿಗೂ ಸೇರ್ದು ಈ ನಿನ್ನವೇ ಮಲ್ಲೆಂದು ಎನ್ನಿಯ ಇತ್ತ ಹಾಳ ಶುರು ಈ ಸರಿಯಾದ ಕ್ರಮೊಟ್ಟು ಎನ್ನಲೆಕೋನೇ ಇತ್ತದು ಅಂದಾಂಡ ಈ ಎನ್ನಲೆಕ್ಕನೇ ಮುಟ್ಟುದುವ ಅಣ್ಣ ಈರ್ಲೆಕ್ಕ ಮುಟ್ಟಿಜಲ್ಲ ಪರ್ಪುನೇ ಸೇಟ್ ಈರೆಡ್ತು ಮಿತ್ತ ಪೋತೆ ಅತ್ತ ಓ ಗುರುಕುಲ ಹಣದಿತ್ತೀರಿ ಕಜಿಪು ದಂಡೆ ಖಾರವಾಡ್ನ ಬರ ಅಂತೀರ ಅತ್ ಬಣ್ಣ ಇಪ್ಪಡವು ಇಪ್ಪಡು ಗೊಬ್ಬರ ಶುರು ಅಂತಾರೆ ಗೊಬ್ಬರ ಶುರು ಮಲ್ತಾನೆ ನಮ್ಮದೆಲ್ಲ ಕಡಿಮೆ ಎತ್ತು ಅನ್ನೊಂದು ಏತು ದಿಕ್ಕು ಅದೇ ನಿನ್ನ ಜೋಕುಲಾಟಿಕೆ ಗುರುಕುಲು ನಿನ್ನನ್ನು ಕೋಡೆ ಪಿದೇ ಪಾಡ್ರೆ ಮಲ್ಲ ಕಾರಣ ನಿಕ್ಕು ಗೊತ್ತುನ ಒಂಜೇ ನಮ್ಮನ್ನಿದ ಪತ್ರಿಕೆಗೆ ಮೂಜಿ ಪಣ್ಣುಲಿಗೆ ಬರೀತೀನಿ ಅಂತ ಅವು ಗೊತ್ತಾದು ಗುರುಕುಲೆ ಗೊತ್ತಾದು ಗುರುಕುಲೆತ್ತು ವಿಚಾರಣೆ ಮಲ್ತದು ಈ ಗುರುಕುಲ ಕೇಂಡಗೆ ನೀ ನಡೆದ ಆಣೆ ಅವು ಅಂದು ಸತ್ಯ ಮಾಡೋಣ ಗುರುಮಟ್ಟದ ಪರಿಸರದ ಜನಕಲು ಪುರ ನಿಕ್ಕು ನೋಪೇರ ಹಾಕುದು ಆ ವಿಷಯ ಜನಕಲೆ ಗೊತ್ತಾದು ಊರ್ ತಕ್ಕಲು ಪುರ ಒಗ್ಗಟ್ಟ ಅಲ್ಪದೊಂಜಿ ಮುಖ್ಯ ಬರ್ತದೆ ಪಂಚಾಯತಿಗೆ ಮಲ್ತದು ಐನಾಟಿಗೆ ದೆಂಗಾಯಿನಿ ಗುರುಕುಲೆ ನಡ ಕೋಡೆ ವಂಡಿ ಅಣ್ಣ ಏನ್ ಮಾಡೋಣ ಈತ ಮೂಜಿ ಪೊಂಜೋಕ್ಲೆ ಪತ್ರ ಬರೆಯಂಡ ತಪ್ಪು ನಿನ್ನ ಊರ್ ತಕ್ಕಲೆಲ್ಲ ಗೊತ್ತಾಗ್ಬಿಡು ನಾನು ಮೂಜಿ ಪೊಂಜೋಕ್ಲೆ ಪತ್ರ ದಾಖಲೆ ಆಡುದಿಲ್ಲ ಈರ ಇಕ್ಕೇಳಲ್ಲ ತಗೋಯ್ತೀನಿ ನಂಗೆ ಗೊತ್ತಾಯ್ತು ನಿನ್ನ ಮರ್ಯಾದೆ ಏನ್ಲ ತಲಕ್ಕ ಸೈತ್ಯ ಅಂತ ಅದ ಲಜ್ಜಾವು ಭೂತದ ಉಪದ್ರ ನಿಗಲ ಇಲ್ಲದ ಈ ಪಂತತ್ತ ಛೆ ಈರ್ ಒಯ್ಲು ಅಂತ ಒಯ್ತಾ ಹೊಡ್ತಿ ಮಾರ್ರೆ ಈ ಮಂಡೆ ವೆಚ್ಚ ಮಲ್ಪಡ್ಚಿ ಐಕಪುರ ಮಂಡೆ ವೆಚ್ಚ ಮಲ್ಪಡ್ಚಿ ಅಣ್ಣ ಕರ್ತವ್ಯನೇ ಕಾರ್ಯ ಅಣ್ಣಂದು ಅವೇನು ಎನ್ನಿದು ತುಮಬೋಲ ಇತ್ತನ ಕಸುಬನು ಬುಡಡ ಮಗ ಬುಡಿಯಂಡಿ ಹಾಳಾದು ಪೋಪ ಮಗ ಜೀವನುಡಿ ಎಡ್ಡೆಂದನೆ ಅವಡನು ಮುಂಜಾಸೆ ಬುಡ್ನ ಹಿಂಗ್ ಬೇತೆ ದಾಲಜ್ಜಿ ನಿಕ್ ಯಾರು ದೇವರ ಚೂರು ಹಿಂಗ್ ಪಾತ್ರ ಅವಕಾಶ ಕೊಡುವಾರ ಈರ ಅಣ್ಣ ಇರ್ನ ಇಲ್ಲ ಉಂಡಣ್ಣ ಬೋಡೈನಾತು ಈರ್ ಮಲ್ಲಾತಿಗೆ ಮೇರೆಪ್ಪಾರು ಏನನ್ನು ದೊಂಕುದ ವಿಧಾನ ಆಡ್ತು ಯಾನ್ ಓಡೇ ಬೋಡ್ ನಾಡ ಇರ್ನ ನಿಕ್ ಯಾರುಲ್ಲ ತಮ್ಮ ಇರುಲ್ಲ ಬಂಡ ನಿಕ್ ರಕ್ಷಕೆ ಪೂರಾ ಅದು ಯಾರುಲ್ಲೆ ವಾ ವಿದೊಟ್ಲ ನಿನ್ನ ನೆನಪಿದೆ ಹಾಳ ಯಾರ ಬಿಡುಪುಜಿ ಈ ಹಾಳ ಆಪುಡಾತ ಹಾಳಾದಾತನ್ ನನ್ನ ಯಾನ್ಲ ಯಾನ್ ಎಡ್ಡೆ ಮಲ್ಪೆರ ಆಪುಡ ತೂಪೆ ಏನೊಟ್ಟಿಗೆ ಇಪ್ಪು ಅಣ್ಣ ಈ ಪೋಡಿ ಹಚ್ಚಿ ಈರ್ನೊಟ್ಟಿಗೆ ಇತ್ತದು ಈರೆಗೆ ಅಪ್ಪಗಪ್ಪ ಉಪಾಯ ಬಂದದು ಕೊರೊಂದು ಇಪ್ಪ ಅವಲ್ಲ ಅವು ಬಿರ್ಸಾತಿಗೆ ಅವು ಬಿರ್ಸಾತಿಗೆ ಬಿರ್ಸಾತಿಗೆ ದಾ ಮಗ್ಗೋಯ್ ಪಾಡ ಮಗ್ಗೋಯ್ ಪೂಜಿ ಮುಲ್ಪಾಡ್ದ ಅಡೇಬೋದು ಬಾಣರಲ್ಲಿ ಅಲ್ಪಾಡ್ದ ಇಂಚಿತ್ರ ಇಡೇವತ್ತು ಬಾನು ಅವು ಅಭ್ಯಾಸನೇ ಇಜ್ಜತ ಅವು ಇತ್ತದು ದಾನಕ್ಕೆ ದಾನ ದಾನಕ್ಕೂ ದಾನ ಇಂಚಿನ ಪುರ ದಾನ ಪುರ ಆತು ಇದರಿಂದ ಇದು ಅರಮನೆ ಕೊರೋನೆ ಪೊಗ್ಗುಗೆ ಲೆಕ್ಕಚ್ಚಿ ದಯವಂಡ ಮಾಮಣ್ಣ ಕೇಳುವ ಗುರುಮಟ್ಟ ಇತ್ತರಲ್ಲಿ ಈತ ಬೇಗ ದಯವತ್ತರ ಮಂದಿ ಕೇಳಿ ನನ್ನ ಸಮರ್ಪಕವಾದ ಉತ್ತರ ನಮ್ಮ ಜೀವನ ಡಿಜ ನೀಡಿದ ಹತ್ರ ನೆಟ್ಟೆ ಕಾಡು ಡೆ ತಿರ್ಗೋದು ಪೋಯ್ ಬೊಕ ಓರೋನೆ ರಜೆ ದಿಕ್ಕದ ದಾನ ವೈದನೆ ನಿಕ್ಲು ಕೇಳು ಜನ ಅಪ್ಪಗ ಅಂಚಾರ ಸಂಶಯ ಬರಲಾವಣೆ ಮಲ್ಪೆರ ಬೋಡಾದು ಆನಂದಗ ಆನಂದಲಾಂಡು ಕೈಟೊಂದೆ ಪಣ ಉಂಡು ಒಂದು ಮುಗಿಪು ನಡೆ ಮುಟ್ಟೊಂದು ಕೋಡ ಮುರಣಿ ಬಣ್ಣಗ ಮಾಮಣ್ಣೆ ಕೊರ್ತನ ಒಂತೆ ದೆತ್ತೊನುಕ ಒಂತೆ ಗೊಬ್ಬುಗ ನಮ್ಮನೆ ಇರುವಿರು ಜೊತೆ ಇಜ್ಜೆ ಅಂದೆ ಪಾರದ ಯಾನ್ ಕೊರ್ತನವೆ ನಿನ್ನಡೆ ಇಪ್ಪುನು ಪಿರ ಎಂಕ್ ಬತ್ತನ ಪಿರ ಹಿಡ್ದು ದೆತ್ತುನು ಮಲ್ಲಜ್ಜಿ ತಿರ್ಗೊಂದು ಪೋಯ್ ತಿರ್ಗೊಂದು ಬಲ ಅಯ್ಯೋ ನೀರು ತೂನಗ ಹೊರ ಮೀಂದೊಡು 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 ಪಂಪಿನ ಆಸೆ ಆಪಿನಿ ಹೊರ ನೀರಿಗೆ ಚಳಿ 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 ವಾಕಿಸಿ ಮಾರೆ ತೂದನಿ ಮಾರೆ ತೂದ ಮಿತ್ರ ಜನ ಲೆತ್ ಬಲ್ಡೆ ಬಾರಿ ರೂಪದ ಸಿರಿನಿ ತೂಲಯ ಬಾರಿ ರೂಪದ ಸಿರಿನಿ ತೂಲಯ ಲೆತ್ ಬಾತೆ ತುಡರೆ ನಮ್ಮ ಕಣ್ಣೆದುರುಗು ಬಣ್ಣಗ ಅವೇನು ತೆಕ್ಕೇರೇರಗಳ ಮನಸ್ಸು ಬರ್ಪಣೆಯ ಮನಸ್ಸಿಗೆ ಸಂತೋಷ ಅವಡನ್ನು ಉದ್ದೇಶದ ಹತ್ರ ಈ ಕಾಡ್ಡಿ ತಿರ್ಗೊಂದು ತಿರ್ಗೊಂದು ಬತ್ತ ತೆಳಿ ನೀರು ತುದೆ ಪರಿತೊಂದು ಪೋಪುಂಡು ಮನಸ್ಸಿಗೆ ತಂಪು ಕೊರ್ಪುಂಡು ಮೇಕ್ ತಂಪು ಕೊರ್ಪುಂಡು ಮೀಕಾಂದ ಮಾಡದ ಜಪ್ಪಿರಂದ ಬತ್ತದ ತೂಪೇನೆ ಚಳಿ ಹಾಲೆ ಗೌಲಾಪುನು ಚಳಿ ಎಂಕು ಉಡಲಗಾಪುನು ಮೇಯಿ ಹಾಲಿನ ಕೊಡ್ತಾರುಂಡು ಮನಸ್ಸೆನ್ನ ಕೊಡ್ತಾರುಂಡು ವಿಷಯ ಗೊತ್ತಿಲ್ಲ ಸುದೇಕ ಮೂರ್ದಾಳ ಮಾರ್ರೆ ಬೊಳ್ಳೋಗು ಊರ್ದನತ್ತಿಯವು ಮೀಪುನತ್ತ ಬಲಿಪಿಯವು ಮೆಲ್ಲಯ ಪುಣ್ಣತ್ತಿ ಮೊಯ್ನಿ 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 ಏ ಮಂಡೆ ಸರಿ ಮೋಹಿನಿ ಅಂಡ ನೆಲಕ್ಕೆ ಕಾರು ಬಿಟ್ಟುಡ ಕಣ್ಪುಣಗೆ ಎಂತ ಜನಿ ಕಣ್ಣು ಮುಚ್ಚುಜೇರು ಕಣ್ಣು ಮುಚ್ಚುಜೇರು ಮೇಯ್ ಬೇಗರುಜಿ ಮೇಯ್ ಬೇಗರುಜಿ ನೆಲ ಮುಟ್ಟುಜೇರು ಏರು ಅವು ಮೋಹಿನಿ ನಕಲು ಮೋಹಿನಿ ನಕಲಿ ಮೋಹಿನಿ ಎತ್ತು ಅವಾಗ ಮಾತಾ ಲಕ್ಷಣ ಮಾತಾ ಲಕ್ಷಣ ಉಂಡು ಕುಜಾಲು ತುನಗ ಮೋಹಿನಿ ಲೆಕ್ಕ ಹೋಜು ಕುಜಾಲು ತುನ ಮೋಹಿನಿ ಲೆಕ್ಕ ತೋಜು ಅಪ್ಪಗೆ ಏರಾದಿಪ್ಪು ಏರಾದಿಪ್ಪು ಅಂಡ ಮೋಹಿನಿ ಅತ್ತಿ ಮೋಹಿನಿನ ಸದ್ರೂಪದ ಪೊಣ್ಣು ಮೋಲೋರ್ತಿ ಕಾಡ್ದಾಲಾದಿಪ್ಪುಡಿಯ ಕಾಡ್ದಾಲ ನಮ ಬಿತ್ತುಗ ಕೊಡಿತಿಂದ ಕೊಡಿಪುಂಡು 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 ಜನ ಆಟೆ ಗಂಜಿ ಕೊಳ್ಳೋ ಹೋಗು ಮಲ್ಲಜ್ಜಿ ನಷ್ಟೊಂಡ ನಂಗೆ ಲಾಭ ಹೊಡಿ ಬೈದಿನ ಪ್ರಯತ್ನ ಆಂದ ಮೆಲ್ಲ ನೀರಿಗೆ ಯಾರ ಜಪ್ಪು ನೀರು ಜಪ್ಪು ಯಾರು ಬಿತ್ತುಂದು ರೂಪಸಿನಿ ತೋದು ಎರಿ ಪನಿ ಪೊರ್ಲುದ ತಿಂಗಿದಿ ಒಯ್ಯಾರಿ ಗುಂಡೆಲ ತೆಲಿಕೆದ ಪೊರ್ಲುದ ದಿಂಜಿದಿ ಒಯ್ಯಾರಿ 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 ಗುಂಡೆದ ತೆಲಿಕಿದ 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 ಸಾರ ಪೊಣ್ಣುಲೆ ರೂಪ ಕಂಡದು ಮೆರೆಪಿನಾನ್. ಕಂಡದ ಮೇರೆ ಪಿನ मेरे बिना मेरे बिना सारा पन्नुले रूप कंडद मेरे बिना बार बल्लुद रूप ये पल्ला ಬಾಯಿ ಬರ್ಪುಜಿ ನಲ್ಲ ಬಾಯಿ ಬರ್ಪಗನಮ ಬಾಯಿ ಬರನ್ನಕಲ ಪಾತ್ರ ರೀತಿ ನೀತಿ ಮಣಿಪೂಜೆ ಪೊಣ್ಣಿಂದಲೇ ಪುಣ್ಣ ಮಣಿಪೂಜಿಂದ ಬಾಯಿ ಬರ್ಪುಜಿಂದ ಅರ್ಥ ಅಲ್ಪ ನಮ್ಮ ವಿಷಯ ಸೂಚಿಸಾವು ಬಾಯಿ ಬರ್ಪಿ ಲೆಕ್ಕ ಪಾತಿರಿ ಮುಟ್ಟ ದಿಂಜ ಪೋಡ ಈ ಒಯ್ಕ್ ಎಂಚಿನೆಕ್ ನಿಂಗೊತ್ತುಂಡು ಅಂಚಾದಿಪ್ಪುನಾಗ ಪಾತಿರ್ರೆ ಹೆಚ್ಚೆ ಮರ್ಯಾದೆ ಉಂಡು ತಿಂಜ ಅಂಚಿ ಪೋರ್ಚಿ ತೋಜೆಂಕ್ ಅವು ಮಾಡುದು ಹತ್ತಿ ಅವು ಇತ್ತು ಮರ್ಯಾದೆ ಉಂಡು ಎಂಕ ಬಾಯಿ ಬರ್ಪುಜೆಗೆ ಅಪ್ಪಗ ಏ ವಾ ದಾತನ ಗುಟ್ಟಿ ಪೋಡು ದಾತನ ಗುಟ್ಟಿ ಹೊಣ್ಣಗ ವ್ರತ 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 ಮಲ್ತನಕ್ಲೆ ಕೆಲವರು ಫಾತಿರ್ಜೇರು ವ್ರತ ಬುಡಂದಕ್ಲೆ ಈ ಫಾತಿರ್ದ ಮನಸ್ಸಿಪ್ಪುಂಡು ಆಂಡ ವ್ರತ ಬಂಧನವಾದಿಪ್ಪುಂಡು ವ್ರತ ಆಂಡ ಈ ಪಣು ವ್ರತನು ಬುಡೋಡಿಗೆ ವ್ರತ ಹಾಳು ಮಲ್ ಪೊಡಿಚಿ ಪೊರ್ತು ಆರ್ಡ ಪಾತಿರ್ನವ್ಲು ನಿಕ್ಕು ಮನಸ್ಸುಂಡ ಅದಕ್ಕೆ ಇತ್ತೆ ಉರ್ತೋಟ ನಮ್ಮ ಪೋಡುಂದಿದ್ದಿ ಸೀದಾ ನಮ್ಮ ಈ ಸೇಗ ಬರ್ಕ ಉರ್ತವನ್ನು ಬುಡ್ಲ ಎಂಜಿನ ಉರ್ತ ಉರ್ತ ವ್ರತ ಅವೇ ವ್ರತ ನಾನು ಪಾತ್ರ ಏರಿಗೂ ವ್ರತ ಏರಿಗೂ ಬಾಯಿ ಬರ್ಪುಜಿ ಮಂಡೆ ಸಮಾಜ ಮೇನಿನ ಎಲ್ಲ ಮರ್ಯಾದೆ ಪರಮೇ ಇರುತ್ತೆ ಮಂಡೆ ಬಾಯಿ ಉರ್ತೋಟಿಪ್ಪು ಎತ್ತ ಮಂಡೆ ಬಾಯಿ ಬರ್ಪುಜಿನ ಈ ಬಾಯಿ ಹತ್ತಿರ ಇಂಜಿನಿಯರ್ ಎನ್ನಡ ಬಿರಗೆ ಎಣ್ಣೆ ಅವನು ಇಕ್ಕತ್ತ ಬಾಯಿ ಬರ್ಪುಜಿನ ಮಂಡೆ ಒಟ್ಟು ಮರ್ಯಾದೆ ಪರೆ ಸಂತೋಷ ಪುಣ್ಣಮೆದ ಚಂದ್ರನ ಕಾಡದ ಮಧ್ಯೊಡಿ ಅನತು ಏನೇ ಬಣ್ಣ ಆನಂದ ಆಂಡಿ ಕೋಟಿ ಸೂರ್ಯರು ಒಂಜೆ ಕೋಟಿ ಉದಿತ್ಯರ ಬಣ್ಣ ಭಾವನೆಯನ್ನು ಮನಸ್ಸಿಗೆ ತೋಜರೆ ಪ್ರಾರಂಭ ಆಂಡಿ ಓ ಪುಣ್ಯ ಓ ಸೌಂದರ್ಯ ಮೂರ್ತಿ ನಿನ್ನ ತೂಯಿನ ಪೊರ್ತು ಪಾತಿರಡು ಮನ ಸಾಧು ಬತ್ತೆಯ ಸಾವಿರ ಪಣ್ಣಲ ಪರ್ಲುನ they ಬ್ರಹ್ಮದೇವರು ಕಂಡದು ಒಂಜಿ ಪಣ್ಣಗ ರೂಪನು ಕೊರತು ಈ ಮಣ್ಣುಗೆ ಬುಡಿಯರಾ ಮಣ್ಣುಗೆ ಬುಡಿಯರು ನನ್ನ ದಾಯಿ ಬುಡಿಯರು ಕಣ್ಣುಗೆ ತೋಜಿನ ಜನ ಆನಂದನು ಆಸ್ವಾದನೆ ಮಲ್ಪಣಂಚಿನ ವ್ಯಕ್ತಿಲು ಕೆಲವರು ಉಳ್ಳಿರು ಅಕ್ಕಲ ಕೈತಡೆಗೆ ಬುಡಿಯರಾ ಪರಮಣೆ ತೆರಿಯೊಣ್ಣೆ ಏರಿ ದಾಯಿಡೆ ಬತ್ತ ಅಮ್ಮೆ ಅಪ್ಪೆ ಇತ್ತಿರ್ ನನ್ನ ಪುಣ್ಯಾದಿಗಿರಿ ಒಲ್ಲಿರು ಆತಿಯ ವಂದಿಯ ನಿನ್ನ ಪುದರು ಆತೇನ ಕುಡಿಯೇ ವೀರನಾಮಗಳೇ ಪುದರೆಲ್ಲ ನಡತೇರ ಮೇರೆ ಬೋಟೆ ದೇರ್ಯರೆಗೆ ಎನ್ನ ನಡತೇರ ಮೇರೆ ಬೋಟೆ ದೇರ್ಯರೆಗೆ ಕೇಳಲೇ ಕುಡಿಗೆ ವೀರನ ಮಗಳ ಪುದರೆಲ್ಲ ಗಲ್ಲಿಗೆ நடதரம்மெரு போட்ட தேரரகு ஈரே ಇಂದು ಒಂಜಿ ಪಾತ್ರ ಕೇಳುವೆ ಯಾನು ದಾದಾ ಐಕೆಂಚಿ ನಾಂಡು నువ్వు దాదండ ಏಯ್ ದಾದಾಂಡಿ എനിക്ക് ಓ ಇಂಜ ಈರೆಗ್ ಹೊರಗೆ ತುಂತೋಯ್ತನತ್ತೆ ಈ ಖಾರ ಮಿಚ್ಚ ಮಲ್ತೊಂದುಲ್ಲ ಏನು ಅವೇ ಒಂಜಿ ಭಾವನ ಯಾಯಾಮಾನ ನಿನ್ನ ಯಾಯ ಮತ್ತಿ ಬೊಕಂಚಿನ. ಏನೊಂಜಿ ಭಾವನ ಲಾರಿ ಇಟ್ಟಿತ್ತೆ ಎರಡು ಭಾವನ ಲಾರಿ ಭಾವನ ತಕ್ಕನ ಅತ್ತೆ ಬನ್ಬೇಕದ ಭಾವನ ಲಹರಿ ಏನು ಓಳು ಆಲೋಚನೆ ಬಂದೋಯ್ತೆ ಆಲೋಚನೆ ಮಲ್ತೊಂದಂಡ ಹಾ ಇಂದ ಅಲ್ಲೇನ್ ತೋಚಂತಿಲ್ಲ ಹಾ ಯಾನ ಆನಂದ ಮನೆ ಅಂಚನೇನಾ ಆ ಈಗ ಒಂಚೂರು ಅಂಚೇನೆ ಮಂಡೆ ಸಮಯ ಇಜ್ಜಾಡು ಅವೇ ಮಂಡ್ಯಕ್ಕೆ ಪೋರಿ ತಿರುವಳ್ಳಿಗೆ ಬೆಟ್ಟ ಮಂಡೆ ಸಮಾಜ ಮಂಡೆ ಸರಿ ಬಂಡ ನಿನ್ನ ಕುಜಲ್ ಅಂಚಿಂಚ ಆತನ್ರಿ ಆ. ಸರಿ ಮಲ್ತೋನು ಒಂದು ಅಂದೆ ಈರೇನನ್ ತೊಯ್ ಬೆಟ್ಟಿಗೆ ಏನನ್ನ ಪೊಣ್ಣೆ ಎಂದಲೆತ್ತಾರೆ ಯಾನಿದೆ ನೆಂಚಲೆಪ್ಪುನು ಆಲೋಚನೆ ಮಲ್ಪುನು ಹಾ ಅಣ್ಣ ಅಯ್ಯೋ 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 ಲೆಪ್ಪೊಲಿ ಮಲ್ಲೆ ಲೆಪ್ಪೊಲಿ నేను ಈ ಅಣ್ಣೆಂದೇ ಲೆಪ್ಪೊಡು ಏನೇನೆ ಏನು ಯಾನ ಪೊಣ್ಣೆ ಎಂದು ಲೆತ್ತಿದಾಯಿ ಅಂದೆ ಓ ಪೊಣ್ಣೆ ಎಂದು ನಿನ್ನ ಲೆತ್ತಿಜಿನಾಂಡ ನಿನ್ನ ಪುದರೆಂಗು ಗೊತ್ತಿಜಿನಾಂಡ ನಿನ್ನ ಪರಿಚಯ ಎಂಗು ಮಲ್ತನೋಡು ನಾಂಡ ನಿನ್ನ ಕೈತಳಿಗನು ಬರೋಡು ನಾಂಡ ನಿನ್ನ ಪರಿಚಯನ ತೆರೆಯೋನೋಡು ನಾಂಡ ನಮ್ಮ ಮಾತ ಆಂಡ ಪುರ ಸೇರ್ದು ಪುದರ ಆಂಡ ಪುದರ ಆಂಡ ಆಹಾ ಆಂಡ ಆಂಡ ಪುದರ ಆಂಡ ಏರೆಗ್ ಆಪುಜಿ ಪುದರ್ ಆಪುಜಿ. ಅಂಚದ ಪುದರ್ ತೆರೆಯೋನೋಡ ತೆರೆಯೋನೋಡ ಆಪುಂಡು ಐಕೆ ಆಂಡ ಅಂಚದ ಅವು ಪ್ರಶ್ನಾರ್ಥಕವಾದ ವರಿದು ಪೊಣ್ಣೆ ಎಂದು ಲೆತ್ತಾರೆ ತೊಂದರೆ ಆಂಡಿಲ್ಲ ಅಂಚನೆ ಎಂಕ್ ತಲೆ ಈದೇನ ಪುದರ್ಲ ಈಗ ಗೊತ್ತೀಜಿ ಈದೇನ ಲೆತ್ತಿನ ಪೊರ್ತು ಯಾನೇನು ಓ ಅಂಜವೆಂದು ಲೆಪ್ಪೇರ ಆಪುಂಡೆ ಅವ ಆಪುಜಿ. ಆಪುಜಿ ಮರ್ಯಾದೆ ಕೊರಿ ಲೆಕ್ಕ ನೇ. ಓ ಓಯ್ ಓಯ್ ನೇ ಯಜಮಾನ್ರೆ ದನಿಕುಲೆ ಆಂದ ಪನ್ನೀರ್ ಆಪುಂಡೆ ಅಂಚಲ ಲೆಪ್ಪೊಲಿ ಆ ಲೆಪ್ಪೊಲಿ ಅಮ್ಮೇಲೆ ಲೆಪ್ಪೇರ ಆಪುಜಿ ಆಪುಜಿ. ಆಪುಜಿ ಅಣ್ಣೆಂದು ಲೆಪ್ಪೆರ ಆಪುಜಿ ಆ. ಗೆ ಬೊಡ್ಚಿ ಅಣ್ಣೆಂದು ಏರೆಲ್ಲ ಲೆಪ್ಪೊಲಿ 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 ಅಂಚ ಅದು ಈರೆಂಕ ಅಣ್ಣೆಂದ ಅಣ್ಣ ಆ ಈರನ ಮೇಗಿ ಅಯ್ಯ ನಂಜಿ ಬಿಡ್ಲ ಆರೇನು ಮಾತ್ರ ಆ ಶಬ್ದ ನೊಂಜಿ ಬುಡ್ದು ಮುಂದರ್ಸಗ ಆವಡೆ ಈರೇನ ತುಯಿ ಬೆಟ್ಟಿಗೆ ವಿಷಯ ಆಂಡ ಒಂಜಿ ದಾದಾ. ಈರು ಮಾತಿನ ನಾಚಿಗಲ ಪೂಜಿ ದಾದಾ. ಅತ್ ಯಾನ ತುದೆಟ್ಟಿ ಮೀ ಒಂದಿತ್ತೆ ಆ. ಮೀ ಒಂದಿತ್ತೆ ಬೆಟ್ಟಿಗೆ ನಿಕ್ಕಲ ಬತ್ತ ಆ ತುದೆಕ್ಕೆ ಜಪ್ಪುನ್ನ ಅವೇ ಗುಂಡಿ ಅವಡ ನಿಕ್ಕಲೆಗೆ ಲಾಗಿರ ನೀರಿಡಿತ್ತಿನ ಮೀನು ಮೀಪುಂಡು ನೀರಿಡಿತ್ತಿನ ಪಿಲಿ ನೀರು ಬರ್ಪುಂಡು ಜಿಂಕೆಲು ನೀರು ಬರ್ಪ ಬರ್ಪುಂಡು ನರಮನೇನೆ ಯಾನು ಬರ್ರೆ ಬಲ್ಲೆ ಪರ್ರವಳ್ಳಿ ಏನು ಗೊತ್ತಿತ್ತದೇ ಬತ್ತನ ಗೊತ್ತಿಜಂದೆ ಬತ್ತನ ಏರಿಗೂ ಆಕಸ್ಮಿಕವಾಯಿನ ಘಟನೆ ಆಕಸ್ಮಿಕವಾದ ತಪ್ಪತ್ತು ಮಲ್ಲತ್ತು ಬುಡ್ಲೆಗೆ ಆ ತೆರಿಯಂದೆ ಬತ್ತರ ಬನಕ ಅವ ಬರಿಕಿಪ್ಪಾಡು ಪುದರ್ ಪನೇರು ಯಾಂದ ಇದು ಮುಪ್ಪಿದ ಆಲೋಚನೆ ಮಲ್ಪೋಡು ಆಲೋಚನೆ ಅಲ್ಪಡು ಅಂದೆ. ಮನುಷ್ಯನ ಪರಿಚಯ ಪರಸ್ಪರ ಮಲ್ತೊಂಡು ಮನುಷ್ಯೊತ್ತೊಂದು ತೆರಿಪೋಣತ್ತ ಅಂದೆ. ಕೈ ಕಂಜಲನ ತಾಡೋಂಜನ ತಾಡೊಂಜನ ಆ ಯಾನ್ ಕಾಡಿದ ಪೊಣ್ಣು ಕಾಡದ ಪೊಣ್ಣು ಎನ್ನ ಇಲು ಮೂಲೆ ಪೊಣ್ಣು ಕಾಡಿಡಿ ಕಾಡಿಡಿ. ಕಾಡಿಡಿ ಒಂದು ಗುಡಿಸಲು ಕಾಡದ ಪೊಣ್ಣು ಬಂಡ ಕಾಡಿಡಿ ಕಾಡು ಮನುಷ್ಯರೊಂದುಂಡ ತಾವು ಮಿನಿ ಕಾಡು ಮನುಷ್ಯರು ಮನುಷ್ಯರು ನಿಂಚೆಪ್ಪೇರೆ ಒಂತ ಸುಧಾರಿತ ನಮ್ಮ ಸುಧಾರಿತಾರ ಅಂದೆ ಎಂತ ಅಂಚ ಮಲೆಗುಡಿಯರು. ಅಂದೆ ಎನ್ನ ಅಮ್ಮೇರ ಪೊದರೆ ವೀರಣ್ಣೆ ಎಂದೆ ವೀರಣ್ಣೆ. ವೀರಣ್ಣೆ ಆ. ಅವ ಮತ್ತೆ ಮಾತೆರೆಗಳು ಕುರಿಕಾರೆ ಯಜಮಾನಿ. ತೀರ್ಮಾನ ಒಳ್ಳೆಯರ ದಾಯೆ ತೀರ್ಮಾನ ಒಳ್ಳೆಯರ ಏನ್ ಚಿನಾಪಶಕರು ಮಾತೆ ಮಲ್ಲ ಮಗಳ ಅಮ್ಮೆ ಒರಿಯುನ ಬಾರಿ ಸುಂದರ. ಅಮ್ಮೆ ಮಗಳ ಮಲ್ಲ ಸೈಪೇರಾ ಅಂತ ಹೊಣ್ಣೆ ಒಳ್ಳೆಯರ ಇತ್ತನ ಉಂಟು ನಿನ್ನ ಅಮ್ಮೇರನ ಕೆರ್ತನ್ನು ಹಾತಿರಲ್ಲ ಅಂಚರೇನ ಅತ್ತನ ಇತ್ತನ ಇತ್ತನ ಇಜ್ಜಡ ಇಜ್ಜ ಮುಗಿಡ ತಾಡೆ ಎನ್ನ ಅಮ್ಮೆ ಪಗ ಪಗ ಈ ಕೆರ್ನೆದ ಬಲ ಅಷ್ಟಮಂಗಲದಿದ್ದು ತೂಪುಡುದು ಎಂಚಿನ ಇನ್ ಬುಡ್ಲೆ ಬೇತ ಅಂದೆ ಅಂಚ ಅಮ್ಮೇರ ಒಳ್ಳೇರು ಆ. ಅಪ್ಪೆ ಮಾತ್ರ ಇಚ್ಚೇರು ಎಂಕ್ ಅಪ್ಪೆ ಇಚ್ಚರೆ, ಡೆ, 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 ಡೆ. ಅರಿಗೆ ಯಾನು ಒರ್ತಿ ಮಗಲೇ ಇಂಚಿನ ದಿಂಜ ಬೋಡ ಒರ್ತಿ ಮಗಲೇ ಅದು ಇಂಚಿನ ದಿಂಜ ಬೋಡ ಅಂದೆ ಬಂಗಾರದ ಕೊಂಬುದಲ್ಲಿ ಸತ್ಯ ಪನ್ಪೆಣ್ಣ ಇಂಕ ದುಂಬಲ್ ಹೆಜ್ಜಿ ಪಿರಾವಲೆಜ್ಜಿ ಎಂಕ್ಲುಲ್ಲತ್ತ ಎಂಚಿನ ದುಂಬುಡು ಧ್ಯಾನಲ್ಲ ಪಿರಾಡ್ದ ಇಲ್ಲ ಆತೆ ಒಪ್ಪ ಪುಟ್ನಕ್ಲಿ ಇರ್ಲಿಜ್ಜೇರು ಅಂದೆ ಅಂಚಾದೆ ಮೋಕಿನ ಕರ್ನಗೆ ನೆನಪುದರೆ ಎಂಚಿನಗೆ ಕರ್ನಗೆ ಕರ್ನಗೆ ರೂಪದ ನೀರ್ನಿಧಿಗೆ ನಿನ್ನನು ತೂಪೆ ಮೈ ಮರಲಾದೆ ಪುಣ್ಯ ರೂಪದ ರೂಪದ ನಿಧಿಯೇ ನಿನ್ನನು ತೂಪೆ ಮೈ ಮಲ್ಲಾದ ತೂಪೆ ಮೈ ಮಲ್ಲ ಸೋಪಯ ಕಾಪೋಟೆಲ್ಲನು ಸುಗೋನು ಪಡೆದಿಲ್ಲ ಪೋಪೆಯಾನೆ ಈ ಕಾಪೋಟೆಲ್ಲನು ಸುಗೋನು ಪಡೆದಿಲ್ಲ ಪೋಪೆಯಾನೆ ಕಾಪೋಟೆಲ್ಲನು ಸುಗೋನು ಪಡೆದಿಲ್ಲ ಪೋಪೆಯಾನೆ ರೂಪದ ನಿರ್ನಿಧಿಗೆ ನಿನ್ನನ್ನು ತೂಪಿ ಮೈ ಮರಲಾದೆ ಪುಣ್ಯ ಪುಣ್ಯ ಕಾಡುದಾಲಿ ಕಾಡುದಾಲು ಪನ್ಪುಣ ಕಾರಣಕ್ಕೂ ತಾತ್ಸಾರ ಎಂಕಿಚ್ಚಿ ಕಾಡುದಾಲ ಅಂಡದಾನೆ ನಾಡುದಾಲ ಅಂಡದಾನೆ ಸೌಂದರ್ಯ ಪನ್ಪುಣ ಒಂಜಿ ದಿಕ್ಕಡು ತಿಂಜಿ ತಿಂದಾಂಡ ಐಟ ಆಪಣಂಚಿನ ಆನಂದ ಬೇತೀನಿ ಕಾಡುದ ಪಂಡಗ ಮರಲನ್ನ ನಕ್ಲಿ ಈ ಪ್ರಪಂಚಡು ಏರುಲ್ಲೇರು ಐಟ್ಲ ಮೇರು ಎನ್ನ ಮನಸ್ಸು ಸಾಮಾನ್ಯದ ಒಂಜಿ ವ್ಯಕ್ತಿ ನಂಡ ಪಾತಿರನುಂಡು ಸಾಮಾನ್ಯದ ವ್ಯಕ್ತಿ ನಾಡ ಈ ತರದ ಪಾತಿರದ ಕಡಪಡ್ದೋಲೆ ಅಂಡು ಈ ಭಾವನೆ ನಿನ್ನ ಮನಸ್ಸು ಇತ್ತಿಂದಾಂಡ ಅವು ತಪ್ಪು ದಯಪಂಡ ಸತ್ಯವರ್ಮರಿಗೆ ಅಂದನ ಮಲ್ಲಾರು ಬಿಡ್ದ ಅರಸುಲು ಅರಸನೊಂದು ಕೇಂದ್ರೆ ಆರ್ನ ಮೋಕೆ ದರ್ವತ್ತೆ ಅಂಡ್ ತೂಪಿನ ಬಗ್ಗೆ ಎಂಕ್ಲೆ ಮತ್ತೆ ಓಲು ಬರ್ಪುನು ಬಲ್ಲಿ ಇತ್ತೆ ಬತ್ತರಸುಲ ಆರು ಈರೇನಾ ಆರ್ನ ಅರವತ್ತೆ ಅನ್ನ ಈರ ಪುದರಿಚಿನ ಉಂಡರೆ ಎನ್ನ ಪುದರ್ ಮಾರನಿ ಮಾರಣ್ಣಿ ಮಾರಣ್ಣಿ ಅಲೆ ಅಲ್ಲಿ ಸಮಾಂಡ್ ಪಣಮರಣ್ಣ ಪುದರ್ ಅವು ಮಾರಣ್ಣೆ ಮಾರೆ ಯಾನು ನಂಜಿ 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 ಕಂಡವಟೆ ಉಂಡಾಂದು ತೂನೇ ಗೊತ್ತಾಪುಂಡು ನಂಜನ ಗೂಡಿನ ಅಂಚನ ತೆಂಚ ಚಿರುಟೆ ಅಂದ ಅವೇ ಪಣ್ಣಿನಿ ಯಾನು ನಂಜಿದ್ದಿ ನಂಜನ ಗೂಡಿನ ನಂಜ ಒಲ್ಪದನ ಇಂದು ಗೂಡು ಗೂಡು ಮುಖ ಪಿತ ಇದಾಯ್ಬಿಡು ನಂಜನ ಗೂಡಿ ಅವ ಎಂಕ್ಲ ಊರು ನಂಜಿ ಎಂದು ಪುದರ್ ಯಾನಲೆಪ್ಪುಣ ನಂಜಿ ನಂಜಿ ನಂಜಣ್ಣೆ ಎಂದು ಎಂಕಲೆಪ್ಪೆರಾಪಡ ಅಣ್ಣೆ ಎಂಬಿ ಏರಿಗೆ ಏಪ ಆಯರೆಂಬಿ ಅಣ್ಣೆ ಆಡು ಬುಡ್ಕ ಕರ್ಣಗೆ ಬಾರಿ ಮನಸ್ಸಿಗೆ ಸಂತೋಷ ಅಂಡಿಯ ಪೊರ್ಲುದಮ್ಮ ಪೊಣ್ಣನ ತೂಯಿನಂಚಿನ ಪೊರ್ತು ಎನ್ನ ಜೀವನ ಇಪ್ಪಣ ಒಂಜೆ ಪೊಣ್ಣನ ಸುಖ ಪಡೆದು ಮಣ್ಣಾಂಡದಾನೆ ಪೊಣ್ಣನ ಸುಖ ಪಡೆದು ಸ್ವರ್ಗ ತಿಕ್ಕಂಡದಾನೆ ಆಯನ ಹತ್ರ ಪನ್ಪೆ ಪೊರ್ಲುದ ಕಡಲು ಓ ಪೊರ್ಲುದ ಪೊಣ್ಣೆ ಓ ಪೊರ್ಲುದ ಪುರ್ಪೊನೆ ದೂರದ ಉಂತುದ ಮುಟ್ಟ ಬಲ ಓ ಆ ಬಂಡೆದ ಮಿತ್ತುಕೊಳ್ಳದೆ ಪಾತಿರ್ಗ ನಮ್ಮ ನಮ್ಮ ಜೀವನದ ಸಮಸ್ಯೆ ಪರಿಹಾರ ಮಲ್ತನುಗ ಸಮಸ್ಯೆ ಸಮಸ್ಯೆ ಎನ್ನ ಜೀವನದ ಸಮಸ್ಯೆನೆ ಎಂಕ ಸಮಸ್ಯೆ ದಲಜ್ಜಿ ಯಾನಕ್ಕೆ ನೋಡ ಕೆಲವೇರು ಪಣಪೇರಿ ಎಡ್ಡೆ ಆಲ ಮಂಗ ಎಡ್ಡೆ ಆಲ ಅಂದ್ ಓಡಿ ಎಡ್ಡೆ ಆಪುನು ಈ ಜೀವನ ಈ ಪೊರ್ತುಗು ತಿಕ್ಕೋಡ ತಿಕ್ಕಿಜಿ ನಂಡ ಸೈಪಿ ಪೊರ್ತುಗು ತಿಕ್ಕು ನಾನು ಸಮಸ್ಯೆನೇ ಯಾರ ಜೀವನ ದೂರದಾಯ ಉಂತುದ ಮರ್ಯಾದೆ ಕಟ್ಟಾಕ್ಲೆ ಹಣೆ ಬೇರೆ ಗಟ್ಟನೆ ಜೊತೆ ಎಂಬಿ ತಿಕ್ಕದಿನಿ ಯಾವ ಹನುಮಂತೆ ಪಾತಿರಿ ಈರು ಎಡ್ಡೆತ್ತು ನಾನು ಯಾನೆ ಎನ್ನಿ ಈ ಬತ್ತಿನವೇ ತಪ್ಪು ಈಡೇಗ ಈ ಬತ್ತರು ಸೈ ಕಬುಡ್ಕ ಪರಿಚಯ ಕೇಂದ್ರ ಪಂಡೆ ಅವನಿಗೆ ಕೇಂದ್ರ ಮರ್ಯಾದೆ ಪೋಡಿತೀನಿ ಅವು ಪೋಪಡಿಗೆ ಬದಲಾದ ಹೆಚ್ಚಿನ ಸುಖ ಪಡಿ ಇದೇ ಇದು ಆತರ ಸೊರ್ಕೊಂಡು ನಾಂಡ ಪೋಲಿಯೇ ಇದು ಅಮ್ಮೇಡ ಬದು ಬಲ್ಲಿ ಒಂದು ಮದ್ಮೇಲೆ ಮದ್ಮೇಲೆ ಬುಡಿದಿನ ಸೊರ್ಕ್ಲಿ ಸಾದಿರಿ ಪೋಪಿನ ಪೊಂಜೋಗ ಮಿತ್ತು ಕೈ ಬಣ್ಣ ಜಾಗ್ರತೆ ಯಾರು ಕಾಡಿದ ಪೊಂಜ ಎನ್ನ ಮನಸ್ಸು ಬಂಡ ಎಟ್ಟೆದನು ಅವು ಸಮಾಧಾನ ನಡುತ್ತಿನ ಎಟ್ಟೆ ஒரு ಕರಂಡ ಕಡಲ್ದ ತೂವೆ ನೀರು ಕೊಡ ಬರ್ರ ಬರ್ಚಿಮ ಬೆಚ್ಚ ನೀರು ಬಂದ ಕೊಡ ಎಟ್ಟಿನ ಮರ್ಯಾದೆ ಈ ಮಲ್ಪ ಸಮಾನ ಒಂದು ಕಾಡುದಾಲ ಮಿತ್ತು ಕಣ್ಣು ದೀನವೇ ನಿನ್ನ ಭಾಗ್ಯ ಎಂದು ತೆರೆಯು ನಿನ್ನ ಕೈ ಭಾಗ್ಯಕ್ಕೆ ಮರ್ಯಾದೆ ಮಾತ ಉಂಡಿ ಇದು ಎಂಜಿನ ಬೋರ್ಡ್ ಬನ್ನಿ ಎಂಜಿನ ಬೋರ್ಡ್ ಸೈ ಏತು ಬೋರ್ಡ್ ಏತು ಬೋರ್ಡ್ ಎಂಜಿನ ಏನು ಕೊಡು ನಿನ್ನ ದೂಪೆ ಮಾಡು ಕಾಸುಗಳ ಬಗ್ಗುಜ ಮನಸ್ಸುಗೆ ಬಗ್ಗದೆ ಏನು ಮನಸ್ಸಿಗೆ ಮೇಯ್ಕ್ ಬಗ್ಗದೆ ಕುರ್ತೇನ ಮನಸ್ಸು ದಕ್ಲೆ ಪೊರ್ಲುಗು ಬಗ್ಗದೆ ಏನು ಪೊರ್ಲು ಒಂದು ಪೊರ್ಲ ಅಧಿಕಾರಗು ಬಗ್ಗದೆ ಅಧಿಕಾರ ಏನು ಅಧಿಕಾರ ಮೇರೆ ಕೈ ಮಾಡರ್ಚಿ ಮೇರೆ ಕೈ ಬರ್ಚಿ ನಿಕ್ಕೆ ಬರ್ಚಿ ನಿಕ್ಕೆ ಬಲ ಅಯ್ಯೋ ಏರ್ಲಿ ಇಚ್ಚಿನ ಪುಲು ಓ ದೇವರೇ ಏಯ್ ಕಣ್ಣು ಅಯ್ಯೋ ಏನೋ ಬಲಿಯಪ್ಪ. बतेरा भग पीरे पूटिन तेरे मत अनुभवो दाने मगा ಅಬ್ಬೇರೆ ನಮಗ ಈರು ಪಂಡಿಲಕ್ಕರೆ ಮಾತಾ ಬೇಲೆಲ್ಲ ಮುಗಿತು ನನ್ನ ಕೊಂಟಾಡ್ತಂದು ಬರ್ಪೆಂದೆ ಆ ನೀರಿತ್ತು ನನಗೆ ಪೋದಿತ್ತೆ ಅದು ದಾಯಿ ಕೋರ್ಚಿ ಬಂತಿ ಜನ ಎಂಕ್ಲು ಬಣ್ಣ ಮಟ್ಟು ಉಂತಾರ ಜನಕ್ಕೆ ದಾನ ಅಬ್ಬೇರೆ ಬೂರಿಯಾ ಇಜ್ಜಿ ಬೂರಿ ಅಂದು ಆಣ ನೀರು ಗತ್ತು ಎನ್ನ ಮಾನನ ಕಳ್ಳವನು ಕಳವಂಡೆ ಯಾರು ಈ ಪೊರ್ತಗೆ ಈ ಬೇಲೆ ಬತ್ತರೆ ಬೇತೆ ಇರ್ಲತ್ತು ಅಯ್ಯ ಏನೋ ಬಾರೆಗೆ ಬಾರಂಡೆಗೆ ಅಬ್ಬೇರೆ ಏತ್ ಕೈ ಮುಗಿದು ನಟ್ಟೊಡ್ಲ ಎನ್ನ ಪಾತ್ರೆಗೆ ಬೆಲೆ ದಾಂತೆ ಪೋಟು ಮಾರನ್ನೇ ಕೊಂಡ ಅರಸುಲ್ಲ ಅರುವತಿ ಅಂದೆ ಅಬ್ಬೇರೆ ಈತ ಪೂರ ಆಯ್ಲು ಹಿಡಿದು ಬುಕ್ಕ ಯಾರು ಈಗ ಇಂಚ ಮೊರೆ ತೋಜವಾಡು ಯಾರು ಇಂಚ ಮೇಲೆ ಕೈ ಬತ್ತಾಡು ಈ ಊರ್ದಗಳಿಗೆ ಯಾರೇ ಮೊರೆ ತೋಜಾಡ ಸ್ಥಿತಿ ಟಿಜ್ಜಿ. ನ್ಯಾಯ ಧರ್ಮವನ್ನು ಪಾಲನೆ ಮಲ್ಪಡ ನಿಂತಿನ ಅರಸುನ ಅರವತ್ತೆ ವರಿ ಕಾಡುಗೆ ಬತ್ತು ದಿಂಚಿನ ಅನ್ಯಾಯ ಮಲ್ಪಂದಿತ್ತಿನ ಕಾಡು ದಕ್ಕಲು ನಮ್ಮ ಮಣಿಪಂದ ಪಿಳ್ಳೇರ ಬಳ್ಳಿ ಕಾಡು ದಕ್ಕಲು ಮಂಟದ ನಮ್ಮನ್ನು ಸಸಾರ ಮತ್ತೊಂದುಳ್ಳೇರಿ ನಮ್ಮ ದಾನ ಮಲ್ಪ ಸರಿಯಾದ ಶಿಕ್ಷಣ ನ್ಯಾಯ ಕೊರತು ಬರ್ಪೆ ಹೋದು ಬರ್ಪೆ ಮಾವಣ್ಣ ನಮ್ಮ ಓಪಿನ ಮಾತಂತ ನಿಗ್ಲ ಪಗಿನ ನಿಗ್ಲ ಸಂದಾವನ ಅಣ್ಣ ಎಲ್ಲ ಪೋಯಿನ ಮಾನ ಕೂಡ ತಿರುಗಿದು ಬರ್ಪುಂಡೆ ಇಜ್ಜಿ ಅಂಚದ ಯಾರನ್ನ ಏನೆಗ್ಲ ಮೊರೆ ತೋಜಾವಜಿ ಯಾರು ಸಾಯ್ಪ ಮೇಲೆ ಲಾಗಿ. ಮಗಲ್ಲ ಭಯಲು ಇಪ್ಪಿದ್ದೆ ಬಿದಾರ್ದು ಬೋತಿ ದಾದ ಆಪುಡ ಒಣ್ಣೊಂಜಿ ಬಣ್ಣಿ ಹೊಣ್ಣೆ ಒಣ್ಣೊಂಜಿ ಬಣ್ಣಿ ಮನಸ್ಸು ಹೊಣ್ಣೆ ಹೊಣ್ಣೆ ಅಂದೆ ಅವೇನೋ ಮತ್ತೆ ಅಣ್ಣ ಏನೋ ನಿನ್ನ ಗೆಪ್ಪುಗುದಿ ಅಂದ ಕೂಲಿ ಕುದುರೆ ಕೊಡ್ಲದಕ್ಕೆ ಮರಳು ನಾಯಿ ಸಾದಿರಿ ಪೋಪುಂಡು ತುಚ್ಚುಂದು ಐಕ್ ನಮ್ಮ ಪಿರ ತುಚ್ಚುವನ ಯಾಪಾಳ ಮರಳು ನಾಯಿಲು ಬಾರಿ ಇಟ್ಟೆ ಪೋಡು ನಡುಕು ಬರಿಯರವಲ್ಲಿ ಆ ಮರಳು ನಡುಕು ಅದೇ ಎನ್ನ ಪರಿಚಯ ನಿಕ್ಕಾದಿ ಪಂಡು ಇತ್ತಾನ ಪನ್ಪೆಕೇನಿ ಮೂಲ ಕೈ ತಲುಪುನಂಚಿನ ಕಾರ್ ಮಳೆ ಟಿಪ್ಪುನ ಬಾರಿ ಕಾಡು ಮಳೆ ಕುಡಿಯೇ ಬಾರಿ ಕಾಡು ತೆಳಿ ನೀರ್ದ ತುದೆ ಅನಂದು ಪದಿತು ಪೋಪುಣ ತಿಳಿ ನೀರ್ದ ತುದೆ ಅಂಶಗಳ ರಾಶಿ ನರ್ತನದ ನವಿಲು ಅನಂದು ನಲಿಪುಣ ಜಿಂಕೆಲು ಜಿಂಕೆ ಆಹಾ ಸೌಂದರ್ಯ ಏನು ಮರಿಯಾಗ ಮರಲಿಂದ ಎಂದಿತ್ತು ನಿಕ್ಕಲ ಮರಲಿಂದ ಗೊತ್ತಾಂಡಿ ಕಾಡಿಗೆ ಬತ್ತದ ಅನ್ಯಾಯ ಮಾಡ್ತಾರಿ ಯಾನು ಕೈ ಪತ್ತೋಡ ನಂಚಿನ ಎನ್ನ ಬುಡದ್ಯಾಪ ನನ್ನ ಮಾನದೆತ್ತನ ಐಕ ಪ್ರತಿಕಾರವನ್ನು ಮಲ್ಪರೆ ಬರ್ತದೆ ಏರಿಯಾ ತಾನೆ ಹೋಬಡ ನಿಲಮಾರೆ ಬಂದನ ಸತ್ಯ ವಿಜಯಂ ಕರ್ಣಗೇನೆ ಪ್ರೀತಿ ಮಾಡ್ತಾನ ಕರ್ಣನಿಗೆ ಖಂಡನೆ ಆಪಣೆಯನ ಅಂದು ಭಾರಿ ಮೆಚ್ಚುಗೆ ಅಂಡಪ್ಪ ಎನ್ನ ಗುರಿತಿ ಅಪ್ಪನ ಮಾನವನ ತೆತ್ತ ನಾಚಿ ಕೆಟ್ಟನಾಯ ಬಾಲೆ ದಾನೆ ಬಂಗಾರು ಬಾಳೆ ನಂಚ ತೋಜ್ಬನೆ ಇಡವಲಪ್ಪ ದಾಯೆ ಅರಸು ಆಯ್ನೆ ಅಜಿಪಾರ್ಸದ ಪರಬಲ್ಲ ಬಾಲೆಂದು ಲೆಪ್ಪೊಲಿ ಅರಸೊತ್ತಿಗೆ ಡಿಪುಣ ಎತ್ತ ಈ ಅರಸು ಈ ರಾಜ್ಯದ ಅರಸು ಈ ಅರಸು ಅರುವತ್ತೆ ನಾನು ಅರಸು ಅರಸು ಬಾವಿ ನಾಡ ಬುಕ್ಕಲೆಪ್ಪ ಮಗೇನು వంಡಿది ತಪ್ಪು ರಡ್ಡು ಕೋಡಿ ತಲಾಪುಡು ಐನೆ ತಿದ್ದೊಣ್ಣ ಮನುಷ್ಯತ್ವ ಇದು ಏನಾಗಿದೆ ತಪ್ಪಾನಂದ I ಕೊಂಚ ಪರಿಹಾರ ದಾನೆ ಇಡಲ್ಲ ದಾನೆ ಇಂಕ ಏರ್ಡ ಬಗ್ಗೆ ದಾನೊಂದು ಅಚಾತುರ್ಯ ಯಾವ್ದು ಬೋಡು ನಮ್ಮ ಗೇಟಿ ಐತ ಬಗ್ಗೆ ಪಕ್ಕಡಿ ಮಂಡೆ ಮೆಚ್ಚ ಮಲ್ತೊಂದು ಈ ಐನು ಬರ ತಾರೀಕು ತೊಂಡ ಜಾನ ಜಾನ ನಿಂದ ಸಂಬಂಧ ಓದಾರಿಕ್ಲ ಓದಾರಿಕ್ಲ ಇದು ಏನೇ ಮಂಡೆ ಹಚ್ಚಿದೆ ಹಾಗೆ ಬಿಡ್ದೋರು ಎನ್ನ ಕರ್ನಾಟಕ ಆಯ್ನಂಚಿನ ಅನ್ಯಾಯ ಅನ್ಯಾಯ ಸರಿಯಾದ ಪ್ರತೀಕಾರ ಹೆಂಗ ಹಾಕೊಂಡತ್ತ ಈ ಆಕೊಂಡತ್ತ ನಿನ್ನನ್ನು ಕೆರ್ಪೇನೆ ನನ್ನನ್ನು ಕೆರ್ಪೇನೆ ನಾ ಕೆರ್ರಿ ಕೆರಿಯ ಅಯ್ಯೋ ದೇವರೇ ಕೆರಿಯ ಇಡಲ್ಲ ವಿಷಯ ಅಂತ ಅಪ್ಪಗ ಕೆರ್ರೆ ಕೆರ್ರೆ ನಿಕ್ ಬಂಗ ವಿಷಯ ಅನ್ಬೆ ಸಮಾಧಾನ ಮನುಷ್ಯನ ಜೀವನ ಓಂ ಶಾಂತಿ ಶಾಂತಿ ಅದೊಂದು ಶಾಂತಿ ಶಾಂತಿ ಅಂటున్నారు ಅದು ದನಿಕ್ಲೆ ಇಂದೊಂತೆ ಕಾಯಿ ಉಂಡು ರಮಣಿ ಪದೇ ಒರಿ ವೈದ್ಯ ನನ್ನ ಬರ ವೀರನೆಲ್ಲ ನಡದೆ ಸಂಗತಿ ಅರಸುಳೆ ಚಾವಡಿಡೆ ಪಲ್ಪೆದಾನಿಯ ವೀರೇ ಮಾನನ್ನು ಕಲೆ ಒಂದಂಚರ ಎನ್ನ ಮಗಲು ಆತ್ಮಹತ್ಯೆ ಮಲ್ತೊಂಡಲು ವಿಚಾರಣೆ ಮಲ್ಪೆ ನ್ಯಾಯದತ್ತವೇ ಪಡೆದು ಪೋಯಿನ ಇನ್ನು ಅರವತ್ತೇನ ಸಾವು ಆಡು ಮನ್ಪ ಸುದ್ದಿ ತಿಕ್ಕಂಡು ತನ್ನ ಎಂಕ್ಲಿಗೆ ನ್ಯಾಯ ಕೊರ್ಪನಾಕ್ಲಿ ಏರು ಅರಸುಲ್ನ ಅರವತ್ತನ ಸ್ಥಿತಿ ಇಂಚಂದಂಡ ಅರಸುಲು ಖಂಡಿತ ಅಂಚೆ ನರಮನಿ ಅತ್ತು ಧರ್ಮರಾಲೆ ಕಂದ ನರಮನಿ ತೂಕ ಆರ್ನಡೆಗೆ ಹೋದನ ನ್ಯಾಯ ತಿಕ್ಕುನ ತೂಕ ಹೋಗಿದ್ದು ಬತ್ತದರ ಸುಳ್ಳ ಪಂಡೆ ಮರಡಾಗಿನ ಪುತ್ತಳಿದ ಕುರಲೆನ್ನ ಮಗಳೇನೆ ಪತ್ತು ಕೆಡಿಸಾಗಿ ಗಿರಿ ಅರ್ವದೇ ದತ್ತೆ ಸರ್ವ ಸ್ವನುಲ ಮುತ್ತಗೆ ದಾದಪ ನೋಡುಯೇ ಅರಸುಳೇ ಅರಸುಲ ಪುಣ್ಯ ಪಾದకు ಪುಣ್ಯ ಲಕ್ಕಣಪ್ಪ ದೇವಿರೆಟ್ಟೆ ಮಲ್ಪಡು ಈ ನಾಶ್ರಯಡು ಕಾಡ್ದ ಬರಿಟ್ಟು ಕಷ್ಟನೋ ಸುಖನೋ ಮರ್ಯಾದೆಡು ಜೀವನದತ್ತೋ ಇತ್ತನಯ್ಯ ಅಂದು ವೀರ ಎಂದೆನ್ನ ಬುಧರು ಸ್ವಾಮಿ ಎಲ್ಲ ಸಂಸಾರ ಒಂಜಿ ಮಗಳು ಜೊತೆಟ್ಟಿನ ಅರವತ್ತರ ಜೊತೆಟ್ಟಿಯಾನ ಸಂಸಾರ ನಡಪ ಹೊಂದಿತ್ತೆ ಸುಕ್ಕೋಟಿಪ್ಪೋಡಾಯಿನವಿ ಓಲು ಸುಖ ಸ್ವಾಮಿ ಈ ರಾಡಲಿತ್ತಡ ಇಂಚಿನಂಚು ಸ್ಥಿತಿ ಮುಲ್ಪ ನಡಪಣ ದಂಡ ಎಂಕಿನ ಕಾಪು ನಗಲು ಏರುಲ್ಲರ ಬುದ್ಧಿ ಎಲ್ಲ ಅಧಿಕಾರ ಅನ್ಯಾಯ ಅಂಡ ಏರ ಅನ್ಯಾಯ ಮಾಡ್ತ ನಕಲು ತಾನೇ ನಿಕ್ ಒಂಜಿ ದಿನ ಬೋಂಟೆಗಿಂದು ಕಾಡಿಗೆ ಯಾಲ್ಲ ಎನ್ನ ಅರವತ್ತಲೆ ಪೋದಿತ್ತ ನಿಕ್ಲ ಕಸುಬು ಎತ್ತ ಎನ್ನ ಮಗಲು ವರ್ತಿ ಇತ್ತಲೇ ಇಲ್ಲಾಡು ದಾದನೋ ಅಂಜಿ ಕೇಸದಡಿಗೆ ನೀರುಗಿಂದು ಬಣ್ಣಗ ಇನ್ನ ಅರವತ್ತಿ ಅರವತ್ತಿ ಪನ್ನರ ನಾಳೆ ಬರ್ಪುಜಿ ಮಾರಣ್ಣಿ ದಯಪಂಡ ಧರ್ಮರ ಲೆಕ್ಕ ನರಮ್ಮ ನೀರು ಈರ್ನ ಸಂತಾನೋಡು ಇಂಚಿನ ಒಂಜಿ ಕುಟುಂಬ ಮುಂದೆ ಒಂಜಿ ಪುಟ್ಟುದು ಪಣ್ಣಗ ಎಂಚಿನ ಮಾರೆ ಒಗಟಾದ ಮಾತ್ರ ಸೀದ ಬನ್ನಿಯ ಎನ್ನ ಮಗಲೆಲ್ಲ ತುಯ್ಯಗೆ ತುಯ್ಯಿನ ಮಾತ್ರ ಅಲ್ಲ ಮೇಯ್ತು ಕಿಮ್ತು ಕೈಬಾರ್ದು ಬಲಾತ್ಕಾರ ಮಾಡ್ತದ ಮಾನದೆತ್ತಿರಿ ಇಂಚಿನ ಅನ್ಯಾಯ ಎನ್ನ ಅರವತ್ತೆ ಮಲ್ತು ಬಿಡಿ ಸ್ವಾಮಿ ಬಡಪತ್ತಿತ್ತೆಲ್ಲ ಮಾನನೆ ಮುಖ್ಯ ಅಂತ ತೆರೆದ ಎನ್ನ ಮಗಲು ಅವೇ ಪರಿಪೂಜ ಬಿಡುದು ಅಲ್ಲ ಆತ್ಮಹತ್ಯೆ ಮಾಡ್ಕೊಂಡ ನ್ಯಾಯಕ್ಕೇನು ಬೇವಣಿದೇನು ಅರವತ್ತೇ ಬತ್ತೆ ಇನ್ನು ಅರವತ್ತ ಕುತ್ತು ತುಯ್ಯಿರ್ನ ನ್ಯಾಯ ಅಜ್ಜಿ ಒಂಜ ಪಲ್ಲೆ ಈರುಡು ಎಂಕಲು ಉಂತುಜ ಪಾವರ ಪಲ್ಲೆ ಸ್ವಾಮಿ ಎಂಕ್ಲಿಗೆ ಬಡವರಿಗನ್ನ ನ್ಯಾಯ ತಿಕ್ಕೊಡು ಬುದ್ಧಿ ನ್ಯಾಯ ತಿಕ್ಕೊಡು ವೀರಣ್ಣ ಕಣ ನೀರು ತೆಪ್ಪೊಡ್ಚಪ್ಪ ಕರಿದು ಪೋಯಿನ ಆಲೋಚನೆ ಮಲ್ಪುಣತ್ತು ನಾನು ದುಂಬುಕು ದಾನೆ ಬಂದು ಯೋಚನೆ ಮಲ್ಪಗ ಊರನ್ನು ಬಿಡ್ದು ಬೋಡನ ಅಗತ್ಯ ಅಜ್ಜಿ ಕೇನಂಚಿನ ಜಾಗಡಿ ಯಾನುಲ್ಲೆ ಕಣ ನೀರು ತೆಪ್ಪೊಡ್ಚಿ ಎನ್ನ ಅರವತ್ತನ ಯಾನ ವಿಚಾರ ಮಲ್ಪುವೆ. ನೆಮ್ಮದಿರಿತು ಅರವತ್ತು ಬರವಲ್ಲ ಮಾಮಣ್ಣ ಶಾಂತ ರೂಪಿಯ ಉಗ್ರ ರೂಪಡುಲ್ಲ ಉಗ್ರ ರೂಪಡು ತೋಜಿದ ಬರ್ಪೆ ತನಿಕ್ ಈ ಎಂಚ ಅವಸ್ಥೆ ಮಲ್ತು ಬನ್ನಿ ಕರುಣಾಮಯ ಆಯನಂಚಿನ ಈರ್ನ ಮನಸ್ಸುಗೆ ದಾಯಿ ನಿನ್ನ ಬಾಲಕ ಮಾಲಿ ಅದು ತೋಜೊಂದುಲ್ಲ ನಾನು ದಾಯ ಗೊತ್ತಾಂಡ ದಾನೆ ಮಗ ತಿಂದಿನ ನುಪ್ಪು ಸೊರ್ಕುದು ಬೈತಿರತ ಕನ್ನಡ ಕಾಮಲ ಆಟಾಡ್ದು ಬೈತಿರು ನಿಕ್ ಅಯ್ಯದ ಒಣಸನ್ನು ಬಿಡುತ್ತೆ ಒಂಜಿ ಬರ್ತು ನಿಂಗೆ ತೆಗೆಯುತ್ತ ಅಹಂಕಾರಡು ಮೇರೆ ಪೈಯಿ ಮೂರ್ತಿ ಬರ್ತು ತಿಂದ ನನ್ನ ಉಲಾಕೊಂಡು ದಿತ್ತಾಯ ವ್ರತುಂಡು ದೇವರ ಭಜನೆ ನಾಮಸ್ಮರಣೆ ನಾಮಸ್ಮರಣೆ ಯಾರನ್ನ ಬಗ್ಗೆ ನಾಮಸ್ಮರಣೆ ಮಾತೊಂದಿಲ್ಲ ರಾಮ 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 ಜಯ ರಾಮ ಮುಚ್ಚಿವೆ ಹೆಚ್ಚಿನವು ಭಜನೆ ಭಜನೆ ಅತ್ತ ಭಜನೆನ ರಾಮದೇವರ ಪುತರಗಳನ್ನು ಆರೋಗ್ಯದಾಯ ಪ್ರಚಾರ ಮಲ್ಪುಬ ಮಲ್ಪುನ ಬೇಲೆ ಬರು ಅನ್ಯಾಯದನೆ ಶಾಂತಿ ಸರ್ವ ಹೀಗೆ ಮುಚ್ಚುವೈ ಶಾಂತಿ ಸರ್ವ ಜಾಗಡಿ ಈಚ ಮಲ್ಪನಾಥ ಅನ್ಯಾಯ ಮಲ್ತಂದು ಶಾಂತಿ ರಾಮನ ಆದರ್ಶ ನಿಕ್ಕ ಜೀವನಕ್ಕೆ ಬೋಡತ್ತ ದಾನಿಂದ ಆಲೋಚನೆ ಮಾಡ್ತಾ ಈ ಮಂತ್ರನ ತಪ್ಪು ಅಂದೆಯ ಕಾಡಿಗೆ ಹೋಯನ ಆ ಕರ್ನಗೇನ ಮಾರದೆತ್ತನ ಅದು ದಾನಿಯನ್ನು ಗೊತ್ತುಂಡ ಸೈತ್ಯದವ್ರಿಗೆ ವಿಚಾರ ಮಲ್ಪರ ಬತ್ತನ ಜನ ಅರವತ್ತನು ಕುತ್ತದ ಗರಿಯಾಗೆ ದೂರ ಬತ್ತದನು ಇಂದಾ ಈತನ ಟೆಡ್ಡೆ ರೀತಿ ಆಳ್ವಿಕೆ ಮಲ್ತಂದು ಬತ್ತನೆ ಯಾನು ಎಂಕ ಅಪಚಾರ ಮಲ್ತದ ಈ ಪ್ರಪಂಚ ಎಲ್ಲ ಬದುಕೆಲ್ಲ ಬಲ್ಲಿ ಎನ್ನ ಅರವತ್ತೆಣ್ಣದಾನೆ ಎನ್ನ ಮಗ್ಗೆ ಎಣ್ಣದಾನೆ ಅತ್ಯಂಕ ಎಲ್ಲ ಜನ್ಮ ಕೊಡ್ನೆ ನಮ್ಮೇಲೆ ಅದು ಅನ್ನ ತಪ್ಪು ಮಲ್ತನಕ್ಕೆ ಸರಿಯನ್ನು ಶಿಕ್ಷೆ ಅವಡು ಅರ್ಧ ಗಳಿಗೆ ಎಂಕ ಮನೆ ದೊಜ್ಪವರಲ್ಲಿ ಈ ಊಟ ನೀರು ತರ ನಮ್ಮ ಕಿರಣಕ್ಕೆ ನಡಪು ಮಾಡ್ತೀವಿ ಶಿವಪ್ಪ ಕಾಯೋ ತಂದೆ ಮೂರು ಲೋಕ ಊರಿನಡೆ ಉಪ್ಪು ದೀಪ ನನ್ನ ಹೆಚ್ಚಿನವ್ವಿ ನನ್ನ ಬಿದಾಯ ಮಾಡಿ ಚೂರ ರಾಮಣ್ಣ ಬಿದಾಯ ಮಾಡಿ ಎಲ್ಲ ಜೀವನ ಯಾವ ಎಲ್ಲ ಸಾಧಿಸವೆ ಎಲ್ಲ ಜೀವನ ಯಾವ ಅಂದೆ ಖರ್ಚಿಗೆ ಪಣ ನೀಡು என்னோட சில்லறை இப்போ எங்க பறிச்சின கை கருக்கும் பாருங்க என் கவு பத்தொஞ்சதவள ஆவண்ண எட்டு நான் ஓடுச்சு ಏರಲ್ಲ ನಂಗೆ ಆಸರೆ ಕೊರುವೇನು ಕೊರುವೇನು ಒಳ ಮದಿಮೆದವಳು ಮಲ್ಲ ಪತ್ತೊಂಜಿ ಮುಕ್ಕಾಲಕ್ಕೇನು ಯಾನು ಪತ್ತೊಂಜಿ ಮುಕ್ಕಾಲು ಪುರ ಪತ್ತೊಂದು ಬೋದು ಬರ್ಪುಣೇನೆ ಎಂಕ ಪತ್ತೊಳಾಡೆಗೆ ಮುಗುರು ತಲಿಕೆದ ಮಿತ್ತಿ ಮಿರಲೋಕದಲ ಸುಗುಣೇ ವಯ್ಯಾರ ರೂಪಡು ಬತ್ತಿ ಪೊರ್ಲೋ ಬತ್ತಿ ವಯ್ಯಾರ ರೂಪಡು ಬತ್ತಿ ಪೊರ್ಲೋ ಬತ್ತೊಳಾಡೆಗೆ ಮುಗುರು ತೆಲಿಗಿಡಿ ಮಿತಿ ಮಿರಿ ಲೋಕದ ತಿರಿಗೆ ಆ ಅಪ್ಪೆ ಇಲ್ಲ ಎಂದು ಪುದರ್ ಪಡೆಯಿನವು ಎಂಕಲ್ನ ಈ ಮಲ್ಲಾರ್ದ ಐಕ ಕಾರಣ ಏರಿ ಎನ್ನ ಅಪ್ಪಾಜಿನ ಆಳ್ವಿಕೆ ಸತ್ಯವರ ಮೇರೆ ಈ ಊರ್ದ ಅರಸುಲು ಅಂಚಿನ ಅರೆಗೆ ಮೋಕೆದ ಮಗಲಾದಿ ಆನ ಪುಟ್ಟಿ ಸುಗುಣೆ ಪನ್ಪುನ ಭಾರೀ ಪೊರ್ಲುದ ಪುದರ್ದಿದು ಏನನ್ನು ಸಾಂಕೊಂದು ಬತ್ತೇರಿ ಎನ್ನ ಅಪ್ಪಾಜಿಗೆ ಬೇತೆ ಜೋಕುಲಿಜ್ಜ ಆಣಗ ಆಣಾದು ಪೊಣ್ಣಗ ಪೊಣ್ಣಾದು ಯಾನು ಒರ್ತೇ ಮಗಲೆ ಸರಿಯಾದ ವಿದ್ಯೆ ಬೋಡು ಪರ್ಪನ ಉದ್ದೇಶದ ಒಂದು ಕೇವಲ ಪುಸ್ತಕದ ವಿದ್ಯೆ ಶಾಸ್ತ್ರವಿದ್ಯೆ ಮಾತ್ರ ಮಾತ್ರ ಅತ್ತೆ ಶಸ್ತ್ರವಿದ್ಯೆಲ್ಲ ಭಾರೀ ಪೊರ್ಲುಡು ಕಲ್ಪಾದು ಕೊಡ್ತೀರಿ ಅಂಡ ಇನಿ ಊರ್ದ ದೇವಸ್ಥಾನಕ್ಕೆ ಪೋಡು ಪರಮೇಶ್ವರ ದೇವರನ ಸನ್ನಿಧಿಗೆ ಪೋದು ಅಲ್ಪೊಂಜಿ ಪೂಜೆ ಕಟ್ಟವಡು ಪನ್ಪನು ಎನ್ನ ಆಶೆ ಅಂಚಾದು ಯಾನೆ ಬರ್ಪೆ ನೀನು ಪಂಡದ ಕಡ ಪುಡ್ದ ಆತಂಡೆ ಪೂಜೆದ ವ್ಯವಸ್ಥೆ ಮಾತ್ರ ಆದಿಪ್ಪೋಡು ಆಯ್ನಾತ ಬೇಗ ಆ ಶಿವನ ಸಾನ್ನಿಧ್ಯಕ್ಕೆ ಪೋಪೆ ತೂಕ ಕರಕರಿನ ಕಡೆಯವರೆಗೆ ಬಿದಡುವೆ ನಿರತೋಡೊರೊನ್ನಿ ಕರಕರಿನ ಕಡೆಯವರೆಗೆ ಬಿದಡುವೆ ನಿರತೋಡೊರೊನ್ನಿ ಮೆರಪಿನ ಮಾನಾಡುವೋ ಮಾರ್ನಾಡಬೂಡ್ದ ಅರಸಲ್ಲ ಮಗೆ ಈ ಗುಣಪಾಲೆ ಸಾರಿ ಸುಖ ಸಂತೋಷಡು ನೆಮ್ಮದಿ ಉಳ್ಳೆ ಮನಸ್ಸಿನ ಬೇಜಾರ ಕರೆಯೋಡು ಐಕ್ ಬೋಡಾದು ಪುಣ್ಯ ಕ್ಷೇತ್ರಗೂ ಬೋಡು ಬಾರಿ ಆಲೋಚನೆ ಮಲ್ತೆ ಒವ್ವಾವು ಕೈ ತಲ್ಲ ಊರುಡು ಬಾರಿ ಮಲ್ಲ ದೇವಸ್ಥಾನ ಉಂಡು ಪರಮೇಶ್ವರ ದೇವರನ ಆ ದೇವರನ್ನ ಕೈ ತೆರೆಬೋದು ಮನಸ್ಸದ ಆಸೆನೆ ಆ ದೇವರ ಬನಡು ವೈಕ್ಲ ಪಾಪೇಡಾಗಿ ಸತ್ಯದ ಚೊರದಾದ ಪೂಜಿದ ಪಟ್ಟೆ ಮರರ ದೇವರ ಗುಡಿ ತಿರಿದ ಚಕ್ಕಿದ ಪೂಜೆ ಕಡೆಕಲ ಬತ್ತಲತ್ತ ಸುಮಾರು ಕೊರ್ತಾನಡ ಎಂತ ಮಸ್ತ್ ಕಾತಾರ ಈರ್ನ ಸಾಧ್ಯ ಒಂದಿತ್ತೆ ಅಂದೆ ಪೂಜೆ ಮಲ್ಪುನತ್ತ ಅಂದ ದೇವರೇ ಪೂಜೆ ಮಲ್ಪುನೆ ನನ್ನ ಸ್ವಾಮಿ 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 ಅಲ್ಲ ಬತ್ತ ಸ್ವಾಮಿ ಈರ್ನ ಬತ್ತಾರ ಕೈ ಮುಗ್ಗಂಡೆ ಸ್ವಾಮಿ ದೇರಡ್ಡಿ ಅನ್ಪಾಡು ಆಡ್ರಿ ಕೊಟ್ಟುಕು ಸರಿಯಾದ ಈರ್ಲ ಬತ್ತಾರೆ ಅಂದ ಸ್ವಾಮಿ ಮಾತೆರ್ಲ ಬೈದೇರಿ ಆಡ್ರಿ ಪೂಜೆ ಆಂಡ ಸ್ವಾಮಿ ನಾನು ಆವಡ್ತೇನ ಎಂತ ಪೂಜೆ ಆಂಡ ನಾನು ಆವಡ್ತೇನ ನಾನು ಅವಡು ಅಂದೆ ಅಂದೆ ಎಡ್ಡೆ ಮೂರ್ತಕ ಬತ್ತೆ ಆಡ್ರಿ ಆವಡೆ ಶುರು ಮಲ್ಪಲೆ ಶುರು ಮಲ್ಪಲತ್ತ ಆಡ್ರಿ ಸ್ವಾಮಿ ಈಶ್ವರ ನಮಃ ಕೋಟಿ ಸೂರ್ಯ ಸಮಪ್ರಭಾ ದಾದೊಂದು ಸ್ವಾಮಿ ಒಂದು ತಟ್ಟೆ ಬೆಚ್ಚ ಏನೊಂದುಂಡು ಕೈಕ್ ಪೊತ್ತುಂಡ ಪೊತ್ತಂದೆ ఒక ಜೀವ ಇಜ್ಜಲೆ ಪೂಜೆ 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 ಮಲ್ಪಲೆ ಪೂಜೆ ಮಲ್ತದಾಂಡಿ ಆಂಡ ಗೊತ್ತಾಯ್ತಾ ಎಂಕ್ಲೆ ಮಣಿ ಆಡ್ಸನ ಕೇಂದಿನಿ ಅಜ್ಜಿ ಓ ದೇವರೇನೆ ನಿಕುಲು ದೇವಸ್ಥಾನ ಉಲ್ಲಾರೊಂದು ಒಂಜಿ ಗೊತ್ತುಂಡತ್ತ ನೆನಪುಂಡು ಭಟ್ರೆ ನೆನಪುಂಡ ಆರತಿ ಆಣತೆ ಆರತಿಗೆ ತೊಳೆ ಸ್ವಾಮಿ ದೇವರೇ ಪೂರ ನಡಪದು ಕೊರ್ಲೆ ದೇವರೇ ಎನ್ನಿನ ಪೂರ ನಡಪದು ಕೊರ್ಲೆ ದೇವರೇ ಎನ್ನ ಆಸೆದ ಲೆಕ್ಕನೇ ಅದು ಬೋಡ ದೇವರೇ ಎನ್ನ ಆಸೆದ ಲೆಕ್ಕನೇ ಖಂಡಿತ ಆಸೆದ ಲೆಕ್ಕೋನೆ ಆಪುಂಡು ಅಪ್ಪ ದೇವರೇ ಭಟ್ರೆ ನನ್ನ ಯಾನು ಪಿದಾಡುವೆ ಯಾನು ಪಿದಾಡುವೆ ಅಂದು ಅಂದು ನನ್ನರ ಬರ್ಪೆ ಏಳು ಅನ್ಬುಡು ಭಟ್ರೆ ಈಡ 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 ಯಾನು ಮೂಲೆ ಉಳ್ಳೆ ಅಂದು ನನ್ನರ ಬರ್ಪೆ ಅಂದು ಆವ ಆವು ಅತ್ತು ಏನಡ ನನ್ನರ ಬರ್ಪೆ ಅಂದ್ ಪಂಡೆನೆ ಓಡೆ ಈಡೆಗೆ ದೇವಸ್ಥಾನಗು ಪೂಜೆಗೆ ತುಯರತ್ತು ಎಂಕೆ ದೇವಸ್ಥಾನ ಕಂಡಪಟ್ಟ ಜನಕ್ಕಳು ಬರ್ಪೇರು ವಾವ ನಮೂನೆ ತಕ್ಕಳು ಬಂದಾಕಲ್ಲ ಮೋನೆ ತೂಣಕಲೆ ಗೊತ್ತಾವನು ಆಡು ಮನಸ್ಸು ಎಂಚ ಅನ್ನ ಮುನುಳ್ಳೆ ಅಲ್ಲ ಮನಸ್ಸು ಹೆಚ್ಚಿನ ಆಸೆ ಉಂಡ ಆ ದೇವರು ಅಣ್ಣ ಮುನುಳ್ಳೆ ಅಲ್ಲ ನಿಕಲ ಇಚ್ಛೆ ಎಂಚುಂಡ ಆ ದೇವರು ನಡಪುಡ ಸಂತೋಷ ಅಲ್ಲ ನಾಚಿಕೇಡುಪಿನ ಸಿಂಗಾರಿ ನಿಲ ತೂದು ಸಿಂಗಾರಿ ಸಿರಿದೇವಿಗೆ ಬಂಗಾರಿ ಪೂಬಾಲೆ ಬಂಗಾರೆ ಪೂಬಾಲೆ ಏರಿ ಪಣುವನ ಏರಿ ಪಣುವನ ದೇಗಿ ದೇಗಿಯ ನಿಜೋನು ನಿಜೋನು ದೇಗಿ ದಿಗಿನ ಬೈದ ಜಾ ರಂಗೇಡು ರೈತಾತಿ ನಾಚಿಕೆಡುಪ್ಪಿನ ಸಿಂಗಾರಿ ತಿರುದೇವಿಗೆ ಒಂತೆ ಉಂತುಗ ಎಕಡೆ ನಿನ್ನನೇ ತೋಂದುಲ್ಲೆ ಬಟ್ ನಂಗೆ ಆಶೀರ್ವಾದ ಮಲ್ತದ ಪೋಯರಿ ನಿಗಲ ಮನಸ್ಸದ ಆಸೆ ಎಂಚುಂಡು ಅವಿನ ನಡಪಾದುಕೊಳ್ಳ ದೇವರೇ ಪಡೆದಿ ಆತು ಪೊರ್ತುಗಾರಗ ನಿನ್ನ ಪರಿಚಯ ಮಲ್ತಡು ಪರ್ಮ ಆಸೆ ಎಂಕಾದಿತ್ತಂಡಿ ಆ ಭಟ್ರ ಬಲ್ಲ ಅವೇ ಪಾತ್ರ ಆದಿತ್ತಿರಿ ಐದು ಆತ್ರ ನಿನ್ನ ತೂದಾನಗ ಪರಿಚಯ ಮಲ್ತಡು ಆಸೆ ಎಂಕೊಂಡು ಊರು ಅವು ಪುದರೆಂಚ ಅಮ್ಮೆರೇರಿ ನಿನ್ನ ಸತ್ಯ ಸಂಗತಿನಿ ಏನಡ ಪನೋಲ್ಯಾ ಎನ್ನ ಗುರ್ತು ಮಗಳ ಪಾತ್ರ ಕಿಣಿದೆ ಕರುಜೋ ಅರಸು ಮಗನ ಹರು ಚುಟಾನೆ ಕತ್ತಿದ ರಾಜಕುಮಾರ ಮಲ್ಲಾರಿದ ಕತ್ತಿದ ರಾಜಕುಮಾರ ಮಲ್ಲಾರಿದ ಸತ್ಯವ ಮೆರೆ ಮಗಳನ ಕತ್ತಿದ ರಾಜಕುಮಾರ ಮಲ್ಲಾರಿದ ಸತ್ಯವರ್ ಮೇರೆ ಮಗಳನ ಅರ್ತಿಡಿ ಸುಗುಣೇನೆ ಲೆಪ್ಪುವೆರು ಅರ್ತಿಡಿ ಸುಗುಣಿಲ್ದೆ ಲೆಪ್ಪುವೆರು ಬತ್ತೆ ಜಾನಿಯ ಪೂಜೆಗಿಲ್ದೆ ರಾಯೋ ಅಯ್ಯ ಓ ಬರ್ಲಗಂಟಿದ ಬಣ್ಣೆ ಈ ಊರು ಒಂದು ತೆರಿವೈರಿಗೆ ಊರು ಇಂದು ಮಲ್ಲಾರೆ ಬೋಡು ಅಂದ ಅವು ಗೊತ್ತುಂಡು ಆ ಅಲ್ಪದ ಪರಮೇಶ್ವರ ದೇವರನ ದೇವಸ್ಥಾನ ಒಂದು ಅವುಲ ಗೊತ್ತುಂಡು ಈ ಊರ್ದ ಅರಸುಲ್ಲ ಮಗಲಿಯಾನ ಅರಸುಲ್ಲ ಮಗಲಿ ಸತ್ಯವರ್ಮರ್ನ ಮಗಲಿಯಾನ ನಿನ್ನ ಪುದಾರಿ ಸುಗುಣ ಸುಗುಣ ಎಂದು ಎನ್ನ ಓ ಪನ್ಪನಕ್ಕೆ ಎಂದೆ ಅರಸುಲು ಗೊತ್ತಿಯೇ ಮಗಲಿಗೆ ಅಂದೆ ಅವು ಏನಾ ಯಾನೆ ಯಾನೆ ಅರಿ ಸಂತೋಷ ಆಂಡ ಒಕ್ಕೊಂಜಿ ವಿಚಾರ ಇತ್ತ ಇಡೀ ಮುಟ್ಟ ಎಂಕಲ್ನ ಊರಿಗೆ ಇರು ಬತ್ತನಾರೆ ಅಂದೆ ಎಂಕಲ್ನ ಊರಿಗೆ ಬತ್ತನ ಬಿನ್ನೆ ಅಂದೆ ಈರು ಆ ಊರ್ದಾರೆ ಇರ್ನ ಪುದರೆಂಚ ಈರು ಇಡೆಗಂದೇ ಬತ್ತನಾರ ಅತ್ತ ಓಡೆಗಲ ಪೋಪನಾರ ದೇವಸ್ಥಾನಕ್ಕೆ ಬತ್ತನಿಯ ಮಾರ್ನಾಡು ಬೋಡುಗ ಅರಸುಲ್ನ ಮಗೆ ಧರ್ಮಪಾಲೆ ಗುಣಪಾಲೆ ಇಂತ ಮಾತಲ್ಲ ನಾನು ಅರಸು ಮಗೆ ಅಂದೆ ಅಂಚನೆ ಇಂಚನೆ ದೇವಸ್ಥಾನಗಳು ದರ್ಶನ ಕೊರ್ಕ ದೇವರನ್ನ ಆಶೀರ್ವಾದ ಮಾಡಿ ಬತ್ತೆ ನಿನ್ನ ಮೋನೆ ತುಯೆ ಸತ್ಯ ಪನ್ಪೆ ತಪ್ಪಿಗೆ ಪ್ರಬಲ್ಲಿ ನಿನ್ನ ಮೋನೆ ತುದನಗ ನಿನ್ನನೇ ಎನ್ನ ಜೀವನಡು ಸಂಗಾತಿಯಾದ ಮಲ್ತನ ದಾನೆ ಇಂಚ ಇಂಕ ಆಸೆ ಆಗ್ತದೆ ಏನನ್ನ ಮದುವೆ ನೀಕು ಒಪ್ಪಿಗೆ ಉಂಡಾ ನನ್ನ ಮದುವೆ ಆವಡೊಂದು ಮನಸ್ಸು ಮಲ್ತಾರ ಅಂದೆ ಅಪಗಂಡ ಇರಿಗಳ ಈ ದೇವಸ್ಥಾನಕ್ಕೆ ಬರ್ಪನ ಹವ್ಯಾಸ ಏಪಲ ಉಂಡು ಅಂದಾಂಡು ದೇವಸ್ಥಾನಕ್ಕೆ ಬರ್ಪನ ಹವ್ಯಾಸ ಉಂಡು ಅಂಚನ ತಿಕ್ಕಿ ತಿಕ್ಕಿನ ಪೊಣ್ಣು ಜಗಳ ಪಾತಿರ್ದು ಅವು ಮಾತ ಅಭ್ಯಾಸ ಇಜ್ಜಿ ಎಡ್ಡೇಂಡಿ ಈರ್ನ ಆಸೆಗೆ ಎನ್ನ ಆಕ್ಷೇಪ ಅಂದತ್ತು ಈರ್ನಲ ಸಮಾನವಾಯಿನ ಪ್ರಾಯ ಎನ್ನಲ ಮದಿಮೆದ ಪ್ರಾಯ ಅಂದೆ ಆಂಡ ಮದಿಮೆ ಪನ್ಪನ ಹೊರ ಅದು ಬುಕ್ಕರ ಬುಡ್ಪನ ಒತ್ತೆ ಖಂಡಿತ ಐಕೆ ಹಿರಿಯಾಕಲು ಓಡು ಗುರು ಹಿರಿಯರು ಇತ್ತದ ಮಾತೆರ್ಲ ಒಟ್ಟು ಸೇರಿದ ನಿಶ್ಚಯ ಮಲ್ಪನ ಎಡ್ಡೆ ಕೆಲಸ ಅಂದೆ ಅಂಚಾದ ಈರಿ ಎನ್ನ ಊರಿಗೆ ಬತ್ತದ ಎನ್ನ ಅಮ್ಮೆರಡ ಕೇಂಡರ್ನಾಂಡ ಎನ್ನ ಅಮ್ಮೇರು ಪೊರ್ಲುಡು ಮದ್ಮೆ ಮಲ್ತು ಕೊಡಿಯರ್ನಾಂಡ ಈರ್ನ ಬಾಳ ಸಂಗಾತಿಯಾದ ಯಾನ ಬರುವೆ ಸುಗುಣೆ ಓ ಒಂದು ಖಂಡಿತ ಈ ಪಾತ್ರ ಖಂಡಿತ ನೆಟ್ಟು ವಂಚನೆ ಅಂಚ ನಿಂಚ ಮಲ್ಪಕ ಇತ್ತೇನೆ ಬೋದು ಎನ್ನ ಅಪ್ಪಾಜಿನ ಬಂಡದಿ ನಿನ್ನ ಅಪ್ಪಾಜಿ ತಲೆ ಬರ್ಬೇಕ ವ್ಯವಸ್ಥೆ ಯಾನ್ ಮಲ್ಪೆ ನಿನ್ನ ಎನ್ನ ಮದುವೆ ಮಾತೆರಿಗೆ ತೆರಿಪ್ಲಿಕ ವಿಜೃಂಭಣೆ ನಡೆತ ಸರಿ ಯಾನ್ ಬರ್ಪೆ ಆತ್ಮೀಯ ನಂಜ ಅಣ್ಣ ಒಂಜಿ ಬರ್ತಗೂ ಗುರುಮಠೊಟ್ಟು ಅಣ್ಣಂದು ಗುರುಮಠೊಟ್ಟು ಬಿದಾಯ ಮಾಡ್ಯಾರಿ ಹಾ ಅನಾಥ ಪ್ರಜ್ಞೆ ನಂಕಿತ್ತನೆ ಅಣ್ಣನ್ ನಿಕ್ಕೆ ಗತಿ ಇಜ್ಜಾಂಡು ಗತಿ ಇಜ್ಜಾಂಡು ನೀನು ಮುಟ್ಟಲತ್ತೆ ಅಣ್ಣನ್ ಆಶ್ರಯ ಕೊರೆ ಅತ್ತ ಎಂಕಾಂಡಲ ಸರಿಯಾದ ನೆಲೆ ಇತ್ತನ ಹೌದು ಎಂಕಾಂಡಲ ಸರಿಯಾದ ಬೆಲೆ ಇತ್ತನ ಇಜ್ಜಾಂಡು ಮಲ್ಲಾರದ ಮಹಾರಾಜರೇ ಹಾ. ಸತ್ಯವರ್ಮರಿನ ಸೋದರ ಸಮ್ಮಲೆ ಸೋದರ ಸಮ್ಮಲೆ ಅರೆಗೆ ಬರ್ತೀಯ ಮಗನ ಸುಗುಣೆ ಅನಂದ್ ಎನ್ನ ಲೆಕ್ಕಾಚಾರ ತೂಲ ಒಂಜತ್ತು ಒಂಜಿ ದಿನ ಮಾಮಣ್ಣ ತೈಪೇರಿ ಅನಂದ್ ಆರು ತೈಪುಣಕ್ಕೆ ತುಂಬು ಹ್ಮ್. ಆರ್ನ ಮಗಳ ಸುಗುಣಾಲನ ಮದಿಮಾವಡು ಅನಂದ್ ಆ ಮಲ್ಲಾರ ಊರ್ದ ಅಧಿಕಾರನ ಪಡೆಯೋಡು ಪಡೆಯೋಡು ಮಹಾರಾಜ ಆದ ಮೆರೆಯೋಡು ಹಾ. ಎನ್ನ ಬದುಕದ ಸಾರ್ಥಕತೆಯನ್ನು ಪಡೆಯೋಡು ಹಾ. ಪಣಪಣ ತೀರ್ಮಾನ ಎನ್ನ ದಾನಾಂಡಿ ಧನಂಡು అయిన ಮಧ್ಯ ಪ್ರಕರಣ ನಡತ್ತದೆ ಅನಂದ್ ಕರ್ಣಗೆ ಬಡಬಡ ಪಣ್ಣು ಕಾಡು ದಿಕ್ಕಲೆ ಹಾ. ಬಲಾತ್ಕಾರ ಮಲ್ಪರ ಪೋಯ ಬಲಾತ್ಕಾರ ದೂರು ಬತ್ತಲಿ ದೂರು ಬತ್ತಲಿ. ಮಾಮಣ್ಣ ನಮ್ಮನ್ನು ಊರುದು ಬಿದಾಯ ಮಾಡೇರಿ ಅಳ ಕವಿದಾಯ ಬುಡ್ತಾನೆ ಪುಡ್ಜಾರು ಕತ್ತೊಂದುಲ್ಲೆ ಹ್ಮ್. ಕುಡೈತ ಮಲ್ಲಾರ್ಗ ಪೊಗ್ಗುನೆ ಎಂಚ ಎಂಚ ಮಾಮಣ್ಣನ ಎಂಚ ಮುಟ್ಟ ಮಲ್ತೊನ್ನೆ ಹ್ಮ್. ಅಂದ್ರೆ ಯೋಚನೆ ಮಲ್ತೊಂದುಲ್ಲೆ ಅಣ್ಣ ಪೋಡಿರೆ ಪುಡಿತಿ ಮಲ್ಲಾರಿದ ಪೊಂಡಿರೆ ಸರ್ವಸ್ವ ಇನಿக்கு ರಾಯ ರಾಯ போடப்ப ஓடிரே புடிதி மல்லாருத போண்டிரே சர்வஸ்வ இனிக்கு ಆಂಡಿರೆ ಸುಗುಣೆಗೆ ಮದಿ ಮೇಲ ಗುಣಪಾಲೆ ಆಂಡಿರೆ ಸುಗುಣೆಗೆ ಮದಿ ಮೇಲ ಗುಣಪಾಲೆ ಕಂಡಾನಿ ಮಾರ್ನಾಡು ತಾಯೇ ಪಣಪ ಬೋಡಿರೆ ಬುಡದೆ ಮಲ್ಲಾರುದ ನುಡಿರೆ ಸರ್ವಸ್ವ ಎನಿಗೆ ಈ ಬುಡಿಪುಣ್ಣ ತೆಲಿಪುಣ್ಣ ಸಂತೋಷನ ಬೇಜಾರ ದುಃಖನ ಪೂರ ಬೆರಕ್ಕೆ ಅದುಂಡು ಪೂರ ಬೆರಕ್ಕೆ ಅದುಂಡು ನಿನ್ನ ಬದುಕೆ ಬೆರಕ್ಕೆ ಈ ಪುಟ್ಟುಲ್ಲ ಅಂಚನ ಬೆರಕ್ಕೆ ಬೆರಕೆತ್ತಿ ಸಂತತ್ತ ಗುರುಮಟ್ಟ ಅಮ್ಮಿರ್ ಏರಿಂದು ಗುರುಕುಲಕ್ಕೆ ಹಿಂಗ್ ಗೊತ್ತು ಮಂಡತ್ತ ಬೊಕ್ಕರ ಏರ ಬಂಡೆ ಆಣ ಮೆಂಬಿ ಎಂದು ಆಯತ್ತೆ ಅನ್ನ ಮೆಂಬಿ ಎಂದು ಬಂಡೆ ಹಂಗಂದು ಅಂಚ ಬೆರಕ್ಕೆ ಅಂದು ಅತ್ತು ಅಕ್ಲೇನಿ ಗಂಟೆ ನಂತ ಬೆರಕ್ಕೆ ನಿನ್ನ ವ್ಯವಹಾರ ಇತ್ತ ಬೆರಕ್ಕೆ ಬೆರಕ್ಕೆ ಅದು ಅಣ್ಣ ಈರು ಸೈಪಾರೆ ಐಟೆಂಕ್ ಬೇಜಾರತ್ತು ಏನೆಲ್ಲ ಒಟ್ಟಿಗೆ ಇರ್ಪಾರೆ ಬೆರಕುಗುಲ್ಲವೇ ಓ. ಹಣೆ ಬರ ಗಂಟಲೆಯ ಅಯ್ಯ ಅಪಶಕುನಲ್ಲ ಪಡ ಅಪಶಕುನ ಯಾಳ ತಯ್ಯಾರ ಉಂಡ ಈ ತಯ್ಯಾರ ಅತ್ತು ಇರುಂದು ಆ ದೇವರ ಕೊಡ್ತ ಅಮೃತ ಬರ್ತಾರತ್ತ ಅಂಚತ್ತಿ ಬಕ ಯಾಣ ಪೂರ ತೈಪುಣೆತ್ತಿ ತೈಪುಣೆ ನಿಕ್ಕಲೆಕ್ಕನ್ನಕುಲು ಅನ್ನ. ಎಂಕುಲು ಪೂರ ಸ್ವರ್ಗಾರೋಹಣ ಅನ್ನ ಎಂಕಲ್ ಅಂತೀರ ಪಾಪದ ನಮ್ಮನೆ ಲಕ್ಕ ಪೋಯ ಎಂದ ಲೆಕ್ಕ ಅವೇಜ ಇಂದ ದಣಿಕ್ಲ ನಿಕ್ ದಾನಂಡಿ ದಾಯ ಬಂಡ ಗೊತ್ತನೆ ಬೆದರಿಕೆ ಉಂಡ ಬೆದರಿಕೆ ಆ ಲಕ್ಕ ಉಂಡು ದಾಲ ಮಾರಕ್ಕ ಕಾಯಿಲೆ ಬತ್ತನ ಅವು ಒಂಜಿದ್ದ ದೇವರ ನಾಜನ್ ಲೆತ್ತೋಡ್ಚಿ ಇದ್ದೇವು ಬೋಡಿಯ ಅದೇ ಮಾರಕ ರೋಗ ಬಕ ಪುದರಿ ಸೇರು ನಾ ಪಟ್ಟಿಡಿ ಮಾರಕ ರೋಗ ಪೀಡಿಸ್ತಾನ ಎಲ್ಲ ಮುಲ್ಪಾರ್ದು ಬೇರೆ ಬತ್ತನಲ್ಲ ಅವು ಒಂಜೇನೆ ಪತ್ತೊಂದು ಪತ್ತೊಂದು ಒಯ್ಯಿನ ನಿನ್ನ ರೋಗದ ಚಿತ್ರಣನು ತೆತ್ತೊಂದು ವೈದ್ಯರ ಪಂಡಿತರ ನಾಲಿಲ್ಲಿ ನಟ್ಟನ ಬಂಜಿ ಇಂಜುಲು ಬರಡ ಅವಲ ಏರೇ ದೇವರ ನಾಜ ಒಂಜಿ ಎಂಕ್ ಬರ್ಪ ನೋಡ್ತಾನೆ ಅವತ್ತು ಈರ್ನ ಮೂಂಕು ಪೋಪುಂಡೆ ಈರೆಗಳೊಂಜಿ ಮೂಂಕು ತಾವು ಪೋಪುಂಡೆ ಅಂದ್ ಯಾನೊಂದು ಸೂರ್ಪಳಕಿನ ಮೆಗ್ಗಿ ಓಹ್ ಮೂಂಕು ಅತ್ತೇರಿ ಪುಣತ್ತೆ ನಮ್ಮ ಮೋನೆಗಂತ ವಾಡ್ನಂಚಿನ ವಿಷಯ ಅಂಡು ಮೂರು ದಾದಾಡಿಯ ಈ వంಡಲತ್ತೆ ಮಾಮನ ಮಗಳ నేను ಮದುವೆ ಆವಡನುಳ್ಳೆ ಆಸೆಡುಳ್ಳೆ ಅಲ್ಪದ ಅಧಿಕಾರ ಎಂಕು ಕಾಲ ಕೂರ್ದು ಬರಡು ಮದುವೆ ಅನ್ನ ಅವರ ನಮ ಎನ್ನಲಕತ್ತಿ ಅವ ಅಬುಜಿ ಋಣಾನು ಬಂದ ರೂಪೇಣ ಪಶು ಪತಿ ಸುತ ಲಯ ಸುತ ಲಯತ್ ಸುತಾಲಯ ಸುತ ಆಲಯ ಮನೆ ಇಲ್ಲಿ ಯಾಲ ನಾನು ಇತ್ತ ಬಂದ ಕಡೆದಿ ನಾತ್ ನನ್ನ ತಯಾರುಂಡು ನಮ್ಮ ಬಂದೈತೆ ನನ್ನ ಮೈಪೇರ ಮಾತ್ರ ಬಾಕಿ ವಾ ಒರ್ರ ನೇರವಾದ ಪಣ ದಾದ ವಿಷಯ ನೇರವಾದ ವಿಷಯ ದಳತ್ತು ಈ ಸುಗುಣನ ಮದುವೆ ಆವಡದು ಮಂಡು ಜರ ಸೈತಲ್ಲ ವಿನಿ ನೋತಲ್ಲ ನೆರಿಯಲ್ಲ ಹಾಕ್ಯಾರ ಬತ್ತಲ್ಲ ಮರ್ಲಿ ದಲ್ಲ ಪರಕೆ ಡಬ್ಬಿ ಕೈ ಬಾಡ್ಯಾನ ಅವ ಅತ್ತಿ ಈ ರಾತ್ರಿ ಜನ ಕೊರೋನಾ ಉರ್ಕಣ್ಣ ಕೊಪ್ಪೆ ಬಂದ ಬೇಜಾರಾಯ್ನಿ ಬುಕ್ಕ ಬೀರ ಸಂತೋಷ ನನಕ್ಲೆ ಅವತ್ತು ಏನು ಬೇರೆ ಕೆತ್ತ ಒಂದು ಇರ್ ಬಂಡಾರತ್ತೆ ನನಕ್ಲೆ ಅವನು ಸುಗುಣನ ಮದುವೆ ಅವಳು ಸೊ ವಿಷಯ ಎಂತ ಸಂಧಿ ಮಾಡ್ಬೋಣ ಹಾ ಸುಗುಣನ ಮದುವೆ ಆಪುಜಿ ಮದುವೆ ಆಪುಜಿ ಆಪುಜಿ ನಾನು ಮಂಟಪ ಸೂರ್ಣ ಮಂಟಪ ಸೂರ್ಣತ್ತು ಈ ಒರಿಯುಳ್ಳ ಎಂಜಿನ ಗುಣಪಾಲೆಂದು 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 ಎಡ್ಡೆ ಗುಣ ತಕಲು ಪುರ ಗುಣಪಾಲನಕುಲಿ ಆ ಒರಿಯ ಹುದಾರಿಯ ಗುಣಪಾಲೆಂದು ಆಯ ಬತ್ತದು ಆಳೆನ ಪ್ರೀತಿ ಮಾತೆ ಮದುವೆ ಆದ ನೀನು ತಲೆ ಕಡ್ಪಡು ನೀನ ನೀರಿದ್ದಲ್ಲ ಅವಳು ತಲೆ ಕಡ್ಪಡು ಮಾರಿ ಬತ್ತಾರೆ ಪಣೋಡಾದ ವಿಷಯ ಇತ್ತ ಮಾಡ್ಪಡ ಇದು ಸೈತಿ ಇತ್ತಣ ಇದ ಮದುವೆ ಆದ ಉಣ್ಪವನಿಗೆ ಬೇತಂಜಿ ಬೇಲೆ ಉಂಡು ಆ ಒಣಸು ನಿಕ್ಕೊಂಡು ಎಣ್ಣಿನ ಒಂಜಾಡೆ ಪೆದ್ದಿನ ಅಂಚಾಂಡತ್ತ ಇಚ್ಚಿ ಎನ್ನ ಮಾಮನ್ನೆ ನಯವಂಚಕ್ಕೆ ಆರು ಮೋಸ ಮಾಡ್ತೀರಿ ಎಂಕೆ ಕೊರ್ಪೆ ಎನ್ನ ಮಗಳ ನಿಕ್ಕೆ ಮಗ ಅಂದು ಒಂಜಿ ಪುರ್ತು ಬಂತೀರಿ ಅಂಚಿನ ಪೊಣ್ಣನೆ ಗುಣಪಾಲೆ ಗುಣಪಾಲೆನಾ ಅವು ಏರ್ಯಾವಡೆ ಪೊಣ್ಣು ಎಂಕೆ ಬೋಡು ಇಂದೇನೆ ಈ ಯಾನ್ ಪಾತ್ರನತೆ ಎನ್ನ ಸಮಸ್ಯೆಗೆ ಉತ್ತರ ಸಮ್ಮಳೆ ಬಣ್ಪುಣ ಪ್ರಾಣಿ ಉಲ್ಲೇತ ಅವ್ರದ್ದೆ ತೊಂಡು ಬಲೋಟಿಗೆ ಯಾನು ತೈತೂಜಿ ಜೀವಾಡಲ್ಲ ಕಡಪುರ್ದು ಕೊಡ್ತಾನೆ ಯಾನೆ ಆನೆ ನಡಿತ ಕೆರಿಯರ್ ಎಂಕ ಮೋನದೋಜ್ ಬಾರ ಬಲ್ಲಿಂದ ಬಂತತ್ತ ಅಲಕ್ಕ ಯಾನು ತೈತ ದಾತನೆ ತೈತ ನಾನು ತುಂಬ್ಯಾರ ನಾಲ್ ಜನ ಬರ್ಪೇರಿತ್ತೆ ದು ತೈತಿನ ಪುಣ ಪುಣ ಇಟದಾಯ ಮತ್ತಿನಂದು ಕುಂಟು ಮಾಡೋಡ ತೈರು ಒಂದೇ ವರಿದ್ರೆ ಒರಿ ವ್ಯಕ್ತಿ ಮಾನವಂತೆ ಮಾನಧನೆ ಗೌರವಾನ್ವಿತ ವ್ಯಕ್ತಿ ಆದ ಬದುಕೊಳ್ಳೋದು ಎಣ್ಣಿನಂತಿನ ವ್ಯಕ್ತಿಗೆ ಸಾರ್ವಜನಿಕವಾದ ಅಪಮಾನ ಅನುದಾನ ಆಯನ ಸೈತನ ಸಾಲಿಗೆ ಸೇರಿಸಬೇರಿಗೆ ಅಂದ ಈ ಅನ್ಯಾಯ ಅನಾಚಾರ ಮಂತ್ರಾಡ್ತಾರೆ ನಿನ್ನ ಆ ಸಾಲಿಗೆ ಸೇರಿಸೋದು ಜೀವಶ್ಚವ ಏಪನಾದಾತನು ಜೀವ ಉಂಡು ಪುಣ ಪುಣ ಒಂಜಿ ಪುಣ ಮಾತ್ರ ಅತ್ತೆ ಅತ್ತು ನೆಟ್ಟು ನನ್ನ ಸಾಮೂಹಿಕವಾದ ಕೆಲವು ಪುಣ ಅವಡು ಏಳು ಪುಣ ಎಷ್ಟು ಜನ ನಿನ್ನ ಒಟ್ಟಿಗೆ ಸೇರ್ತಾರೆ ಹಾಕಲು ರಾವೇ ಸಾಲ್ಗೆ ಸೇರ್ಬೇರು ತೋಜೋಡು ಮಾಮಣ್ಣ ತಾನೆಯ ಯಾನ್ ಏರಿಯೇ ಎನ್ನ 65 ಒಂಜಿಗಾರು ಲೆತ್ತದ ಪಾತ್ರೆ ಹೆಮ್ಮೆ ಇತ್ತನೆ ಎಂಕ್ ಈರಿ ಏರಿಯೇ ಇನ್ನ ತಮ್ಮಲೆಯ ಎನ್ನ ತಮ್ಮಳೆ ತೈತೆ ಆ ಸಾಲಿಗೆ ಸೇರ್ಸ ಬಂದ ಅಡ್ಡಿ ಇಜ್ಜಿ ನೀನು ಏಪಣ ಲೆಕ್ಕದು ಬಿಡ್ತಾತನು ಯಾನು ಅರಸು ಪೀಠದ ಮೂಲಕುಲ್ಲದಾರಿ ಅಂದು ಮಲ್ಲಾರ ಬೋಡುಡು ಈರನು ಮಲ್ಲಾರ ಬಂಡದು ಪಳಪಾರ ಬೋಡದು ಊರುಡು ಯಾನು ಬತ್ತರ ಪ್ರಯತ್ನ ಆತಿತ್ತತ್ತೆ ಓಹೋ ಕುರುತ ತಾತನ ಕಂದಡಿ ಬುದ್ಧಿದ್ದಾರೆ ಎಲ್ಲ ಯಾನಂಚಿನ ಮಾಡ್ತೇವೆ ಅಂಚ ಒರ್ತಿ ಪೊಣ್ಣನ ಲೆತ್ತದ ಭಾತ್ತರ ಪಾಯ ಮಾಡ್ಬೇಡ ಕಾರಣ ಪತ್ತೊಂದು ಗಡಿಪಾರ ಮಾಡ್ತಾರೆ ಊರುರ್ದು ಅಂದು ಯಾನು ತೈತೇಜಿ ಓಹೋ ತೈತೇಜಿ ಜೋಡು ಉಲ್ಲೆ ನಮಗ ಮಗ್ಗೆ ಅಂದ್ ಹೊಣೊಚ್ಚಿನ ಮಗ್ಗೆ ಸೈತೆ ಅಲಕ್ಕ ಬಿಡು 60 ಮಣಪಣ ಮೋಕೆಜ್ಜಂದ್ರೆ ಇತ್ತೆ ಮಗೆ ಒಂಜೇ ಪಾತ್ರ ತಾನೆ ಈ ನಮಗಳ ಸುಗುಣೆ ಒಂಜಿ ಸಂದರ್ಭ ಇಂಕ ಮದ್ದಾಲ್ತು ಕೊರ್ಪೆ ಅಂತಾರ ಒಂಜಿ ಕಾಲೋಡು ಬಂತರ ಅಂದಿ ನರಮ್ಮನೆಗೆ ನಾಲೈ ಒಂಜಿ ಓಹೋ ಒರ ಪಣ್ಣ ಪಾತ್ರ ಉಂಡತ್ತ ಅವು ತರೆ ಪೋಪಣ ಸಂದರ್ಭನೆ ಬರಡಿ ಆ ಪಾತ್ರ ನಡಪಾದ ಕೊರಡು ಅವು ರಾಜ್ಯ ಧರ್ಮಲಂದು ಮನುಷ್ಯನ ಕರ್ತವ್ಯಲಂದು ಅಂದ ಅಂಡಿ ಪಾತ್ರಗೂ ತತ್ತನ ಏರಿ ಮಾತು ತಪ್ಪಿದವ ಮಾರಿ ಮಾದಿಗ ಮಾದಿಗ ಈ ಆ ಪಟ್ಟಿಗೆ ನಿನ್ನನ್ನು ಸೇರ್ಸೋ ಆ ಬಣ್ಣನಕ್ಕೆ ನಾನು ಪಾತ್ರ ಕೊರಿಯ ತತ್ತೆದಾಯ ಗೊತ್ತಾನ ನಿನ್ನ ಬುದ್ಧಿ ಸರಿ ಇತ್ತಿದ್ದನು ನನ್ನ ಆ ಪಾತ್ರ ನಾನು ನಡಪಡದು ಕೊರ್ತೆ ಊರು ದಾರಸುಯ ಯಾನು ವರಿ ಆ ಬೊರ್ಚಾಯನ ಮರ್ತೋದು ಗೋಪೆ ನನಗ ಆಕೆ ನನ್ನ ಮಗಳೇನು ದಾರಮಾಯ್ತು ಕೊರೆ ನನ್ನ ಮಂಡೆಗೆ ಮರ ಬುರ್ತುಜಿ ಬೊರ್ಚಾಯನ ಸಾತಿ ಪತ್ಯ ನಿಕ್ಕಂಜಿಗೆ ನಂಕಿನ ಸಂಬಂಧ ಇಜ್ಜಿ ಬಂದು ನೀನು ಗಡಿಬಾರ ಮಾಡ್ತದೆ ಯಾನು ಈ ಅರಸು ಮಿತ್ರದ ಬೂರ್ದುನ ಅರಸು ಪೀಟೋಗೆ ಅಪ್ಪ ಬಂದಿರ್ತೇ ಬೇತೀನಿ ನರಮಾಣಲಕ ಬದುಕಿದಾರೆ ಇರ್ಲದಲ್ಲ ಸ್ವಾಮಿ ಆಯ್ನಾರತ್ತಿ ಇರ್ಲಲ್ಲ ತಪ್ಪಾದಿಪ್ಪು ಹೆಚ್ಚಿನ ತಪ್ಪು ನಾದು ಇಜ್ಜಂದೇವರಿ ವ್ಯವಹಾರ ಮಲ್ಪರ ಆಪುಜಿ ಏರ್ಲ ಸರ್ವಜ್ಞರಿಜ್ಜರಿ ಎನ್ನ ಈದ್ಯಲ್ಲೇ ತಪ್ಪುನು ಭಾರಿ ಮಲ್ಲ ಪರ್ವತ ಮಲ್ತದೆ ಎಂಕ ಊರುಡು ಮೌನ ತೋಜ ಎನ್ನ ಮಿತ್ತ ಆರೋಪದ ಹಟ್ಟಿ ಮಾಡ್ದು ಏನ ಊರುದು ಬೆರಿಬತ್ತರ ವ್ಯವಸ್ಥೆ ಈ ಮಂತನೆ ಎಣ್ಣೆ ತಪ್ಪ ಆ ಕರ್ಣಕ್ಕೆ ಸಾವುಗೂ ಕಾರಣ ಆತ ఆయన ಅರವತ್ತನ ಕೆರಿಯತ್ತ ಇಂಚಿನ ಮತ್ತೆ ಅನ್ಯಾಯ ಮಾಡ್ತಂದು ಉಪ್ಪಿನ ಹೇಳ್ಬೇಕು ಎಂಕ ಹಾಳು ಪುದರ್ ಕೊಂದರ್ಪನ ನರಮನಿ ಉಪ್ಪಿನವಲ್ಲಿ ಬಂದು ಎನ್ನ ತಾಳ್ಮೆ ಸಹನದ ಕಟ್ಟೆ ಬುಡದಲ್ಲಿ ಮಾಮಣ್ಣ ಪಣಪುಣ ಭಕ್ತಿ ಭಾವನೆ ದೂರಾತಲೆ ಯಾನಿತ್ತ ತೀರ್ಮಾನ ಬಲ್ತದೆ ಇತ್ತ ತಾನೆ ಮತ್ತೆ ನೀಡಕ್ಕೆ ಎಂಕ ಮಂತನ ಅಪಚಾರ ಎಂಕ ಕೊರ್ಪ ಬಂತನ ಪೊಣ್ಣನ ಎಂಕ ಕೊರಂದೆ ಆ ಊರಿ ಹುಡುಗ ಮದ್ಮಾಲ್ತ ಕೊರ್ಪಣ ಜೊತೆ ಪೊಣ್ಣನ ಜೊತೆ ಈ ಊರದ ಮಣ್ಣದ ಅಧಿಕಾರ ಕೊರ್ತಾರತ್ತ ಮಾಮಣ್ಣತ್ತಿ ಮರ್ಯಾದೆ ಪಣಬೆ ಜತ್ತದ ಅಧಿಕಾರ ಪೀಠನ ಇತ್ತ ಮರ್ಯಾದೆ ಒಪ್ಪಿಸಿ ಜತ್ತದ ಅಧಿಕಾರ ಪೀಠನ ಕೊರ್ತೊಲಿ ಯಾನೋರು ಯಾನು ಪೊಡು ಮನಲ್ ಎತ್ತದ ಎನ್ನ ಮಗಳಿನ ತಾರೆ ಮೈತು ಕೊರ್ತುನತ್ತು ಆ ಮಾರನಾಡ ಪೂರ್ತ ಅರಸು ಯುವರಾಜೆ ಆಯಕ ಎನ್ನ ಮಗಳಿನ ದಾರ ಮೈತು ಕೊರ್ತುನು ಎಲ್ಲ ತಾನು ಈ ಮಣ್ಣು ಆಯಕ ಸೇರಡ ನಾವು ಈ ಬತ್ತದ ಕೇನು ಬತ್ತ ನಿನ್ನ ಸಂಬಂಧನ ಕಡ್ತದ ಬಿಡ್ತಾತನು ಅಂಚನೆ ನಡೆದ ಮನ್ಪೆ ಅಧಿಕಾರ ಅಂಚನೆ ಪೊಣ್ಣನ ಸಂಬಂಧನ ಪಾತ್ರ ಬತ್ತನಾಂಡ ಈ ಆ ನೀ ಪಿದಾಯಿ ಮಾಡ್ದೆ ಈ ನಿನ್ನ ಬೆರಿ ಮಾಡಿ ಮಾಲ್ ಗೊತ್ತಡ ಉಂಡಾಯ ತಾನೆ ಓ ಸತ್ಯವರ್ಮ ಉಡು ಸತ್ಯವರ್ಮೆ ನಿನ್ನ ಬಗ್ಗೆ ನಾಯಾನು ಈ ಈ ಭಾಗ್ಯ ಸಾಧ್ಯ ಏತು ಸಾಧ್ಯ ಪುರಾಣದ ಕಥೆನ ಪಣಿಯ ಮಗನ್ ಮಾರಿ ಬತ್ತ ಕುರುಮಟ್ಟ ಸಾವು ಕರ್ತೊಂದಿತ್ತೇನೆ ತಾನೆ ಸಮ್ಮಲೆ ಕಂಸೆ ಕೃಷ್ಣ ಅರುವತ್ತೆ ದಾನೆ ಮತ್ತೆ ಕೃಷ್ಣ ಕಂಸನು ಗುದ್ದುದು ಯಾನು ಕೃಷ್ಣ ಈ ಕಂಸೆ ಯಾನು ಬಲರಾಮಿ ಬಲರಾಮಿ ಬಲ್ಯರ ತಂದು ಉಣ್ಗೆಲ ಮೀನಿ ನಿಕ್ಕುಲ ಸಂಬಂಧ ಬಾರಿ ಮುಟ್ಟ ಕೊಲ್ಪುನ ನೈಕ ಕೈ ಮಾಡಿ ನಮಗ ಹಾಳಾದ ಮಣ್ಣು ತಿಂದು ಓಳು ಸೆರೆಮನೆಟ್ಟು ಸೆರೆಮನೆಟ್ಟು ಬಂಧನ ಬಂಧನ ಜೀವಮಾನ ಪೂರ್ತಿ ಅವಳೆ ಪಡು ಆಯ ಮಲ್ತನ ತಪ್ಪು ಒಂದು ಪಣಪಣ ಎಣ್ಣೊಡಗೆ ಎಣ್ಣಿ ಎಣ್ಣಿದ ಕೊರಗು ಕೊರಗು ಕರಗು ಕರಗದು ರಕ್ತಬತ್ತ ಸೈಯೋಡು ಲೋಕಗ ಪಾಠ ಅವಡು ಅರವತ್ತಗ ತಮ್ಮಲ್ಲಿ ಅನುಕೂಲವಾದ ಇಜ್ಜಿನ ದಾನ ಪಣ ಮನ್ಮನೆ ಲೋಕದ ಜನಕರು ತೂತು ಕಲ್ಪೋಡು ಎಬಡಿ ಬಲ ಅಧಿಕಾರ ನಂಗೆ ಅಧಿಕಾರ ನಂಗೆ ಮಲ್ಲಾರ ಮೂರ್ದಾರ ಸುಯಾರಿ ಮಾರಣ್ಣರು ಕುಲ್ಲದ ಕುಲ್ಲ ಅರಸೊತ್ತಿಗೆ ಏರ್ಕೊಂಡಿರ್ತಕ್ಕಂತಹ ಏರ್ಕೊಂಡಿರ್ತಕ್ಕಂತಹ ಕೊಂಡಿದೆ ಕೊಂಡಿ ಜನ ಬುಡುಪುನಣ್ಣ ಬುಕ್ಕಗಳ ಕೊಂಡಿಗೆ ಅಷ್ಟಿದ ಬಾರೋ ನಮ್ಮ ಇತ್ತೇನೆ ಕೊಂಡಿರ್ತಕ್ಕಂತಹ ಯಾವ ಮಾರಣ್ಣರು ಇದ್ದಾರೋ ಅವರಿಗೆ ಜೈಲಾಗಲಿ, ಮಾರಣ್ಣರಿಗೆ ಜೈಲಾಗಲಿ. ನಾಲೈಗೆ ಎರುದೊಂಕೆರೆ ಜಯ ಜಯವಾಗಲಿ, ಜಯ ಜಯವಾಗಲಿ. ಬಲ ಸಂಭ್ರಮದ ದಿನ, ಸಂಭ್ರಮದ ದಿನ. ಗಮ್ಮತ್ತು ಮಾಡ್ಬೋಡು. ಅಲಕ್ಕ ಎಂಚ ಎಂಚ ಬೋಡಾಯ್ನಾತಿ ತಿನ್ಪುಣ ಅವು ಮುಖ್ಯ ಅವು. ಮಾರಣ್ಣಿ ಆಗ ಸರಿಯಾದ ಬುದ್ಧಿ ಕಲ್ಪಾಡು ತಡದಾಯ ಪೆದಾಡುವೆ ಮಲ್ಲಾರಿ. ಅಧಿಕಾರ ಪೀಠಾರೋಹಣ ಮಾಡ್ತದೆ. ಸಂತೋಷ ಸಂಭ್ರಮ ಬರ್ತಗು ಅನಾಮಿಕ ವ್ಯಕ್ತಿ ಈ ಮತ್ತ ಏನನ್ನು ಎದುರಿಸೋನಿಲ್ಲ. ಈ ಈ ಊರುಗಳಲ್ಲಿ ಕೆಲ ಸಂಬಂಧದಾದ ದೇವರ ಗುಣಪಾಲೆ ನೆನಪುದಾರಿ ಧರ್ಮಡು ನಡಪಣ ಗುಣಪಾಲೆ ನಿಕ್ಕ ಸಂಬಂಧ ಇವ್ರಿಗೂ ಕಾರಣ ಉಂಡು ಮುಲ್ಪದ ಅರಸನ ಮಗನ ಮದ್ಮೇನೆ ಯಾರಾದುಲ್ಲೆ ಸುಗುಣನ ಮದ್ಮೇನೆ ಯಾನೇ ಆ ಹಕ್ಕದೆ ವೈದೇನಿ ಎನ್ನ ಮಾಮಣ್ಣನಿ ಈ ಸೆರೆಟದಿದ ಕಥ ಓಡೆ ಬತ್ತು ಮುಟ್ಟ ಬತ್ತು ದಾನೆ ಪಣ್ಣು ಮೂಲು ಕೊರ್ರ ಉಂಡು ಫಂಡಮೆಂಟ್ಗೆ ಒತ್ತಣ್ಣ ಅಂದೆ ಆ ಪಣ್ಣನ ಬಗ್ಗೆ ತೆರೆದನ ತೆರಿದೆ ಆ ಪಣ್ಣನ ಮನಸ್ಸಾರ ಪ್ರೀತಿ ಮಾಡ್ತಾರೆ ಆಲೇನ ಮದಿಮ ಅವ್ರದ್ದು ತೀರ್ಮಾನ ಮಾಡ್ತಾರೆ ಪರಸ್ಪರ ಜವಳಿಯರ ನಮ್ಮ ಘರ್ಷಣೆಗೆ ಕಾರಣ ಉಂದು ತುಲ ಪೊನ್ನಡ ಅಭಿಪ್ರಾಯಕ್ಕೆ ನೋಡು ಅಂದ ಈ ಬೇತೆರೆಲ್ಲ ಪ್ರೀತಿ ಮಲ್ತದನ ನಿನ್ನ ಮನಸ್ಸು ಅಭಿಪ್ರಾಯ ದಾದ ಅಂದ ಪೊನ್ನಡ ಅನು ಸುರುಟು ಕೇಳೋಡು ಅಂಚಿದ ಕುರ್ತಿಯ ಸ್ವಭಾವದ ಆನತ್ತಿ ಪೊನ್ನನ ಅಮ್ಮಡ ಕೇಂದೆ ಪೊನ್ನನ ಸ್ವಭಾವ ಗೊತ್ತುಂಡು ಅಂಚಾದ ಮದ್ಮೆ ಮದುವೆ ಆ ಪ್ರೀತಿ ದುಂಬೆ ನಿನ್ನ ಹಣೆ ಬರಲ್ಲ ಅರಸುಂಡೆ ಕೇನೊಂದೇನು ಐಕ್ ಬೋಡದೆ ಮದ್ಮೆ ಆತ್ರೇನು ಹೆಚ್ಚ ಮಾಡ್ಬೋಣ ಎನ್ನ ತಮ್ಮಳಿನ ಮಗಳೇ ಅಲ್ಲ ಎಲ್ಲ ಏತು ಸರ್ತಿ ಪೂತ ತೋಟೋಡು ಅವು ಗೊತ್ತುಂಡು ಆಲ್ಗಿರತ್ತಿನ ನೀನನ್ನು ಪರಾಯನ ಜಾಗೃತಿ ತಲಾಲಿ ಈ ನಿಕ್ಕ ಗತಿ ಚಾಂಡಿ ಮೂಲ ಅರಮನೆ ಬತ್ತು ಪಾನೆ ಬುರಂದಿತ್ತ ಪೊಣ್ಣುಲು ಪಣಪಣ ಅಂಚನೆ ಭಾವನೆ ಪಣಪಣ ಆಂತರಿಕವಾದ ಪುಟ್ಟುನ ಅವು ಜವನೆತ್ತ ಅವು ಎಂಚಿನ ಆದಿಪಾಡು ಅವು ಎಂಕ ಸಂಬಂಧ ಪಟ್ಟಿ ನಾವು ಮೀನು ನೀರ್ಗೆ ಬುರ್ನದ ಬಕ್ಕ ಅವು ನೀರು ಭರ್ತದಿಂದ ಹಂಡ್ರಾಪುಡ ಎಂಕಲು ಪ್ರೇಮ ಸಲ್ಲಾಪುಡಿತ್ತ ಅಂದಪ್ಪ ಎಂಕಲ ಅಂಚಿನ ಮಧುರ ಬಾಂಧವ್ಯ ಅಂಚಿನ ಆಶಾ ಗೋಪುರ ಎಣ್ಣಿನಾಗ ಅಯ್ಯೋ ಅಂದಡಿದ ಸ್ವಭಾವದಾಯ ಬೆತ್ತದ ಮೌನದ ಪಿಲಿತಾಯಿ ತಾನೆ ನಮ್ಮೊಳಗೆ ಒಪ್ಪಂದ ಒಡಂಬಡಿಕೆ ಮದುವೆ ಆತ ನಿನ್ನ ಬಡಿದ ತೈತಲ್ ಎನ್ನಿಲ್ಲ ಎಂಕಾಲ್ ಬೋಡು ಓಹೋ ನಿಕ್ ಬೋಡಾತ ಓಲ್ ಒಂಜಿ ನಟ್ಟು ನಾಲಿತ್ತಿನ ಪದ ಮಲ್ತೆ ನಿಕ್ಕ ನುಪ್ಪು ಕೊರಲಿಕ್ಕೆ ಸಾರ್ಥಕ ಆಂಡಿ ಈ ನಿಬತ್ತಲು ಓ ಯಾನು ಪಾಂಡ ನುಪ್ಪದ ಋಣ ಸಂದಡು ತೀರಾ ಹೊಡೆದು ಮುಟ್ಟದ ಕಥೆಯ ಇಂಚಿ ನಿಜವಾದ ಸುಗುಣೆ ಒಂಜಿ ದಿನಲೇ ನಮ್ಮ ಮನೆ ತೂತನಲ್ಲತ್ತೆ ನಮ್ಮ ಪಕ್ಕಲೆ ಯಾನ ಅಪ್ಪಗಪ್ಪಗ ಕೈ ತಿಳಿಬೋದು ಆಳೆ ನಾನು ತೂತನಾಳತ್ತೆ ಬೇಡ ಯಾನ ಪಂಡಿತಿ ಪಂಡಿತಿ ಅಲ್ಲ ಮನ ಆಯನ ಮನಸ್ಸು ಬದಲಾವಣೆ ಆವಡು ಪಂಡದೆ ಆಂಡಲ ಆಯ್ಕೆ ಅನುಚೆ ನಮ್ಮ ಉದ್ದೇಶನೇ ಗೊತ್ತ ನಮ್ಮ ಏರಿನಂಡ ಎಡ್ಡೆ ಅಂತ ಉಂಡ ಜೀವನ ಉಂಟು ಪಂಡೆ ನಮ್ಮ ಎಡ್ಡೆ ಅವಳು ನಮ್ಮ ಎಡ್ಡೆ ಅವಳು ತಾನು ಎಡ್ಡೆ ಪಕ್ಕ ಊರು ಎಡ್ಡೆ ಊರು ಎಡ್ಡೆ ಊರು ಎಡ್ಡೆ ಅದು ನಮ್ಮ ಹಾಳಾಂಡ ಊರು ಎಡ್ಡೆ ಆಡು ಸೈಯಾಡು ಊರಿಗೂ ಸೂಬುರಾಡು ಸೂಬುರಾಡು ಅವತ್ತಿ ಪಟ್ಟದ ಮನೆ ತಿಕ್ಕದಾತೆ ನನ್ನ ಆಯ್ನತೆ ಸುಕ್ಕೊಟ್ಟು ನಮ್ಮ ಸಂತೋಷರು ಸಮಾಧಾನ ಪಡು ಏರೋ ನಾನು ತೇರ ಬತ್ತದಲ್ಲೇ ಮಾಜಾದೆ ಕಣ್ಣ ನೀರಿದ ಕಡಲಿದ ಕಣ್ಣ ನೀರಿದ ಕಡಲ ಮಣ್ಣಿ ಪಾಲ ಮಣ್ಣು ಪಾಲಾಡಿನಿಗೆ ಸುಗಂಧನಾಗಿಲ್ಲ ಭಾಗ್ಯ ಅರಸುಲೇ ಕೇಳಿಲೆ ಪಾವೆ ಇನಿ ಮುಟ್ಟೆಯನ್ನ ಪಾವೆ ಪಂಪನ ಗೌರವ ಅಭಿಮಾನ ಎಂಕ ನಿನ್ನ ಮೆತ್ತಿತ್ತು ಅಂಡಲ ಈ ರಕ್ಕಸೇದು ಪೋಯ್ದ್ರಿ ಅತ್ತ ಎನ್ನ ಜೀವನದ ಸರ್ವನಾಶ ಮಂತ್ರಿ ಅತ್ತ ಎನ್ನ ಭವಿಷ್ಯಕ್ಕೂ ಮುಳ್ಳು ಪಾಡ್ರಿ ಅತ್ತ ನ್ಯಾಯಗಾರ ಚಾಂಡಾಲ ಪರಮ ಪವಿತ್ರ ವಾಹಿನಿಯನ್ನ ಮಾಂಗಲ್ಯನೇ ಕರ್ತದ ಬುಡಿಯನ ಇತ್ತೆ ನೆಮ್ಮದಿ ಆಂಡ ಆಂಡ ಈ ಸುಗುಣನ ಸುಖ ಪಡೆಗುಡುಂದು ಎನ್ನಿಯನ ಖಂಡಿತವಾದಲ ನಿಕ್ಕು ತಿಕ್ಕುನಾಲಿ ಯಾನತ್ತು ನಿಕ್ಕು ತಿಕ್ಕುನಾಲಿ ಯಾನತ್ತು ನಿಕ್ಕು ತಿಕ್ಕುನಾಲಿ ಯಾನತ್ತು ಅರಳಂದಿ ಮಲ್ಲಿಗೆ ಪೂಮಾಲೆ ತೆಲಿಕೆದ ಪೊರುಳುದರ ತಿರುಪತಿ ಪೊರುಳುದರ ತಿರುಪತಿ ಅರಳಂದಿ ಮಲ್ಲಿಗೆ ಪೂಮಾಲೆ ತೆಲಿಕೆದ ತೆಲಿಕೆದ ಪೊರುಳುದರ ತಿರುಪಸಿ ಏ ಪೊರುಳುದರ ತಿರುಪಸಿ ರೂಪಸಿ ಕರಕರಿ ಮಲ್ಪಡ ಯಾನುಲ್ಲೆ ನಿಕ್ಕ ಕರಕರಿ ಮಲ್ಪಡ ಯಾನುಲ್ಲೆ ನಿಕ್ಕಾದ ತೆರೆದು ನಿನ್ನಲ ದುಕ್ಕೋನು ಜ್ಞಾನಲ ನಿಕ್ಕೆ ತೆರೆದು ಜ್ಞಾನಲ ದುಕ್ಕೋನು ಅರಳಂದಿ ಮಲ್ಲಿಗೆ ಪೂಬಾಲೆ ತೆಲಿಗೆದ ಪರುಳುದರ ರೂಪದಿ ಕಣ್ಣೀರಿಗೆ ಬಿಡೋದಿಲ್ಲನಾ ಅಂತೆಯ ಕರಕರಿ ಮಲ್ತೊಂದಿಲ್ಲ ಎನ್ನ ಪಾಲಕಂಚ ಮಂತ್ರಿ ಅತ್ತ ಮದುವೆ ಆತದೆ ಮೊದಲ ರಾತ್ರಿ ಅನುಭವಿಸೋಣ ಸಂದರ್ಭಲ ನಿನ್ನ ಬದುಕಡಿಚ್ಚಿ ಇಂಕ ಭಾಗ್ಯದ ಅಂತೆ ಪೋಯ್ತುಂಡು ಒಂದು ಅರಳಂದು ನಂಚಿನ ಹೂ ಪೂತ ಮಾಲಿನ ಸೇರೊಚ್ಚ ಐಕ್ ಏಯ್ ವ್ಯವಸ್ಥೆ ನಮ್ಮ ಈ ಪೂ ಬಾಡ್ದು ಬಾರಬಲ್ಲಿ ಐಕ್ ಭದ್ರ ಸ್ಥಾನಮಾನ ಕೊರ್ಪೆ ಕೊರ್ಪನ ಕಂಡನಿ ತೈತೆ ಕರಿಮಣಿ ಭಾಗ್ಯ ಪೋಂಡು ಓಲೆ ಭಾಗ್ಯ ಪೋಂಡು ನಷ್ಟಾಡಿ ದುಃಖನ ಮಾತಾ ಸಮಸ್ಯೆಗೆ ದುಃಖನೇ ಉತ್ತರನ ಪರಿಹಾರ ನಿನ್ನನ್ನು ತಿಳಿಪವನ ಕೇಳ ನಿನ್ನ ಸುಖ ಜೀವನಗೂ ಪೂರಕಾಪಣೆ ವ್ಯವಸ್ಥೆ ಮಲ್ಪೆ ಅಯಲ ಕಟ್ಟಿನ ಕರಿಮಣಿ ಅತ್ತ ಅಂದೆ ಐದು ಬಿಚ್ಚಲ ಕರಿಮಣಿ ಬಿಚ್ಚಲ ಈ ಲವರಿ ನರಮಾನಿಯ ಯಾಣಿಗೆ ಬೇತೆ ಕರಿಮಣಿ ಕಟ್ಟಿವೆ ಹೊಸ ಬಾಳುವೆನ ರಿಕ್ಕು ಕೊರ್ಪೆ ಎಂತೂ ಯಾಣ ಇವ್ರದ ಮಹಾರಾಜ ನಿನ್ನ ಕಣ್ಣನಿ ತೈತಿ ವಿಧವ್ಯಾಧಿ ಮುಸ್ಕುಬಾರ್ದು ಇಲ್ಲದೊಲೆ ಕುಲ್ಲ ಹೊರಲತ್ತೆ ಈ ಕರಿಮಣಿತ ಮಹತ್ವ ದಾನೆ ನಿನಗೆ ತಿರುವೆಯ ರಡ್ಡು ಸರ್ತಿ ಕಟ್ಟುನ ಕ್ರಮ ಇಜ್ಜಿ ವರ ಮಾತ್ರ ಒಂಜಿ ಪೊಣ್ಣನ ಕಿಕ್ಕಿಲಿ ಕಟ್ಟುನ ದಾನೆ ತೂಲ ಶಾಸ್ತ್ರನು ಮಸ್ತ್ ಬರೆದು ಮಾಡಬೇರಿ ಮಾತ ಅವೇನೇ ಅನುಸರಿಸೋದು ಬಾರೆ ಲೋಕರು ಮಸ್ತ್ ಕಷ್ಟ ಸಮಸ್ಯೆಲುಲ್ಲ ನಮ್ಮ ಅವೇನತ್ತು ತುಪ್ಪಣೆ ಸುಖ ಮುಖ ಸುಖ ಮೋನೆ ತೂಡ ಕೆಲವು ನಮ್ಮ ಹೊಂದಾಣಿಕೆ ಬಲ್ಪಡ ಅವಳು ನಿನ್ನ ನನ್ನ ಬಡದಿಂದ ಸ್ವೀಕಾರ ಮಲ್ಪ ಅಣ್ಣ ಇತ್ತೆ ಈ ಕರಿಮಣಿಗೆ ಕೊಂಡಿದ್ದೀವಿ ಮುಂದೆ ಇದು ಪೊಳಿ ಕಟ್ಟೋಳಿ ಇದು ಪೊಳಿ ಕಟ್ಟೋಳಿ ಎನ್ನ ರಾಣಿ ಯಾನ ರಾಜ ಬಲ ಒಟ್ಟಿಗೆ ಕಾಮದ ರಕ್ಕಸ ಎನ್ನ ಶರೀರ ಸುಖ ಪಡೆಯುವುದರಿಂದ ಆಸೆ ಮಲ್ಪನ ನಿಕ್ಕಿ ಎನ್ನ ಶರೀರ ಸುಖ ಬೋಡ ಕೊರ್ಪೆಯ ಈ ಮಿತ್ತ ಸುಖ ಯಾನು ಕೊರ್ಪೆ ಯಾನು ಕೊರ್ಪೆ ಸಂತೋಷಡೆನ್ನ ಸುಖನೇ ಪಡೆಲ ನಾರಾಯಣ ದೇವರೇ ಒಂಜಿಲ ಒರಿಯು ಜತ್ತ ನಮ್ಮ ಎದುರು ಬತ್ತನು ನಿಂತ ನಮ್ಮ ರೋಗಿ ಬಯಸಿದ್ದು ಹಾಲು ಹಾಲು ವೈದ್ಯ ಕೊಟ್ಟದ್ದು ಹಾಲು ಹಾಲನ್ನ ಹಾಲನ್ನ ಸರಿಯಾ ನಾವು ಇತ್ತ ಸಂತೋಷ ಪಡೋಣ ಸಂಗತಿ ನಾನು ಅಡ್ಡ ತಡ್ಡೆ ಉಂಡೆ ಏರ್ಕೆಂಡಕ್ಕಲು ಏರ್ಲಜ್ಜಿ ಪೂರ್ಣ ಸ್ವತಂತ್ರ ವ್ಯಕ್ತಿ ಆನಂದ್ ದಾನೆ ಮಲ್ತನಾಡಲ್ಲ ಏರ್ಲ ಕೇಳುಲ ಕಜ್ಜಿ ನಮ್ಮ ಪುರಿ ಎಲ್ಲ ಅಟ್ಟ ಅಧಿಕಾರ ತಿಕ್ಕನು ಅಂತಸ್ತು ಆಡಂಬರ ವೈಭೋಗ ವಿಲಾಸ ಜೀವನ ಉಂದುವೆ ನಮ್ಮ ಪರಮ ಲಕ್ಷ್ಯ ಉಂದುವೆ ನಮ್ಮ ಪರಮ ಮಂತ ಪೂರ ಲಕ್ಷೋಟ ಉಳ್ಳ ಏನಲ್ಲ ದಾನೆ ಮನ್ಪೋಡಣ್ಣ ಯಾನ ದುಂಬುದಿಲ್ಲ ಕೊನೆ ಉಳ್ಳೆ ನೀನು ದಾನೆ ಮಲ್ಪೋಡ್ಬಾನ ಏನ್ ಕೋವ ಅಣ್ಣ ಮಂತ್ರಿಗಳು ಮಂತ್ರಿ ಅವ್ ಯಾರ ಸುಖ ಮಂತ್ರಿಗಳು ಮಂತ್ರಿ ವಾ ಮಂತ್ರಿ ಅಪೇಕ್ಷೆ ಮಲ್ಪ ಯಾನೊಂದು ಅಭಯಕಾರಿ ಇರ್ತವೆ ಅಪಕಾರಿ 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 ಮಾಡ ಬರ್ಪಣ ಬರ್ಪಣ ಅವ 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 ಎಂಕವ ಎಂಕವ ಇತ್ತೆ ನಿನ್ನ ನವಿಕೆ ನೇಮಕ ಮಲ್ಪೊಲಿ ಈ ದಿನ ಪ್ರತಿ ಬರ್ಪಣೆ ಎಲ್ಲ ಅವೇನ ಕೊರ್ಲ ಈ ಐತೆ ಮೀ ಒಂದು ಇತ್ತಂಡ ಅವರ್ ತವ ಅಂದ ಅವ ಅಂದ ನಿಕ್ಕವ ಅಂದ ಅಪರ ಪಿತ್ತ ಸಚಿವೆ ಪಿತ್ತೋರ್ದಲ್ಲ ಕಪ ಎಡ್ಡೆ ಕಪ ಕಪ ಸಚಿವೆ ಉಂಡು ಪಿತ್ತ ತಿಗಲ್ದ ಕಟ್ಟ ಪಿತ್ತತೆ ವಿತ್ತ ಹಣಕಾಸು ಹೌದೇ ಅವು ಐತೆ ಕಾಸತ್ತ ಎಂಕೋಡು ಬರ್ಚಿ ಆ ಮಂತ್ರಿ ಬರ್ಚಿ ಉಸ್ತುವಾರಿ ಸಚಿವೆ ಉಸ್ತುವಾರಿ ಮಂಡ ಗೊತ್ತಿಜ್ಜ ಗೊತ್ತಿಚ್ಚ ಉಸ್ತುವಾರಿ ಸಚಿವ ಮಂಡ ಭಾರಿ ಅಡ್ಡ ಸ್ಥಾನಮಾನ ಒಂಜಿ ಇಲ್ಲಲೆ ನಾಯ್ದ ಕಿಣ್ಣಿ ದೀಪನಲ್ ಪರ್ದು ಶುರುವಾಯ್ ನಾವು ಊರ್ದ ಭಾರಿ ಮಲ್ಲ ದೇವಸ್ಥಾನದ ಬ್ರಹ್ಮಕಲ ಶಾಪುಡನೆ ಮುಟ್ಟದ ಪ್ರತ್ಯಂಜಿ ವ್ಯವಹಾರಳು ಮೇನ ಅಗತ್ಯ ಇದ್ದ ನಾನಲೈಕ ಮೂಗು ತೂರಿಸವನ ವ್ಯವಸ್ಥೆ ಏರ್ ಮಲ್ಪೇನ ಉಸ್ತುವಾರಿ ಅಣ್ಣ ಬ್ರಹ್ಮಕಲಸದ ಪೋಲಿ ನಾಯಿ ಗಿಣ್ಣಿ ದೀಡ್ನಲ್ದ ಅಣ್ಣ ಉಸ್ತುವಾರಿ ಬಂಡ ಪ್ರತಿ ಒಂಜೆಟ್ಲ ఆయన ಹಸ್ತಕ್ಷೇಪ ನಡಪ್ಪುನು ಒಂದು ಬಂಡ ನಾನು ಓಳ್ಳ ಬೋಡು ಅತ ದಾಳ ಮಲ್ಪರ ದಾಣಕ್ಕೆ ದಾಣ ಮಲ್ತು ಊರೇ ಹಾಳು ಮಲ್ಪಲೆಕ್ಕನ್ನ ವ್ಯವಸ್ಥೆ ಉಂಡೈತಿ ಅವು ಕೇಳ್ರೆ ಉಂಡ ಅಯ್ಯ ಅವು ಕಡಲಿಗೆ ತಪ್ಪಡ ಅವನೇ ದುಡ್ಡುದ ಕಡಲಿಗೆ ಉಸ್ತುವಾರಿ ಬಂಡ ವಾಕ ನುಪ್ಪುದ ಬಟ್ಟಿಗೆ ನಾಯ್ದ ಗಿಣ್ಣಿ ಕಡಪುಡ್ಲೆ ಅಂತರ ಮತ್ತೆ ವ್ಯವಸ್ಥೆ ಅಧಿಕಾರ ಸುಖ ಭೋಜನ ಮಲ್ಲಾರ ಬುಡುಗು ಇಂಚಿನ ಒಂಜಿ ದುರ್ಗತಿ ಬತ್ತು ಬೋಪುಡು ಮನದಿ ಅನ ಕನಮನಸ್ಸುಡ್ಲ ಎನ್ನಿನ ಎತ್ತು ಧರ್ಮಾತ್ಮೆ ಅರಸುಳು ಆರ್ನ ಸ್ಥಿತಿ ಇಂಚಾದು ಪೋಯ್ತಿರ್ನ ಊರುಡು ಆಳ್ವಿಕೆ ಮಲ್ಪಂಚಿನ ಅರಸುಲೇನೆ ಆರ್ನ ಅರುವತೆ ಬತ್ತದ ಸೆರೆಮನೆಟ್ಟು ಪಾಡ್ಡೊಂಚಿನ ಸಂದರ್ಭಡು ಐನ ಆಕ್ಷೇಪಿಸೇರ್ಲ ಸಾಧ್ಯದ ಅಂತ ಪೋಯ್ತಿರ್ನ ಆಯರೇ ಈ ಊರ್ದ ದಂಡದ ದಳಪತಿಯಾನು ದಳಪತಿ ಆತ ಈ ಊರ್ದ ಒಂಜಿ ರಕ್ಷಣೆ ಮಲ್ಪೆರ ತಿರುಚಿದಾಂಡ ಯಾನಿ ಮಣ್ಣುಡು ಇತ್ತದಾನೆ ಪ್ರಯೋಜನ ಛ ಕಣ್ಣಿತ್ತದು ಕುರುಡೆ ಅದು ಪೋಯ್ತಿರಿಯೇ ಪಾತೆರೆ ಸ್ವರದಾತ ಪೋಯ್ತಿರ್ನು ಇಂಚಾಯರ ಬಲ್ಲಿ ನರಮಾನಿ ಆದ ಬಿಟ್ಟದೆ ಈ ಮಣ್ಣಡು ನರಮಾನಿ ಆದ ಬದುಕೋಡು ಬಂದ ಆಶಯ ನಾವು ಈತ ಮಾತ ಅನ್ಯಾಯ ಅನಾಚಾರ ಮಲ್ತರಂಚನ ಆ ಮಾರನ್ನ ಈ ರೀತಿ ಹಾಳಾಯರ ಕಾರಣ ಅರಸುಲ್ಲ ಅರುವತೆ ಆ ಮಾರಣ್ಣಿ ಆಯನ ಇಂಚನೆ ಮುಡಿಯರವಲ್ಲಿ ಆಕೆ ಸರಿಯಾದ ಬುದ್ಧಿನ ಕಲ್ಪವಡು ಮಾಡಿದ ತೀರ್ಮಾನ ಮಲ್ತದೆ ಮಾರಣ್ಯ ಓಳುಲೇದು ತುವಂದು ಪೋಪೆತ್ತುಕದು ಅರುವದೆಗೆ ಇತ್ತ ಅರಸುಲು ಇತ್ತ ಮುಲ್ಪದ ಅರಸು ಏರ್ಲ ಅಧಿಕಾರ ಪೀಠಡು ಕುಲ್ಲಾದಿಜರು ಅರಸು ಮಾಡಿದ ಘೋಷಣೆ ಮಲ್ತಿಜರು ಇತ್ತಿನಂಚಿನ ಅರಸುಲಲ್ಲಿ ಪತ್ತದ ಸೆರೆಮನೆಟ್ಟು ಬಾರ್ದು ವಂಚನೆ ಆಕ್ರಮಿಸದರು ಈ ಊರು ಸ್ವಯಂ ಮೇವ ಮೃಗೇಂದ್ರ ಎಂಚನೆ ಇಪ್ಪಡು ಎಂಕಲ ಊರ್ದ ಅರಸುಲು ಆ ಕುಲ್ಲುನಂಚಿನ ಅಧಿಕಾರ ಪೀಠಡು ಕುಲ್ಲುದಾರು ಮನ್ಪಂಚಿನ ನಿಲೆಟ್ಟು ಆ ಪಟ್ಟದ ಮನೆಗೆ ಗೌರವ ಕೊರದು ಮರ್ಯಾದೆಯ ಪಾತ್ರನೇ ಪಾತ್ರನಲ್ಲೇ ಈರು ಮಲ್ತರಂಚಿನ ವ್ಯವಹಾರ ಸರಿಯತ್ತು ಈ ಊರ್ದ ಅರಸು ಸತ್ಯವಲ್ಬೇರು ಧರ್ಮಾತ್ಮೆ ಪುಣ್ಯಾತ್ಮೆ ಎಟ್ಟಂದನಾರು ಪ್ರಜಾ ವರ್ಗದಗಳನ್ನ ಮಾತ ಮೋಕೆ ಬದ ತೂದು ಬತ್ತನಾರು ಅಂಚಿನ ಆರ್ಯನು ಅಹಂಕಾರ ಭತ್ತು ಉಳೈಬಾಡಿರತ್ತ ಇಂದು ಮಲ್ತನವು ತಪ್ಪು ಮಾಡಿದೆ ಈರನ ಆಕ್ಷೇಪ ಬರ್ತದೆ. ಅಗತ್ಯ ಸೇನಡಿ ಸೇನಾ ನಾಯಕೆ ಸರಿ ನಾಡ್ದ ಜನಕ್ಕುಲ ಸಂಕಷ್ಟಗು ಎದುರಾದ ಬೋಡಾನಂಚಿನ ನಾಯಕತ್ವದ ಗುಣನಿ ಬಳಪಾಡುತ್ತೇನೆ ಇತ್ತ ಅರಸೊತ್ತ ಯಾನೆ ಅಂದು ಸಂಬಳ ತಿನ್ಪು ಜನ ನಿಕ್ಕ ಏರಂಡದಾನೆ ಪಟ್ಟದ ಮನೆಟ್ಟು ಕುಲ್ಲುನಾನೆ ಗೌರವಡು ಮಾನ್ಯತದ ದೃಷ್ಟಿಡು ತೋಡಾಯಣ ನಿನ್ನ ಧರ್ಮ ಮಾರಣ್ಣ ಧರ್ಮ ಬಾಹಿರವಾಯಿನ ಕೆಲಸ ಮಲ್ತೊಂದು ದುಂಬು ಬತ್ತಂಡ ನಿನ್ನ ಅಧಿಕಾರನು ಕಳೆಯೋಣವು ಈ ಊರ್ದ ನೀರ್ ದರ್ರಿನ ನೀ ಬುಡೋಡವು ನೆಕ್ಕ ಮಾತ ಮನಸ್ಸು ಪಕ್ವತೆ ಆದಿತ್ತು ನಾಡ ಏನನ್ನು ಈ ರೀತಿದ ಪ್ರಶ್ನೆ ಏನನ್ನು ಕೆಣಕಲ ಈರು ಪಾತ್ರನ ಪಾತ್ರನೇ ಈರುಡಾಗಿನ ಪಿರಗೇನೊಂದುಲ್ಲೆ ಪೇರಿಗೆ ಬತ್ತಿನಾಗಿ ಎರ್ಮೆದ ಪಿಲೆ ಅಗತ್ಯ ಐತಿ ಅಂದೇ ಪೇರಿಗೆ ಬತ್ತಿನ ಯಾನತ್ತು ಯಾನಿಗೆ ಮಣ್ಣಡೆ ಪುಟ್ಟದ ಬಳತ್ರೆ ಈ ಊರ್ದ ಸೇನಾ ನಾಯಕೆ ಎಂಕ ಅಧಿಕಾರ ಕೊರ್ನಾರು ಈ ಊರ್ದ ಅರಸುಲು ಈರು ಮಾತ್ರ ಇಡಗೆ ಪೇರಿಗೆ ಬತ್ತಿನಾರು ಈರ್ದಲ ಅರಸುಲ ಸ್ವಂತ ಅರ್ವದೆತ್ತು ಓಲ ಉಳು ಸಂಬಂಧಡು ಅರ್ವದೆ ಆದಿತ್ರಾರು ಈಡೆಗೆ ಬತ್ತರು ಮುಲ್ಪದ ಸಂಪತ್ತಿನ ಮಾತ ತುಯ್ಯರು ಅರಸುలను ವಂಚರಡು ಕರ್ಪಿಲಡು ಬಾಡಿಯರು ನಿನ್ನ ಆಕ್ಷೇಪಿದವನ ಹಕ್ಕು ಈ ಊರ್ದ ಸತ್ಪ್ರಜಾತ್ ಅತ್ತು ಒಂಜಿ ದಂಡದ ದಳವಯಾದ ಎಂಕ ಹಕ್ಕುಂಡಿಯೇ ಅರವತ್ತೆ ಎಂಚಾಲು ಮಣ್ಪಣ ನಿಕ್ಕ ಬರ್ಚಾವ ಎಂಕಾಗತ್ತೆ ಅವ ಎಂಕೆಲ್ಲ ಕೌಟು ಪಾಡು ನಿಕ್ಕ ಅನಗತ್ಯವೇಣ ಬೊಕ್ಕ ಅಧಿಕಾರ ಪೀಠ ಕುಲ್ಲುದೆ ಇನ್ನು ನಿನ್ನ ಆಕ್ಷೇಪದ ಮಾತ್ರ ನೆಲ್ಲಿಯಾನು ಒತ್ತೋಣಜಿ ಈ ಒತ್ತೋಣ್ಣ ಬರ್ಚಿ ನೀನ ಅಧಿಕಾರ ಕುಲ್ಲರ ಬುಂಡತ್ತ ಈ ಒತ್ತೋಣ್ಣೆ ಅಧಿಕಾರದ ನಿನ್ನ ಉಚ್ಚಾಟನೆ ಮಾಡ್ತಾನೆ ಈ ಯಾರಿ ಉಚ್ಚಾಟನೆ ಮಾಡ್ತಾರೆ ಈ ಅತ್ಯಂಕ ಅಧಿಕಾರ ಬರ್ತೀನಿ ನನ್ನ ಕೆರ್ನ ಅಂದ ಈರನಿ ಯಾನು ಕರ್ಪುಣ ಜನನಿಗೆ ಕರ್ಪಣ ಅಂತ ತುವರ್ಕ ಎನ್ನ ನುಪ್ಪು ತಿಂದು ಎಂಕೆ ಅರಸುಲೆ ದೇಶದ್ರೋಹಿ ಮಂತ್ರಲೆ ಅರಸುಲೆ ಈರೊಂಚೂರು ಸಮಾಧಾನ ಗೆತ್ತ ನೋಡು ದಾನ್ನ ಒಂಜಿ ಚೂರು ದುಡುಕಿಯೇ ಯಾನ ಪಾತ್ರ ಸರಿ ಮಲ್ಪ ಇತಾನ ತಪ್ಪುಂದು ಹಿರೇ ಗೊತ್ತಾಣತ್ತೆ ಯಾನ ಸರಿ ಮಲ್ಪ ಎತ್ತ ಸರಿ ಈ ಅರಮನೆ ತಬಲ ಆಯ್ತು ಅಪ್ಪಗ ಆ ಸಮಸ್ಯೆ ಇತ್ತಲ್ಲ ಯಾರು ಜನ ನಾನ ಯಾನು ಈರ್ ಫೋಲನ್ನು ಪಂಡು ಬಿಟ್ಟು ಯಾನು ಫೋರ್ ನಾನು ಎನ್ನ ಬೇಲನ್ನು ಮುಲ್ಪೊಂಜಿ ಆಯನ ಎಂಕ ಒಂದು ಸೇನಾಧಿಕಾರಿ ಪದವಿ ತಾನೆ ಉಚ್ಚಾಟನೆ ಮಲ್ತದಾಂಡು ಸ್ವಾಮಿ ನನಾಯ ಎಂಕ ಮೂಲು ಮೋಣ ತೋಜಾರ ಬಲ್ಲಿ ಆ ಬೇಲೆನು ಈರೇ ನಿರ್ವಹಣೆ ಮಲ್ಪಡು ಉಸ್ತುವಾರಿ ಈರೆಗೆ ಔಲ ಸ್ವಾಮಿ ಮಂತ್ರಲ ಸೇನಾಧಿಕಾರಲ ಈರೆ ಬರ್ಪೆ ಮಂತ್ರಿಲೇ ಈಗ ಭಾರಿ ಬಲ್ಲ ತಪ್ಪು ಮಂತ್ರಿ ಯಾರು ಈ ದಾಯ ಬರ್ಪುಳ ಒಂಜಿ ಒಂತೆ ಬೊತ್ತೆ ಹೆಚ್ಚಾದ ಬೋಪಣೆ ಅಂದ ಇಡೇ ಒಂಜಿ ಕಥೆ ನೇನು ಮುಗಿತು ಗೊತ್ತಾ ಸಂಕಣ ಎಂಚಿನ ಸಂಕಣ್ಣೆ ಒಂಜಿ ಕೋಪ ಬತ್ತನ ಒಂಜಿ ಉಗ್ಗೆಲಿಲ್ಲ ಆಗಿಂಡ 10 ಕೋಪ ಬತ್ತನ ಏತು ಉಗ್ಗೆಲಿಲ್ಲ ಆಗಿ ನಮ್ಮ ಮಲ್ಪುಳ ಮಲ್ಲ ತಪ್ಪು ಎಂದು ನಮ್ಮ ಹಿರಿಯಾಗಲಾದ ಮಲ್ಪುವತ್ತ ಮಲ್ಲ ತಪ್ಪು ಎಂದು ಅದೇ ಮುರಾಣಿ ಮುರಾಣಿ ಪುಟ್ಟನ ಮುಗುಳು ಮಾತ ಇಂಚ ಕರ್ಣ ಗುತ್ತ ಮಗರಿಯರ ಸುರು ಮಲ್ತಿರತ್ತ ಮುಗ್ಳೆಲ್ಲ ಆಕ್ಷೇಪಿಸ ನಮ್ಮ ಪುಟ್ಟದಾದ ದಾನೆ ಮಲ್ಪುರಿ ಬನ್ ಎಂಚಿನ ಇತ್ತದ ಕಾಲ ಅಂಚಿನ ನಿಕ್ಕ ತೆರಿಯ ಅಂದ ಎಂಚ ಕರ್ಮದ ಕಾಲ ಆಂಡ ಎಂಕ್ಲಾಂಚನೆ ತೈಕನ ನಮ್ಮನ್ನು ನಂಬುದು ಜನಕ್ಕಲು ಇಜ್ಜೇರ ಈ ಜನಕ್ಕಳಿಗೆ ಉತ್ತರ ಕೊರ್ಪುನಿ ನಮ್ಮ ಮುಕ್ಕಳ ಬತ್ತಕ್ಕೇನು ಈ ಆಜಿ ಮುಜಿ ಶುಕ್ರವಾರ ಅಂದ್ರೆ ಬತ್ತಕ್ಕೇನು ಬೇರ ದನೆಲ್ಲ ಹೆಚ್ಚು ಕಡಿಮೆ ಅಂಡ ನಿಕ್ಲಿತ್ತು ಅಂದಲ ಇಂಚ ಅಂಡಿಗೆ ಪನ್ಪುಜೇರ ದಳವಾಯಿ ಇತ್ತ ಒಂಜಿ ಗಳಿಗೆ ಶಾಂತ ಇತ್ತ ಸಮಾಧಾನ ಮಲ್ತೈತೆ ಯಾನೆ ಇರ್ನ ಪಾತ್ರ ಮರ್ಯಾದೆ ಕೊಡ್ತು ಮೈಪಾದಗಳು ಆಗ ಪೋಡಿದತ್ತ ಮೈಪಾದಗಳು ನಿಜವಾದಲ ಒಂಜಿ ಮಾರಣ್ಣತ್ತೆ ಇಂಚಿನ 10 ಮಾರಣ್ಣ ಕೊಚ್ಚಿ ಕೊಚ್ಚಿದಕ್ಕ ಎನ್ನ ಒಂಜಿ ಮಾರಣ್ಣ ಮಾತ್ರ ಮಗಳು ತೂತನೆ ಎನ್ನ ಸಮಾಧಾನ ಉಂಡತ್ತ ಇಂದು ಎನ್ನ ಸೌಜನ್ಯನಾಗಲು ದುರುಪಯೋಗ ಮಾಡಿ ಸೌಂದುಲ್ಲ ಹೆಂಗ್ ಗೊತ್ತುಂಡ ಈ ಏತ್ತು ದಾನೆ ಗೊತ್ತುಂಡತ್ತ ಯಾರ ಮಣಿಪದಗಳು ದಾಯೆ ಬೆನ್ನು ಮಾತ ಎದುರು ಸಾರ ತೀರಂದತ್ತು ಎಲ್ಲ ಯೋಗ್ಯತೆ ಎನ್ನ ಮರ್ಯಾದೆ ನೋಡ್ತಾರೆ ನಾನು ಮನಿಪಂದೆ ಕುಳ್ಳುತ್ತೀನಿ ಕುಳ್ಳುದು ಸಾಕಾದ ಹೋಯ್ತು ಮುಕ್ಳಿಗೊಂಜಿ ಕಾಲ ಉಂಡು ಕೃಷ್ಣದೇವರ್ಲ ಶಿಶುಪಾಲನ ತರೆನ ಕಡ್ಪೇರೆ ಏತು ಸಮಯ ಕಾತುಗುಲ್ಲೇರು ಬನ್ ಅಂಚನೆ ಒಂದ ತಾಳ್ಮೆ ಮಾಡು ಮನಿಪಂದೆ ಕುಳ್ಳೋಡು ಈ ಈ ಸುದ್ದಿ ಮಾತೇನ ಬೊಡ್ಚಿ ಅಕ್ಲೆ ಎಂಚ ಕಟ್ಟಾಗ ಬುರೋದು ಉಪ್ಪಾಡು ಹೆಚ್ಚು ಬದುಕುನು ಹತ್ತು ಓ ಮಂತ್ರಿ ನಮದಲ್ಲ ಅಗಲ್ಲೆ ಕತ್ತು ಒಂಜಿ ಜವಾಬ್ದಾರದ ಜಾಗ ಇತ್ತನಗ್ಲು ಊರ್ದ ಮಂತ್ರಿ ಸೇನೆದ ಅಧಿಕಾರಿ ಯಾನು ಅಂದೆ ಮುರಾನಿ ಮೊಡಲ್ ನಡತ್ರ ಪ್ರಕಾರ ಕಣ್ಣಾರೆ ತುಯಿನಾರ ಇರತ್ತ ಅರಸುಲೇನ ಪತ್ತು ಸೆರೆಮನಿಟ್ಟು ಮಾಡಿ ಕೇಳರ ಪತ್ತನ ಅರಸುಲ ಮರ್ಮಾಯನೆ ಕರ್ತದ ಕೆರಿಯೇ ಆ ವಿಚಾರ ತೆರೆದು ಅರಸುಲ ಮಗಲು ಒರ್ತಿ ಒರ್ತಿ ಮಗಲು ಆತ್ಮಹತ್ಯೆ ಮಲ್ತೊಂಡಳು ನಿನ್ನ ಮಾತ ತೂದುಳ ನಮ್ಮ ನನ್ನ ಬದುಕೋಡ ನಂಗೆ ಇಂಚಿನ ಪೊತ್ತಾಯಿನ ಅಧಿಕಾರ ನಂಕ ಬೋಡ ದಳವಾಯಿ ಅಣ್ಣ ನಮ ಇದ್ದ ನಾನೆಲ್ಲ ಹೆಚ್ಚು ಕಡಿಮೆ ಮಲ್ತಾಡ ದುಡುಕಿಯ ನಂಡ ನಮಲ ಅಂಕಲಂಚನೆ ಆಪುನೆತ್ತ ನಾಶ ಆಪುನೆತ್ತ ಅಪ್ಪಗ ನ್ಯಾಯ ಕೊರ್ಪುಲಕ್ಲಿ ಯಾರುಂಡು ತಾಳ್ಮೆಡು ಸಮಯ ಸಾಧಿತದು ಈ ಮ್ಯಾಗ ಈ ಎರೆ ಮಾರಣ್ಯ ಕರ್ಮದ ಹೇಗೆ ಸರಿಯಾದ ಶಾಸ್ತ್ರ ಇತ್ತಾನ ಉಚ್ಚಾಯ ಕಾಲ ಏರ್ನ ಕಾಲ ಅವು ಬೇಗ ಜಗ್ಗುಂಡಿಯ ಗೊತ್ತು ಈಡ ಒಂದೇ ಪಾತ್ರ ಮಲ್ಪೆ ಎಲ್ಲ ತಾಳ್ಮೆದ ಕಟ್ಟೆ ಕಡಿದು ಬೋತು ನನಗೆ ಸಮಾಧಾನ ಬರ್ಪುಜಿ ಈ ರೋಜಿ ಮೇಲೆ ಮಲ್ಪುಲಿ ಈರ್ಲ ಎನ್ನೊಟ್ಟಿಗೂ ಸೇರೋಲ್ಲಿ ನಮ್ಮ ಇರುವಲ್ಲ ಒಟ್ಟಾಕ ನಮ್ಮ ಒಟ್ಟಿಗೆ ಈ ಊರ್ದಾಗ್ಲ ಮಾತೆಲ್ಲ ಸೇರ್ಪೇರಿ ಆ ಪೊರ್ತುಡು ಅಧಿಕಾರ ಪೀಠಡು ಕುಳ್ಳದೇದ ಅನ್ಯಾಯಡು ఆయన ಒಯ್ತು ಮಾಡಿರಾಪುಡು ಈ ಎಂಕ್ ಬೆಂಬಲ ಕೊರ್ಲಿ ಈ ಎಂಕ್ ಬೆಂಬಲ ಕೊರ್ಲಿ ಅವು ಆಪುಜಿದಾಯೆ ಪಣವುಗು ಬಡದು ಕೈ ನೀರು ಅತ್ಲಿ ಏತೋ ಜನಕ್ಕುಲು ಅಪ್ಪಂದನ ಪಣವುಗು ಕೈ ನೀರು ನಂಚಿನ ಕಾಲೋಡು ಈ ಮಾರಣ್ಣನ ಒಟ್ಟುಗಳ ಜನಕ್ಕುಲು ಉಪ್ಪೇರು ಅಂಚಾದ ಒಂತ ಸಮಯದ ತಾಳ್ಮೆ ಕೇತನು ದಳವಾಯಿ ಮಣಿಪೊಡ್ಜಿ ಅಂಚನೆ ಎನ್ನ ಪಾತ್ರ ಬೆಲೆ ಕೊರ್ಪು ಯಾರು ಇತ್ತ ಮಣಿಪುಜಿ ಅಣ್ಣ ಎಂಕ್ ಪಗೆ ಪಗೆನೆ ಸಂದರ್ಭ ಕಾಪು ಮತ್ತರ್ಲೆ ಈಡ ಯಾರು ವಾದ ಮಲ್ಪರೆ ಪೂಜಿ ಇರು ಹಿರಿಯರು ಪ್ರಾಜ್ಞೆ ಈಡ ವಾದ ಯಾರು ಮಲ್ಪುಜಿ ಬತ್ತೊಲ್ಲಿ ಕತ್ತಿ ಬತ್ತೊಲ್ಲಿ ಕತ್ತಿ ಬತ್ತೊಲ್ಲಿ ಇಂದು ಕತ್ತಿ ಪರ್ತೆದ ಕತ್ತಿ ಮಾತ್ರ ಅತ್ತು ಅರಸುಲು ಒಂಜಿ ಬೊರ್ತುಡು ಅಧಿಕಾರ ಪೊರ್ಪುನ ಪೊರ್ತುಡು ನನಮೆತ್ತಿಗೆ ದಂಡದ ದಳವಾಯಿ ವಂಡದ ಎನ್ನ ಕೈಕು ಕೊಡ್ತಾರ ಸತ್ಯಾತ್ಮೆ ಆರು ಸತ್ಯವರ ಮೇರು ಇಂಚಿನ ದುರ್ಬುದ್ಧಿಲ ಅತ್ತು ನನ್ನ ಅಧಿಕಾರ ಹರಿಜಿ ಎನ್ನ ದಳಪತಿ ಸ್ಥಾನಕ್ಕೂ ರಾಜೀನಾಮೆ ಇಂಚಿನ ದುಷ್ಟರನ್ನ ಕೈ ತಿರ್ತಿಯಾನ ಬದುಕು ನಡೆದೆ ಸಾಹಿತ್ಯ ಸ್ವರ್ಗ ದಿಕ್ಕು ಈರು ಎಂಚ ಒಡಂಚ ಮಲ್ತೊಲ್ಲಿ ಎನ್ನೊಂಜಿ ಪ್ರಾರಬ್ಧನೆ ಒಂಜಿ ಕೋಡಿಡ್ದು ಅರಸುಲು ಸೆರೆ ಮನೆಟ್ಟಿ ಬಕ್ಕೊಂಜಿ ಕೋಲಿಡ್ದು ಅರಸುನ ಕುಟುಂಬದ ಕಂಕೋಲೆ ಬಕ್ಕೊಂಜಿ ದಿಕ್ಕಿಡ್ದು ಈ ಸೇನಾಧಿಪತಿನ ಸಭಾತ್ಯಾಗ ರಾಜ್ಯತ್ಯಾಗ ಒರಿದಿನಿ ಆನೋರಿ ಒಂಟಿ ಮರತ್ತ ಲೆಕ್ಕ ದುಃಖ ಈ ಅರಸು ಕುಟುಂಬನು ಒಡ್ತದು ಆತಿನ ಅನ್ಯಾಯಗ ಸರಿಯಾಂಚಿನ ಶಿಕ್ಷೆನು ಕೊರ್ಪಾದು ಅಂದುಗೆ ಈ ಕಾಲೊಳ್ಳ ಸತ್ಯಗು ತಾದಿ ಉಂಡಿಗೆ ಅಂದು ತೂಪಾಯಿಜಿ ಯಾನು ಮಂತ್ರಿ ಆದ ಪುಟ್ಟದಿಜಿ ಯಾನು ಎಲ್ಲ ಅಪ್ಪಗೆ ಮಗೆ ಆದ ಪುಟ್ಟದಿಜಿ ಅಂದು ಮಣ್ಣದ ಚಾಕರಿ ಮಲ್ಪುನವರು ಎಲ್ಲ ಪ್ರಾಣಾರ್ಪಣೆ ಅವಳು ಎಂಕು ದಾಲ ಪೊಡಿಗೆಜ್ಜಿ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸಿ ಎಂಚ ಹಿರಿಯರನ್ನ ಆಪ್ತ ವಾಕ್ಯ ಉಂಡ ಐಕ್ಯ ಸರಿಯಾದ ನಡಪ್ಪೆ ಅಪ್ಪೆ ಭೂಮಿ ಅಪ್ಪೆ ಎಂಕ ಮಾತ್ರ ಮುನ್ನಿಡೋಣ ತಾಯೇ ನಾ ನಿನ್ನ ಚಾಕರಿಗೆ ಬೋಡಾದು ಇನಿ ಕಳಗ ಜ್ಞಾನ ದೀಕ್ಷೆನ ಪಡೆಗೊಂಡೆ ಸಮಯ ಸಾಧಕತನಡು ಈ ರಾಜ್ಯನ ಉಲಾಯಪಾಡಿಯ ಮಾರಣ್ಣೆ ಅವೇ ರೀತಿ ಆ ಮಾರಣ್ಣಗೊಂಜಿ ಶಾಸ್ತಿ ಮಲ್ತದು ಈ ಪಗೆಲಕ್ಲೆ ಮಾತ್ರ ಸರಿಯಾದ ಶಿಕ್ಷೆ ಮಲ್ತು ಕೊರ್ತು ಈ ಬದುಕಿನಲ್ಲಿ ಮಾತ್ರ ನೆಮ್ಮದಿ ದೇವರೇ ಆ ಆಯುಷ್ಯ ಇಲ್ಲ ಬುದ್ಧಿ ಇಲ್ಲ ಶಕ್ತಿ ಇಲ್ಲ ಎಲ್ಲ ಉಡಲ್ದೆ ದಿಂಜಲೆ ದಿಂಜಲೆ. ಚಂದ್ರಬಿಂಬನೆ ಮೋನೆ ಮೈಸಿರಿ ಬಾರಿ ಕಾಂತನ ಬತ್ತಿನ ಕಾಂತನಲ ತೂದ ಮುತ್ತೈಸಿ ಹರುಷೊಡಲ ತೂದ ಮುತ್ತೈಸಿ ಹರುಷೊಡಲ ಅರ್ತಿಡೆಯತ್ಕೊಂಡಾರೆನೆ ಮಾರೆಡೆ ಇತ್ತಿನ ದುಃಖದ ಕಾರಣ ಕೇಂಡಳು ಹತ್ತಿನ ಕಾಂತನಲ ತೂದ ಮುತ್ತೈಸಿ ಹರುಷೊಡಲ ಕೇಂದಳು. ಸ್ವಾಮಿಯೇ, ಪೊರ್ತುಗಿಲ್ಲಾಗ ಬರುವಾರಂದು ಎನ್ನೊಂದಿತ್ತು ಯಾನು ಆಂಡ ಈರ್ ಇಂಚ ಬರುವಾರಂದು ಖಂಡಿತ ಎನ್ನು ದಿಜ್ಜಾಂಡ್ ಮೋನೆ ಕಂತ ಪಾಡ್ದಾರೆ ಮೋನೆ ಮಾತ ಬಾಡದು ಪೋತುಂಡು ದಾದನ ಯೋಚನೆ ದಿಂಜ ಉಂಡು ಈರೆಗ್ ಎಂಚಿನ ಎನಡಪಣೆ ರಾವಂದ ನಂದಗೆ ಓ ಮಾರನ ಅತಿ ಸೊರ್ಕುದ ಕದೆನ ಮಾರನ ಅತಿ ಸೊರ್ಕುದ ಕದೆನ ಮಿತಿ ಮೀರಿದ ದೋಷುಡು ಮಿತಿ ಮೀರಿದ ದೋಷುಡು ನಾಡಿಗ ದುರ್ಗತಿ ಕನತೇಂದು ನಡತಿನ ಪನ್ನಗ ಪ್ರತಿರೂಪಸಿಕೇನ ಏಪಲ ಅರಮನೆಗೆ ಪೋಯಿನಂಚಿನ ಯಾನ ತಿರುಗದು ಬಂದಾಗ ಎನ್ನ ಸಾಧಿನೇ ಕಾತೊಂದಿಪ್ಪನಲ್ಲಿ ಸಂತೋಷದ ಮೋನೆನು ತೂದು ನಿನ್ನ ಉಡಲಿಗೆ ಸಂತೋಷ ಆವೊಂದಿತ್ತು ನಿಜ ಆಂಡ ದಾನೆ ಮಲ್ಪುಡೆಪನ ದಾನೆಂಡು ಇನ್ನು ಈ ರೀತಿಯ ಎತೆಯನ್ನ ಉಡಲಿಗೆ ಬರಡು ನನ್ನ ಬಲವಾಯಿನ ಒಂಜಿ ಕಾರಣ ಉಂಡು ಏರಿಂದ ಕಾರಣ ವಿಚಾರ ಅಗ್ಲಿಡ ಮುಗಿಲ್ದ ಈಲ ಕೇಂಡದಿಪ್ಪ ನಮ್ಮ ಅರಸುಳನೆ ವಂಚಕೆ ಮಾರನ್ನೇ ಪತ್ತದು ಕರ್ಪಿಲಿಡು ಆ ವಿಷಯ ಪಂಡದ ಪ್ರಯೋಜನ ಜಿ ಅವು ಮಾತ ಕರಿನ ವಿಚಾರ ಐದು ಬಕ್ಕ ದಾದನ ಮಾತ ಘಟನೆ ಮುಲ್ಪ ಘಟಿಸದು ಪೋಯ್ತಂಡು ಐನ್ಯಾನು ಆಕ್ಷೇಪಿಸೆ ಆ ಮಾರಣ್ಣಗ ಬುದ್ಧಿವಾದದ ಪಾತ್ರ ಬಣಿಯರ ದುಂಬು ಪೋನಾಗ ಏನಡ ಕಾರಿಗೆ ತರದು ಲಡೈಗೆ ಉಂತಿ ಆಡೆಗೆ ಬತ್ತೀರಿ ನಮ್ಮ ಮಂತ್ರಿಲ ಧರ್ಮಣಿಯರು ಆರ್ನ ಉಂಡತ್ತ ಸತ್ಯ ಧರ್ಮ ಸತ್ಯ ಧರ್ಮ ಮಾಡದು ಮದ್ಯೋಡು ಬತ್ತು ಉಂತಿಯರು ಹಿರಿಯಾರು ಆರ್ನ ಪಾತ್ರೆಗೂ ಬೆಲೆ ಕೊರಡಾಯನ ಕರ್ತವ್ಯ ಅದು ಬತ್ತು ಬತ್ತಿನವಳು ಆಂಡ ನಮ್ಮ ಮೂಲ ಇತ್ತೊಂದು ಐಟ್ಲಾ ಒಂಜಿ ಜವಾಬ್ದಾರದ ಜಾಗೆಡು ಇದ್ದದು ಆಪುನಂಚಿನ ಅನ್ಯಾಯನು ಖಂಡಿಸಾಯರ ಆಪುಜಿನಂಡ ಅಧಿಕಾರ ದಾಯಬೋಡದು ಬಲ್ಲಗೆ ಯಾನ ಅಧಿಕಾರಡು ಉಲ್ಲೇದು ಮಣಿರ ಬೋಡಾದ ಯಾನ ಉಳ್ಳಾದ ಉಂತೋಡ ಎಂಕ ಅಧಿಕಾರನೇ ಬೊಡ್ಚಿ ಬಂದದ ಎನ್ನ ದಳಪತಿ ಸ್ಥಾನಗು ರಾಜೀನಾಮೆ ಕೊರಿಯೇನು ಅಲ್ಪರ್ದು ಪಿದಾರ್ದು ಬತ್ತೆ ನಂದಗೆಲ ದಿಗ್ಭ್ರಮೆಟು ನಡಗದು ಕುಂದಿಯಳ ಕರ ಕರಿಡ ರಾಯಗ ಮಂದಮತಿ ಮರ್ಮಾಯನೆ ಮುಡುವಾಯ ಪಂಡುದಲ ಸ್ವಾಮಿ ಈ ರೆಟ್ಟಿ ಬೇಲೆ ಮಲ್ತಾನೆ ಹೊರೆಯಂಕಿಂಚ ಮಲ್ತಾರ ನಂಗೆ ಪಶ್ಚಾತ್ತಾಪ ಅದು ಪೋಂಡು ಆಂಡ ಮಲ್ತನ ಬೇಲೆ ಎಡ್ಡಾಂಡ್ ಅಂಚಿನ ದುಷ್ಟರನ್ನ ಒಟ್ಟುಗು ಇಪ್ಪುನ ಹಿಡಿದು ಓಲಾಂಡ ಪೋದು ಕಷ್ಟಡಾಂಡ ಬದುಕುನು ಎಡ್ಡೆಂದು ಎಂಕ ತೋಜುಂಡು ದಯಪಂಡ ಆ ಪ್ರಪಂಚ ವಿಶಾಲ ಉಂಡು ಬೆನ್ಪು ನಾಯಕ ಓಲ್ಲಾ ಬೇಲೆ ತಿಕ್ಕು ಈ ನಾಡು ದಾನೆ ಎಡ್ಡೆ ನಾಡು ಬುಕ್ಕೊಂಜಿ ನಾಡು ಪೋದು ನಾವು ಬದುಕುಗ ಈ ನೊಟ್ಟಿಗೆ ಯಾನುಲ್ಲೆ ದಯಪಂಡ ಈರ್ನ ಕಷ್ಟಡಾವುಡು ಸುಕ್ಕಟ್ಟಾವುಡು ನಿರಳಾದ ಬರ್ಪೆಂದು ಪಂಡದು ಬತ್ತಿನಾಲಿ ಯಾನು ಇಂದೇ ಈರೆ ಕೈ ಕೈಯಾದು ಬುದ್ಧಿಗೂ ಬುದ್ಧಿಯಾದು ಪಾತೆರೆಗೂ ಪಾತೆರೆ ಕೊರೊಂದು ಪೊರ್ಲುಡು ಜೀವನ ನಡಪಾರೆ ಯಾನು ಸಾಧಿ ಮಲ್ತು ಕೊರಪೆ ಪೋಯಿ ನಮ್ಮ ಒಡೆಗಳ್ಳು ಪೋಯಿ ನಂದಗೆ ಆವಡು ಎನ್ನ ಮನಸ್ಸಿಗೆ ಇತ್ತೆ ಸಮಾಧಾನ ಆಡು ಏನನ್ನು ಇಯಾಲ ಒಂಜಿ ಅರ್ಥ ಮಲ್ತೊಂಡತ್ತ ಅವು ಎಂಕ ಸಮಾಧಾನ ಆಯ್ನಿ ಯಾನ ಪಿದಾರ್ನಾಗ ಎನ್ನ ಜೊತೆಟ್ಟೆ ಬರಿಯರ ತಯಾರಾತ ಮುಲ್ಪೈತನ ಜನ ಬದುಕು ಭಾಗ್ಯ ನಂಗೆ ಊಲ ಬುಡ್ಚಿ ನಮ್ಮ ಓಲಾಲ ದಾನ ಒಂತೆ ಪಾತೊಂದು ಮುಲ್ಪಾರ್ದೆ ಪಿದಾಡಿ ಅಲ್ಲ ಎಲ್ಲ ಪೋಯಿ ಬಕ್ಕ ತಾನೇ ಮಾತ ಪ್ರಚಾರ ಮಲ್ಪಿರ ಇನ್ನು ಮತ ಪೋಯಿರು ನೆನ್ನು ಮತ ಪೋಯಿರು ಮಾಡದು ಅತ್ತು ಒಂತೆ ಪತಂಡವು ಜೀವನದ ಕಡೆಮುಟ್ಟ ಬರ್ಪ ಅವು ನಂಗೆ ಬುಡ್ಚಿ ದೇವರು ಕೊರಿನಂಚಿನ ಶಕ್ತಿನ ಮಡ ಉಂಡು ಕೈ ಕಾರು ಉಂಡು ಬುದ್ಧಿ ಶಕ್ತಿ ಉಂಡು ಬೆಂದು ಸಂಪಾದನೆ ಒಂದು ನಂಗೆ ಯಾವು ಬೆಣುಪುನಾಗ ಓಲಾಂಡ ದಾನೆ ಮಲ್ಲಗೆ ಕಂಡು ನಾಯಕ ಸಾಧಿ ಅತ್ತ ಊರು ಅವಳು ಊರು ವಿಶಾಲವಾದುಂಡು ಎನ್ನ ಬೆರಿಪಡೆದವಲ್ಲ ಪೋಯಿನ ಓಲಲ್ಲ ದೊಡ್ಡದ ಬೇರನ ಮಲ್ತೊಂದರೈಸುವ ಪಟ್ಟಿದ ಮುತ್ತಣ್ಣ ಶೆಟ್ಟಿ ದುಡ್ಡುದ ಬೇರನು ಮಲ್ತೊಂದು ರೈಸುವೆ I ರೈಸುವೆ I ರೈಸುವೆ ಬಡ್ಡಿದ ಮುತ್ತಣ್ಣ ಶೆಟ್ಟಿ ಆಹ ಬಡ್ಡಿದ ಮುತ್ತಣ್ಣ ಶೆಟ್ಟಿ ಅಡ್ಡ ಪುದರ್ ಕುಬೇರೆ ಅಡ್ಡ ಪುದರ್ ಕುಬೇರಂದು ಪಂಡದು ದುಡ್ಡುದ ರಾಜಗೆ ಗೊಬ್ಬೆ ದುಡ್ಡುದ ಬೇರನ್ನು ಮಲ್ದೊಂದು ರೈಸುವೆ ಬಡ್ಡಿದ ಮುತ್ತಣ್ಣ ಶೆಟ್ಟಿ ಏ ಬಟ್ಟಿ ಮಗ್ಗೆ ಮುತ್ತಣ್ಣ ಶೆಟ್ಟಿ ಅನಾದು ಮಣ್ಣು ತಿಂದಿದ್ದು ಗೋಪೇರಯ್ಯ ಅದೇ ಪಿಸುರುಡು ಮಣ್ಣು ಅಕುಲಾದು ಬದುಕುಜರು ಬೊಕ್ಕೊರಿ ಬದುಕುನೆ ನಕಲೆ ತೂಡುಂಡ ಆಪುಜಿ ಅವು ಏನನ್ನೇ ತುಳ್ಳೆಗೆ ಏನನ್ನ ಕೆಲವರು ಬಿರೇಲು ತೋಜಾದ ಫೀರಾ ಹೊಡೆದು ಪಣಪುಡು ಅಲ್ಲ ಮುದ್ದಣ್ಣ ಶೆಟ್ಟಿ ಪಿಟ್ಟಾಸು ಕೈಲಿಕ್ಕೆ ಪಣ ಉಂಡು ಮಡಗಟ್ಟು ಕಕ್ಕೆ ದೇರುಜೆ ಹಾಳಾದು ಮಣ್ಣು ತಿಂದು ಪೋಯಾರೆ ಆಯ್ ಬಡ್ಡಿ ಮಗೆ ಓ ಆಯ್ ಬಡ್ಡಿ ಮಗೆ ಏನ್ ಪಂಪೆ ಬಡ್ಡಿಗೆ ದುಡ್ಡು ಕೊರ್ಪುಣ ಮಗ್ಗೆ ಎಂದು ಮಲ್ಪುಣ ಅವನೀರು ಬಾರಿ ಮುಟ್ಟಾಕಂತಾರಡು ಮಳ್ಳಚ್ಚಿ ಇರಕಲ ಎಂಕಲ ಎಡ್ಡೆ ಉಂಡು ಅಂಚೆ ಅದೆಲ್ಲ ನಡತಿರ್ದು ಹೋಗ್ಪುಣು ಅಣ್ಣ ಮಕ್ಕಳಿಗೆ ದಾನೆ ಅಣ್ಣಪ್ಪ ಯಾನು ಬೆನ್ಪುಣು ಯಾನು ದುಡ್ಡು ಮಲ್ಪುಣು ಯಾನು ಬಡ್ಡಿ ಕೊರ್ಪುಣು ಮಕ್ಕಳಿಗೆ ತೂಯರ ಆಯ್ತಿನ ಮಲ್ಪದ ಕುಳ್ಳೇರ ಪೂಜ ಕೆಲವರ ಮಲ್ಪುಣ ಉಂಡು ಅಲ್ಲ ಮುದ್ದಣ್ಣ ಶೆಟ್ಟಿ ಬಂಜಿಗೆ ಸರಿಯಾದ ತಿನ್ ಪೂಜೆ ತಾನೇ ಕಾಂಡೇಡ್ದ ಬಯ್ಯ ಮುಟ್ಟ ತಿನ್ನೊಂದೇ ಕುಳ್ಳುಂದ ಎನ್ನ ಬಂಜಿ ಈಗ ಏತ ಜಿಂಜಾ ಹೊಡೆದು ಎಂಕು ಗೊತ್ತುಜ ದುಮ್ದವರಿ ಬಂತೆಗೆ ಪಡವು ದಿಂಜಾರೆ ಪೋಯ್ನೆ ಬಿರ ಬತ್ತದೆ ಪಡವು ದಿಂಜಾರೆ ಪೋಯ್ನೆ ಬಿರ ಬತ್ತದ ಜೇಂದು ಬದುಕುಣ ಸಾದಿ ನಮ್ಮಡ ಕಲ್ಪೋಡಯ್ಯ ಧೈರ್ಯ ಕೊಂಜಾನ್ ಫಾತೆರ ಬಣ್ಪೆ ಎಲ್ಲ ಇರಡ ಪಣ ಉಜ್ಜ ಪುನಗೆ ಪುನಗ ತೀಚಯ್ಯ ಬೊಕ ಇರು ಸೈಪುನ ಬೊರ್ತುಡಿ ಮಂಚವದರ್ ಇಟ್ಟು ನಾನ್ ಮುಕ್ಕಲ್ ಮಲ್ತು ತೀತಾರಡ ಎಂಚಿನ ಮರ್ಯಾದಿ ವಾ ಜನ ಸೇರುನು ಇರ ಪುನವ ಗೌಜಿಡು ಪೋಪುಂಡು ಬೊಕ ಒಂದು ಮಾತ ಪಣ ಉದ ಮಹಿಮೆ ಪಣ ಇತ್ತಿನ ಆಗಿತ್ತೆ ಈ ಊರುಡು ಬಿಲೆ ಉಂಡು ಕಾಲ ಹಾಲಾದು ಪೋತುಂಡು ತಾಲೂಕು ಸರಿಯಾದ ನಮನಡ ಪಡ ಬೊರ್ಚ ಬಲ್ಲೆಗೆ ಬೊಕ ಯಾಣತೆ ಬಟ್ಟಿಗೆ ದುಡ್ಡು ಕೊರ್ಪೆ ದಾಯಗ್ ಆಯನ ಬಂಗ ತೀರುಣ ಬಲ್ಲೆಗೆ ಅವು ಆಗ ಗೊತ್ತುಜ್ಜಿ ಬಟ್ಟಿಗೆ ತೊಂಡೆ ಧರ್ಮ ಯಾಂದ ಹೊರಡು ನೇ ಇನ್ನೊಂದು ಎರಡು ಮೂರು ಜನ ಕೊರಿಯರೆ ಬಾಕಿ ಉಂಟು ವಸೂಲು ಮಲ್ಪಡ ವರ್ಷ ಬಲ್ಲೆಗೆ ಪಿದಾಡುವ ತುಕಾನು ಪಿದಾಡುವೆ ಪುದರಂಚ ಊರುವವು ಪುದರಂಚ ದುಃಖದ ಕಾರಣನು ತರಿಪಾಲಯಾಲ ವೀರಯಂದು ಆಡಿ ಎಡ್ಡಾಡಿ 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 ಅಂದಪ್ಪ ಎಣ್ಣ ಗುರ್ತಾದಿಗಳ ನಿಕಲೆಗ್ ಇಜ್ಜೆಂಕ್ಲೆ ತಿಕ್ಕಿಜಿ ಎಣ್ಣ ತಿಕ್ಕಿಜಿ ನಿಕಲ ಮೋನೆ ಯಾನೆ ಈ ಊರು ಇತ್ತಿನ ಹಂಗ ತೂತಿನ ಎಂಕ್ಲೆ ಈ ಊರ್ದಾಗ್ಲಿ ಎತ್ತು ದಾನೆ ವಾ ಊರ್ದಾಕುಲ್ ನಿಕಲು ನಿಕಲನ್ ತೂನಗ ಮೋನೆ ಬಾಡದು ಬೋತುಂಡು ದಾದನ ಎತ್ತೆಟ್ಟಿತ್ತಿಲಕ್ಕ ತೋಚುಂಡು ಕೈತಳ್ಳು ಪುಂಜೋ ಬೇತೆ ಕೆಕ್ಕಳ್ಳು ಕರಿಯಮಣಿ ಉಂಡು ಬೊಡಿದಿ ಅದು ಪೋಡಿ ಇರ್ನ ಅನ್ನ ಬೊಡಿದಿ ಎನ್ನ ಅನಿಸಿಕೆ ತಪ್ಪು ವಾ ಊರ್ದಾಕುಲಪ್ಪ ನಿಕಲು ಒಂಜಿ ವಿದಾಡಿಯಾರು ಸ್ವಾಮಿ ಯಾನು ಒಂಜೇ ಪಾತ್ರೆಗಳು ಬನ್ಪೆ ಮುಲ್ಪದ ಕೈತ ಊರು ಮಲ್ಲಾರಿ ಬನ್ಪೆ ಕೇಂದ್ರ ಅಣ್ಣ ಇರು ಪನ್ಪುಳಗೆ ಆ ಊರು ತಗ್ಲಿಂಗು ಅಂದ ಅಂದಂದು ದಾನೆ ಮಲ್ಪನೆ ಪಲ್ಲೆಗೆ ಅವಳು ಉಂತುನಂಚಿನ ಯೋಗ ಭಾಗ್ಯ ಎಂಕ್ಲಿ ದಾಂತೆ ಪೋಯ್ತಿರ್ನ ಇನ್ನೆಂಗ್ಲು ಕಳೆಗೊಂಡ ಓಹೋ ಅಂಚ ಊರ್ನೇ ಬುಡುದು ಮೂಲಿನ ಬುಡಿದಿ ನಂದಗೆ ಮಾಡಿದು ಏನನ್ನು ಮಾತಿರ್ಲ ಕಾಂತಣ್ಣೆ ಮಾಡಿದಲ್ಲಿ ಎತ್ತೊಂದು ಕೆಲವು ಸಂಕಣ್ಣೆ ಬನ್ಪೇರು ಬುಡಿ ಅಂತ ಎನ್ನ ಪುದಾರಿ ಕಾಂತಣ್ಣೆ ಮಾಡಿದು ಅನ್ನಂದು ಆ ಒಂಜಿ ಪೊರ್ತುಡು ಅಲ್ಪ ಸೇರಿದ ಅಧಿಕಾರಿ ಆದಿತ್ತೆ ಇತ್ತ ಅಧಿಕಾರನು ಮಾತ ಬುಡುದು ಅಲ್ಪರ್ದು ಓಲಾಲ ಪೋಯಿ ಬಡ್ದು ಪಿದಾರ್ದು ಬತ್ತನೆ ಸ್ವಾಮಿ ಈರೆನ್ ತುನಗ ಒಂಜಿ ಸಮಾಧಾನ ಅಂಡು ಈ ಬೊಲ್ಲೋಗು ಹೋಪ್ರೆಯಾಗಿ ಒಂಜಿ ಬಲ್ಲೆ ಆಧಾರ ತಿಕ್ಕಿನಾಗ ಏತು ಸಂತೋಷ ಆವಂದು ಬಲ್ಲೆಗೆ ಅಂಚನೆ ಪ್ರಾಯದರಾಯನ ಈರೆನ್ ತುನಗ ಮನಸ್ಸಿಗೆ ಒಂಜಿ ಸಮಾಧಾನ ಅಂಡು ಒಂದು ಊರು ಹೋವು ಈರು ಏರು ನೆನ್ನು ಮಾತ ಪಂಡದು ಎಂಕ್ಲಿಗೆ ಒಂಜಿ ಆಶ್ರಯ ಕೊರಡು ಬಡ್ದು ಕೇಳೊಂದುಲ್ಲ ಓಹೋ ನಿಕುಳಿತ್ತೆ ಗತಿದಂತೆ ಆ ಊರು ಬಿಡ್ದು ಈ ಊರಿಗೆ ಬರ್ತಾರೆ ಎಡ್ಡಾರ ಬುರ್ಜಾರ ನಿಕಲೇನಲ್ಪ ದಾನೆ ಮಲ್ಪಡೆ ಬನ್ನಿ ಹಾ ಚಿತ್ತೂರು ಒಂದು ಕೆಂದರ ನಿಕುಲು ಚಿತ್ತೂರು ಒಂದು ಈ ಮಣ್ಣಗೆ ಕಾರ್ದೀತಿನ ನಿಕಲ ಊರು ಒಂದುವೇ ಚಿತ್ತೂರು ಒಂದು ಚಿತ್ತೂರದ ಅಧಿಕಾರ ಸೇರಿ ಮುಳು ಬಡ್ಡಿಗೆ ದುಡ್ಡು ಕೊರ್ಪುಣ ಯಾನು ಮುದ್ದಣ್ಣ ಶೆಟ್ಟಿ ಮಾಡಿದ ಪುದರ್ ಓ ಇದು ಶೆಟ್ರ ನಮಸ್ಕಾರ ಸ್ವಾಮಿ ನಿಕ್ಲೇನ ತೂನಗ ಒಂಜಿ ಗಲಿಗೆ ಮುತ್ತುದು ಪಾತೇರ್ಗೆ ಅಂದ ಆಂಡಿ ಅದನ್ನ ಮಂಡ್ಯ ವೆಚ್ಚಡು ಉಳ್ಳಾರಿಂದ ನಿಕಲ ಮೋಳೆ ತೂನಗ ಇಂಚಿನೇ ಪಾತಿರ್ಲಿ ಅಂಡ್ ಎಂಕ್ಲಂಜಿ ಪಣ್ಣ ಒಂಜಿ ಉಪಕಾರ ಉಂತ್ಯರ ಒಂಜಿ ಆಸರೆ ಆವಡಪ್ಪ ಯಾನು ಪಣ ಉಡು ಅಂತ ಬಿಟ್ಟ ಸಾತೆ ಅತ್ತೀರು ಧರ್ಮಗೆ ಎಂಕ್ಲ ಕುಲ್ಲ ಹೊಡೆದಿ ಎಂಕ್ಲ ಬೆನ್ಪ ಬೊರ್ಲೋಡು ಬೆನ್ಪ ತೆರಿನಪ್ಪ ಆಡು ಎನ್ನ ಮನಸ್ಸು ಕಲ್ಲು ಮನಸ್ಸತ್ತು ಎನ್ನ ಕಣ್ಣುಡ್ಲ ನೆತ್ತೆರು ಉಂಡು ಮನಸ್ಸೊತ್ತೋಳ ಬದುಕಿನ ಯಾನು ಬಂಗ ಎಂಚಿನ ಅಂದ ಎಂಕು ಬೊಕ್ಕೋರಿಯನ್ನು ತೂದ ಅಡೇನ ಅನುಭವ ಉಂಡು ಆಡು ನಿಕಲಗಿತ್ತ ಆಶ್ರಯ ಬೋಡತ್ತ ಎನ್ನ ಕುಲ್ಲೋರತ್ತ ಒಂತದಿಂದ ಮಟ್ಟಕ್ಕೆ ಒಂತದಿನ ಮಟ್ಟಕ್ಕೆ ಬುಕ್ಕ ಸರಿ ತೋಜಿನ ಅಂದ್ರೆ ಕುಲ್ಲ ಉಳ್ಳೆ ಅಣ್ಣ ಎಂಕಲ್ ಇಲ್ಲಡೆ ಬಂಜಿ ಮಲ್ಲೆ ಉಂಡು ಈರೆಗೆ ಸರಿ ತೋಜಿನ ಅಂದ್ರೆ ಬೋಳೆ ಬಂಡರ್ ನಾನು ಎಂಕ್ಲಿಗೆ ಹೋಗೋಲ್ಲ ಅವನ ಒಟ್ಟು ಬಲೆ ಎನ್ನ ಇಲ್ಲಡೆಗೆ ಹೋಯ್ತಾ ಬಲೆ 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 Bye. ಚಿತ್ತೂರದ ಅರಮನೆಗೆ ದ್ರೋಹ ಮಲ್ತೆ ಎಂಕಲ್ನ ಪದಮಾನಿ ಆಯಿನಂಚಿನ ಮಲ್ಲಾದ ಸೇನಾ ನಾಯಕನ ಇಲ್ಲಲ್ ದಿವೊಂದೇನ ಪ್ರಶ್ನೆ ಮಲ್ಪಳೈನ ಈ ಯುವರಾಜನ ಕರ್ತವ್ಯ ಬಿದಡು ಇಲ್ಲ. ದಾನ ಆಲೋಚನೆ ಮಲ್ತಾರೆ ಅರಮನೆಗೆ ದ್ರೋಹ ಮಲ್ಪರೆ ಈ ರೂಪಣ ಜಾಗೆ ಹೋಗುದು ಗೊತ್ತುಂಡೆ ಈ ಚಿತ್ತೂರಿಗೆ ಅನ್ಯಾಯ ಮಲ್ಪರೆ ಬಿದಾಡ್ಯಾರ ಎಂಕಲ ಪಗೆನಕ್ಲಿಗೆ ಆಶ್ರಯ ಕೊಡ್ತಾರತ್ತ ಮರ್ಯಾದೆ ಮಾಡೋದಿಲ್ಲ ದೊಂಕು ಫಿದಾಯಿ ಮಾಡ್ಲಿ ಮೂಲ ಉಲ್ಲೆ ರತ್ತಾಕ್ಲಿ ಮರ್ಯಾದೆ ಫಿದಾಯಿ ಮಾಡ್ಲಿ ಕೇಳಿರ ಬೈದಿನ ರವಿರಾಜೆ ಸಮಾನ ಇಷ್ಟನ ಶತ್ರುವ ತೆರೆನಾಯದಗಜನ್ಯದಾಯೇ ಪರವೂರದ ಗುಳುಗೆ ಅನ್ನೂಡನಾದಿರನ ಕೊರೆಯನಾಗೆ ನಂದೆ ಸರಿಯಾ ಸ್ವಾಮಿ ಬಗೆ ಮಾಡಲಿ ಇಲ್ಲದುಲ್ಲ ಕುಲ್ಲಾದಾರ ಫಿದಾಯ್ ಕಡಪುರ್ಲೆ ಎಂದು ಪಣಂದುಲ್ಲ ಮರ್ಯಾದೆ ಕಡಪುರ್ಲೆ ಪಗ್ಯನ ಪುಗೆನ ಎಂಕ್ ತೆರಿಯಂದು ಯಾನು ಬಡ್ಡಿ ಉಸುಲುಗುಂದು ಪೋನಗ ಎದುರು ತಿಕ್ಕೇರು ಸೈಪುನಾಗ ಒಂಜಿ ಮೊಟ್ಟ ನೀರು ಕೊರಿನೆಟ್ಟು ತಲ್ಲ ತಪ್ಪುಂಡ ಪಲ್ಲೆಗೆ ಇತ್ತೆ ಯಾನು ಪಣಂದುಲ್ಲ ಹಾಕ್ಲೇನ್ ಕಡಪುರ್ಲೆ ಅವಂದ ಅವನ್ ಇಂಚ ಮಲ್ಪರೆ ಬಳ್ಳಿ ಎಂಕಲೆಗ ಆಶ್ರಯ ಇಜ್ಜಿ ಎಂಕಲು ಸೋತುದ ಬಣ್ಣದ ಇಲ್ಲದುರಾಯ ಬತ್ತಿನಕಲೇನೆ ಯಾನು ಕಾರಡು ದೊಂಕುದು ಫಿದಾಯ್ ಕಡಪುರ ಈ ಯುವರಾಜ ಪಾತ್ರ ಮಾನ್ಯತೆ ಉಂಡಾ ಇಜ್ಜ ಮಾನ್ಯತೆ ಕುರೊಳ್ಳಿ ಕೊರೋಡು ನಾನು ಕಡಪುರೋಡು ಎಡ್ಡ ಜನಕುಲು ಎಡ್ಡನ ಹಾಳ ಪ್ರಶ್ನೆ ಬರ್ತಿ ಮರ್ಯಾದೆ ಕಡಪುಡು ರೈತ ಮರ್ಯಾದೆ ಕಡಪುಡು. ಚಿತ್ತೂರದ ಯುವರಾಜರು ಮರ್ಯಾದೆ ಬಂಡೊಂದುಳ್ಳ ಎಂಕ್ಲೆಗ ಆಶ್ರಯ ಕೊರ್ನಂಚಿನ ಆಶ್ರಯದಾತಿ ಓಲಾಲಾರ್ನ ಮೈತ ಬಿತ್ತ ಕೈ ಬಾಡಿ ಅರ್ನ ಪಾಡ್ನ ಕೈ ತುಂಡಾವು ಜಾಗೃತೆ. ಶರಣು ಶರಣು ಎಣ್ಣ ಕೆಕ್ಕಿಲ್ದ ಬಲ ಎತ್ತು ಎಂಕೆ ಗೊತ್ತಾಯ್ತು ಈಗ ಬೆಟ್ಟ ಮಲ್ತೆ ತಪ್ಪಾಂಡೆ ಇತ್ತೆ ದಾನೆ ತೀರ್ಮಾನ ಮಲ್ತಾರೆ ತೀರ್ಮಾನ ಬತ್ತದ ಆಂಡೆ ಈಗ ಬೆಟ್ಟು ಮಲ್ಪರೆ ಬಲ್ಲಿತ್ತದೆ ಮಲ್ತದ ಆಂಡೆ ಈ ರೀತ ಮುಲ್ಪ ಆಶ್ರಯ ಪಡೆಯೊಂದಿಲ್ಲ ರೀ ಇರೇ ಗತಿಯಾರಲ್ಲ ಇಜ್ಜಾರಿಂದ ವೆತೇನೆ ಗತಿ ತಾರುಲ್ಲಿರತ್ತ ಪುಡ್ಚಿ ಇನ್ನು ಯಾವ್ಜಿ ಗಾಯಪಂಡ ಅಲ್ಪ ಸೇನಾನಿ ಆದಿತ್ತನಂತೆ ಈ ನನ್ನ ಮೂಲುಪ್ಪಣತ್ತಿ ಎನ್ನ ಊರುಗು ಬರೋಡು ಎನ್ನ ಊರದ ಮಂತ್ರಿ ಪದವಿ ನೇರುಡಿ ಸಂತೋಷ ಅಂದ್ರೆ ಓ ನಂದಾಗೆ ಕೇಳ ನಾರು ಬನ್ನೇನು ಆರು ಪಣ್ಣಗ ಅತ್ತೊಂದು ಪನೊಡ್ಚಿ ದಯಪಣ್ಣ ನಂಗೆ ಬೆನೇರೊಂಜಿ ಸಾಧ್ಯ ಅವಕಾಶ ಬೋಡೈನ ಆತಿ ಆ ರಾತ ಪಣ್ಣಗ ನಮಾದು ನಾಡೊಂದು ಬೈನತ್ತೆ ಆರಾಧಿ ಕೇಣೊಂದು ಬತ್ತೀರಿ ಇಂದು ಒಂಜಿ ಸಂತೋಷಣೆ ಸ್ವಾಮಿ ಈರನೆಂಕು ಮದತ್ತು ಪೋಪದು ಹೊಡೆದ ಆಲೋಚನೆ ಮಾಡ್ಕೊಡ್ಚಿ ಆರ್ನ ಒಟ್ಟಿಗೆ ಐತೆ ಪೋಪೆ ಆರು ಕೊರ್ನ ಸ್ವೀಕಾರ ಮಾಡ್ಕೊ ಅಪ್ಪಗ ಬತ್ತೊಂದು ಅಧಿಕಾರ ದಿಕ್ಕಡೆ ಕೇವಲ ಅಧಿಕಾರ ಮಾಡಿದ ರಾಜಕಾರಣ ತರಬೆಚ್ಚ ಮಲ್ತೊಂಡತ್ತೆ ಒಂದೇ ವಿಹಾರ ವಿಹಾರ ಮಾಡಿದ ತೀರ್ಮಾನ ಮಂತ ಬಹಳ ಚಿತ್ತೂರು ದಂಚಿ ಬಳಿ ಮರ್ಲಾದ ನುಡಿಸವೆ ಏರು ಪಲ್ಲು ಕಂಠದಾಳು ಪೊಣ್ಣೆ ಪಲ್ಲಯ ಏ ಪೊಣ್ಣೆ ಪಲ್ಲಯ ಆ பொன்னே பல்லையா ஒரு புதரு எஞ்ச தூர போதையா ஒரு புதரு எஞ்ச தூர போதையா சார சார பொன்னுழல சார கெத்தது சாரடொர்த்தி ಮಂತೆನಿನನು ಬ್ರಹ್ಮೆ ಗತ್ತದು ಓಲಾ ತೂತುಲೆ ಕಾಪುಡು ಆಡ ಸ್ಪಷ್ಟ ಚಿತ್ರಣ ಗಮನ ಬತ್ತದಿಚ್ಚಿ ಈ ಏರಿ ಪುತರಂಚ ಓಡೆ ಪೋಪಣಾಲೆ ಪಣುವಣ ನಂದಗೆ ಕಾಂತಣ್ಣ ನರಸರಿ ಬಿದಳ ಪೂಜೆಗೆಲ ಒದಗಿನ ಕಷ್ಟದ ಪರಿಹಾರಗಾತರ ಒದಗಿನ ಕಷ್ಟದ ಪರಿಹಾರಗಾತರ ಮದನ ಮರನಿನ ಗುಡಿಗ ಪುದರನ್ನ ನಂದಗೆ ಕಾಂತಣ್ಣ ನರಸದೆ ನಿನ್ನ ಗುರುತೆ ಇಂಕೊಂಡು ನಿನ್ನ ಉರುಳಿ ಇತ್ತನ ಸೇನಾಧಿಪತಿ ಕಾಂತಣ್ಣೆ ವನ್ಮಾರನ ಗುರುತ ಇಪ್ಪತ್ತನಿಕ್ ನೆನಪಾವತ್ತ ಆರನ ಬುಡದಿ ನಂದಗೆ ಪಂಡ ಯಾನೆ ಅಂದೆ ಬತ್ತನ ಕಷ್ಟನು ಪರಿಹಾರ ಮಲ್ಪೆರೆ ಸಾಧಿ ಅಂತ ನಾನು ಯೋಚನೆ ಮಲ್ತದೆ ದೇವರ ದರ್ಶನ ಮಲ್ತು ದೇವರ ನಮ್ಮ ಕಷ್ಟನು ಪಂಡಿನ ಪರಿಹಾರ ಅವು ತೀರ್ಮಾನ ಮಲ್ತು ಬತ್ತಿನಾಲಿ ಯಾನು ಆಂಡ ಏನನ್ನ ದಾಯ ತಲೆ ತುಂತಾಯಪ್ಪ ಒಂದು ವಿಷಯ ನೋಡ ಎಂಚಿನ ಈ ದೇವಸ್ಥಾನ ದಯಮಾಡೆ ಕಷ್ಟ ದೇವರನ್ನ ಸ್ತುತಿ ಮಲ್ತದೆ ಆನ ಅನುಗ್ರಹ ಮಾಡ್ಯಾರೆ ಅಂದೆ ಊರು ನಾಡು ಅರಸು ಬಂಡ ಯಾರಿ ದೇವರಿಗೆ ಸಮಾನ ರಾಜ ಪ್ರತ್ಯಕ್ಷ ದೇವತಾ ಕಣ್ಣಿಗೆ ತೋಜಿನ ದೇವರ ಬಂಡ ಅರಸುಲು ಅಂದೆ ಯಾನು ನಿನ್ನ ಪಾಲ್ಗೆ ದೇವರಿಂದ ಏನಿಲ್ಲ ಅಯ್ಯೋ ನಿನ್ನ ಸಮಸ್ಯೆಗೆ ಯಾನು ಉತ್ತರ ಕೊರ್ಪೆ ನೀನಡ ಪಣ್ಣಿನ ಪ್ರಯೋಜನ ಇಜ್ಜಪ್ಪ ಈ ದೇವರ ಕೇಳುಣನೆ ಈ ಕೊರಡು ಎಂಚಿನ ಕೇಳು ಈ ದೇವರ ಕೇಳುವೇರಿ ಬಲ್ಲಿಂದ ಬಣ್ಣಡ ಎಂಗೆ ಈಯ ಬೋಡು ಅಯ್ಯೋ ದೇವರೇ ಮಾರಣ್ಣ ನಿನ್ನ ಜೀವನದ ದುರ್ಬುದ್ಧಿಲು ಪೂರ ಹೆಂಗ್ ಗೊತ್ತುಂಡು ಆ ದುರ್ಬುದ್ಧಿಗೆ ನನದುಂಬಿಗೆ ಮನಸ್ಸು ಮಲ್ಪೆರೆ ಬಲ್ಲಿ ದಯಪಣ್ಣು ನಾನೋರೆನ್ನ ಬುಡಿದಿ ಯಾನು ಏನೀ ಮನಸ್ಸು ಮಲ್ಪಡಿ ಆ ನ್ಯಾಯ ಪನ್ಲಗೆ ಊರು ನಾಳು ಅರಸು ಕೆಣ್ಣಗ ಬಲ್ಲಿ ಮಂಡ್ರ ಬಲ್ಲಿ ಬಲ್ಲಿ ಇನ್ನು ಮಾತ್ರ ಖಂಡಿತ ಯಾನು ಕೇಣೆ ಸಾದಿ ಬುಡ್ಲ ಯಾನು ಎನ್ನಾತಿಗೆ ಪೋಯ್ದ್ರು ಕೇಳ ಕೇಣಂದ ಬುಡ್ಲ ಯಾನು ತೂದಾತಲ ಮರಿ ಕಪ್ಪೆನೊಂಜಿ ಪತ್ತಡೊಂದು ತೂಡ ಪಿರ ಬುಡುವ ಬೇರೆ ಈ ಕಪ್ಪೆ ಯಾನು ಮರಿ ಸರ್ಪೆ ಕಾಂತ ಅಯ್ಯೋ ಬರ್ಚಿ ತಮ್ಮಯ್ಯ ಮಾರಣ್ಣ ಅದೇ ಮಲ್ಪಣ ಕೈ ಮುಗಿಪೆನೆ ಯಾನೆನ್ನಾತಿಗೆ ಪೋಯ್ದ್ರಪ್ಪ ಎಲ್ಲ ತೋಜಿ ಬರತು ಆ ಏನು ಚಂದದ ತಾರೆ ಮಾರಣ್ಣೆ ಎನ್ನ ಮೇಲೆ ಕೈ ಫಟ್ರ ಬತ್ತೆ ಮಾರಣ್ಣೆ ಇಡಗಲ ಬತ್ತೇನ ನಿಜ ಅಯ್ಯೋ ದುರ್ಬುದ್ಧಿ ಎಂಚಿನಳ್ಳ ನಮ್ಮಂತ ಜಾಗೃತಿ ಮಾಡ್ತಾರೆ ನೋಡು ನನ್ನ ನಂದಗೆ ಈ ನಮ್ಮ ಮೂಲ ಮನ್ಪಂಚಿನ ವಿಚಾರ ಹೇಗೆ ತಿರಿಲಿ ಅವೇ ನನ್ನ ಭಾರಿ ಜಾಗ್ರತೆ ಮಲ್ತು ಅವನು ಒಂತೆ ಆಲೋಚನೆ ಮಾಡ್ತಲ್ಲ ಒಂತೆ ಎಚ್ಚರಿಕೆ ಹಿಡಿಪಳ ಸರಿ ಬಲೈ ನಮ್ಮ ಎಣ್ಣಿಲ ಕಾದು ಪೋಯಿಜೆ ನಂದ ಅಲ್ಪ ತಿಕ್ಕಲ ಎಣ್ಣಿನಕ ಕೈಕ ತಿಕ್ಕಡಿ ಬಾಯಿಗೆ ಬರಂದ ಫೋಂಡೆ ಇಚ್ಚಿ ಇಂದನ್ ಬುಡ್ರೆ ಇಚ್ಚಿ ನಂದಗೇನು ಸ್ವಾಧೀನ ಮಲ್ಪಡು ಒಂಜಿ ಕೆಲಸ ಮಲ್ಪಡ ಕಾಂತಣ್ಣೆ ಆನಿ ಅಂಕ ವಿರೋಧಿ ಆದ ಬಂಡಾಯ ಲಕ್ಕದ ಪೋತೆ ಒಂಜತ್ತೆ ಒಂಜಿ ದಿನ ಇಂಕ ಪ್ರಶ್ನೆ ಸಮಸ್ಯೆ ಆದಾಯ ಎದುರು ಬರ ಸಾಧ್ಯತೆ ಉಂಡು ನಿಕ್ಕ ಪರಿಹಾರದಾದ ಗೊತ್ತಿಲ್ಲ ಈತ ನಾಡೊಂದು ಪೋಡು ಕಾಂತಣ್ಣನ ಇಲ್ಲನು ಸೇರೋಡು ರಾತ್ರಿದ ಪೊತ್ತು ಏರೆಕಲ ಗೊತ್ತು ಚಲಕ ಕಾಂತಣ್ಣ ಕುತ್ತದ ಕೆರ್ದು ಬಲ ಊರು ತಿರುಗೊಂದು ಪೋಯಿನೇ ನಾನು ಭಾರಿ ಬಚ್ಚಲಾದ ಪೋಯ್ತಿರ್ಲಿ ಪೊರ್ತು ಭಯ್ಯ ಒಂದು ಬತ್ತಿನ ಛ ಬತ್ತಿ ಇಲ್ಲಡೆ ಬತ್ತಿ ಎತ್ತರಾಗ ಪೊರ್ತು ಕತ್ತಲೇನೆ ಅದು ಪೋಯ್ತಿರ್ಲಿ ಮೋಲು ಓಲುಲ್ಲಲ ದಾನ್ನ ಬಿಡಿ ಭಾರಿ ಸೆಕೆಲ ಒಂದುಂಡು ಉಲೈ ಪೊಪ್ಪುನತ್ತು ಮೂಲೆ ಪಿದೈಡು ಈ ಜಗಲ್ಡು ಅರೆಗಳಿಗೆ ವಿಶ್ರಾಂತಿ ಪಡಿಪೆ ಒಕ್ಕ ತುಕ ಲೆಪ್ಪುಗ ಮಾರಿ ನಿದ್ರೆಲ ಬತ್ತಿ ಪೊತ್ತುಗೆ ದೂರೋಡವನೇ ಕಾದುದಿತ್ತಿನ ನೀಚ ಹಂತಕೆರೆ ಕ್ರೂರಕೃತ್ಯನು ತೂದು ನಂದಗೆ ಪರಬದ್ಮದ ವಿಸ್ಮಯಡು ಗುರಿಗಾರ ನರ್ಕದು ಪತ್ತದರಿಯೋ ಮುರಿಯೋ ಗುಳಿಬೋಳು ನಂದಗೆ ಉಲಾಯಿ ಉಲಾಯಿ ಪಡು ಬಂಡದು ಅರೆಗಳಿಗೆ ವಿಶ್ರಾಂತಿ ಪಡೆಕ ಬಂಡದು ಪಿದಾಯ್ದ ಜಗಲ್ಡಿ ಅಡಿಗೆ ಜೆತ್ತೆ ಚೆತ್ತಿನಂಚಿನ ಇಂಕ ಅಡಿಗೆ ಕಣ್ಣಡ್ಡ ಪೋದಿತ್ತಲು ಏರಮತ್ತೆಲ್ಲ ತಿಗಳಿಗೆ ಕತ್ತಿಡು ಕುತ್ತಿಡ್ಲೆ ಕಾದು ಪೋಯ್ತಿರ್ಲಿ ಕಣ್ಣು ಬುಳದು ತೂಪೆ ಓ ನಂಜೆ ಪರ್ದು ಬೈತೊಂದಿತ್ತೆ ಓ ನಂಜಾಡ್ದೆ ಆಯ್ನಂಚಿನ ಮೋಸ ನಂದಗೆ ನಂದಗೆ ಬಳಿದ ಬಳಿದ ಗಂಡ ನೀರದ ಬಳಿದ ಬಳಿದ ಗಂಡ ನೀರದ ಜಲನೆಯದ ಪಾಂಡು ನಂದಗೆ ಗಳಿಗಳು ಏರಿದ ಮನಸ್ಸಿನ ಚಲನು ತಾಬಯ ಎನ್ನ ಜೀವನ ಇಡೀ ಮುಗಿದು ಪೋಂಡು ಹೆಚ್ಚು ಎನ್ನ ಜೀವನ ಮುಗಿತ್ತಿಚ್ಚಿ ಎನ್ನ ಜೀವನ ನನ್ನ ಸುರು ಅವಳು ಅಂದು ಎಂಕಲ್ನ ಜೀವನಗೂ ಮುಳ್ಳಾದು ಉಂತಿರಾಯೇ ಆ ಮಾರಣ್ಣೆ ನಂಜೆ ಹಾ ಹಾ ಎನ್ನ ಖಂಡನ ಕೆರ್ನಾಯನ ಬುಡೆ ಹಿಂಚಣ್ಣ ಬುಡೆ ತಾದಾನ ಮಕ್ಕ ಅಪ್ಪಗೆ ಬೂಟೋಡೆ ಸರಿ ಇತ್ತೆ ಗಿತ್ತೇನೆ ಮಾರು ವೇಷಡಾಣ್ಲ ಪೋದು ಆ ಮಾರಣ್ಣ ಇಲ್ಲಿ ಪೊಕ್ಕಡು ಅವಿಡದ ಬುಕ್ಕ ಪಗಿನ ಬುಟ್ಟಿನ ಸಾದಿನ ಹಾಡು ಸ್ವಾಮಿ ಏನು ಬಡಿದಿ ನಂದಗೆ ನನ್ನಡ ಜೀವಡುಲ್ಲ ಪಗಿನ ಬುಟ್ಟಂದೆ ಬುಡುಪುಜಿ ಪಗಿನ ಬುಟ್ಟಂದೆ ಬುಡುಪುಜಿ ಭಕ್ತದ ನಂದಗೆ ಊರಲ ಯಶಸ್ವಿ ಅಂಡ್ ಕೈ ಮುಗಿಯಂಡೆ ಬುದ್ಧಿ ಎಂಕ ಗತಿ ಇಚ್ಚಿ ಈರನ ಆಶ್ರಯ ಕೊಡಿತ್ತು ನೆಂಕ ಇಂದೆ ಎನ್ನ ಮೋನೆಗೆ ದನ್ನ ಆತಂಡೆ ಈರೆ ಮೋನೆ ತುಪ್ಪವಿಲಕ್ಕ ಇಚ್ಚಿ ಅನ್ಕ ಅಂದ ಬುದ್ಧಿ ಗೊತ್ತಾತನೆ ದಪ್ಪು ಹೆಂಗ್ ಗೊತ್ತಾತನೆ ನಿನ್ನ ಈ ದಾಯಂಚ ಬುಳ್ತೊಂದು ಬರ್ಪಾನೆ ತೆಪ್ಪು ತೆಪ್ಪು ಮಣಪೇನೆ ಎಂಬಳ್ಪೆ ತೆಪ್ಪವನೆ ಅವ ತೆಪ್ಪು ಮೋಣದ ಮೋಣದ ತೆಪ್ಪು ಕಾಂತಣ್ಣ ಬುಡುತಿ ಎಂಕ ತೆರಿಯು ನಂದಗೆ ನಿತ್ತ ಗತಿಗೋತ್ರನಿಕ್ಕೆ ಏರ್ಲಜ್ಜಿ ಆಣಿ ಕಾಂಡಿ ಯಾನ್ ಬಲ್ಲಿಕ್ಕೆ ಕೇಂದೊಂದಡ ನಿಕ್ಕ ಈ ಸಮಸ್ಯೆ ಇತ್ತನ ನಿಕ್ಕ ನನ್ನ ಗತಿ ಇಜ್ಜಿಂದತ್ತ ನನ್ನ ಮೂಲೆ ಇತ್ತೋನು ನಿಕ್ಕ ಮಾತ ವ್ಯವಸ್ಥೆನೆ ಯಾನ್ ಮಲ್ಪೆ ದಾಲ ಎಣ್ಣೆ ಹಚ್ಚಿ ಮೂಲೆ ಇತ್ತು ನಾ ಮಾತ ನಿಕ್ಕ ಅನುಕೂಲತೆ ಮಲ್ತ ಕೊಡ್ಪೆ ಪೋಲ ಆ ಕೋಲು ಇತ್ತಲ್ಲ ವಿಷಯ ಗೊತ್ತಾಡ ಇಡಬತ್ತಲೆ ಆನಂದ್ ಒಂಜಿ ಸಂಗತಿಯಾಂಡಿ ಓ ಇದಾಲ್ನ ಕಂಡನೇನೆ ಯಾಂಡೆ ಕೆರ್ಪೈನೆಂದು ಗೊತ್ತುಚ್ಚಿ ಗೊತ್ತಿತ್ತದು ನಾನು ಇಡ ಬರ್ತದೆ ಇತ್ತಾಳಿಗೆ ಮಂಡ್ಯಕ್ಕೆ ಬೋಣು ಯಾನಾಣಿ ದೇವಸ್ಥಾನದಲ್ಪ ಬಣ್ಣನೆ ಇತ್ತ ಏನಾದ್ರು ತಪ್ಪಾಣು ಬಂದದ್ದು ಗೊತ್ತಾಂಡಿ ಇತ್ತ ಒಂತ ದಿನದ ಮಟ್ಟಿಗೆ ಯಾಳ್ನಾಳ ಕೈತರೆ ಹೋಗ್ಬಿಸಿ ಆಲಾದೆ ಬರೋಡು ಬತ್ತದಿಂದ ತಪ್ಪಾಣಂದು ಫಣ್ಣಡೆ ಬೇಡ ಆಲ ಕೈತರೆ ಯಾಳ್ನ ಪೋಪಿ ಗೊತ್ತಾವಡು ದಾನ ಮಣಪೈ ಆನಂದ್ ವಿಷಯ ಬಂಜನಾಳಿಗೆ ಅತ್ತ ಆಳು ಬಂಜನಾಳಿಗೆ ಅಪ್ಪಣ ಮಂತ ವಿಷಯ ಅಂದು ಓಲಾಂಡ ಆಳು ಪೆಜ್ಜಿ ಅಂಗಂಡ ಎಲ್ಲೆ ಬರ್ಪುನ ಅಪಾಯ ಆ ಜೋಕುಳು ಮಿನಿಮ್ ಎಲ್ಲ ಆತು ನಂಕ ಕುತ್ತಿಯರ ಬತ್ತನ ನಮ ದಾಣೆ ಮನ್ಪುಣ ದನಿಕ್ಲೆ ನಪ್ಪ ನಿನ್ನ ಲೆಕ್ಕನ್ನ ಎತ್ತಿಯಾನೆ ದಾಣೆ ಊರು ಅರಸು ಒಂದು ರಕ್ಷಣೆ ಇಜ್ಜ ರಕ್ಷಣೆ ಉಂಡು ಭದ್ರತೆ ಇಜ್ಜ ಭದ್ರತೆ ಉಂಡು ಪಂಜವು ಪಂಜವು ದಾನ ಮಲ್ಪಲಾಲಿ ಅಣ್ಣ ಜೋಕುಳು ನಾನಾಂಡೆ ಕಿರ್ಡು ಅತ್ತ ನಮನು ಅಂಚಿನ ಬೆಳೆವ ಸಿರಿ ಮೊಳಕೆಯಲ್ಲಿ ಲಕ್ಷಣ ತೋಜಿಂದಾಂಡೆ ಈತ ಮಾತ ಮಲ್ತನ ಎಂಕ ಅವು ಬಂಗಾವ ಅವು ಬಂಗಾವ ನಂಜ ಎಣಿತ ಮೇಲೆ ಮಾತ ವಿರಾಮ ಕೊಡ್ತಾಂಡು ಪುರ್ತಕ ಅಂತದಾಂಡು ಪರ್ಪುಣೇನು ಬರ್ದಾಂಡು ಅಮಲ್ಲ ಏರೊಂದುಂಡು ನನ ನಿದ್ರೆ ಮಾತ ನನ ಎಲ್ಲ ಯೋಚನೆ ಮಾಡ್ಬೇಡ చెప్పు ನಂದಗೆಲ ಮೆಲ್ಲ ಮೆಲ್ಲ ನೆಡೆಗೆ ಪರ್ತು ಕತ್ತಿರ ತಾನು ಗುರಿದೀನಗ ಪರ್ತೆ ಕತ್ತಿನು ತಾನು ಗುರಿದೀನಗ ಪರ್ತು ಧುರುಳೆ ಮಾರಣ್ಣ ತಾಯ ತೊಲಕೆ ಓತ್ತೇವೆರೆ ನಂಜೆ ಪಣ್ಣ ಪಾತ್ರ ನೂದಿಕ್ಕೊಡುವುದು ಸತ್ಯ ಆಶ್ಚರ್ಯ ಕೊರಿಯೆ ಮಳೆ ಇನಿಯತ್ತು ಎಲ್ಲ ಎಂಕ ತಿಕ್ಕೊಳಂದು ಲೆಕ್ಕಾಚಾರ ಪಾಡೊಂದಿತ್ತೆ ಜತ್ತಿ ಇತ್ತನಡೆ ಬತ್ತದೆ ನನ್ನ ಕುತ್ತದ ಕೆರೆ ಒಂದುಲ್ಲಲ್ಲ ಸರಿ ನನ್ನ ಮೋಡೇನು ಬಿಟ್ರೆ ಬಲ್ಲಿ ರಡ್ಡು ಜೋಕುಲೆಲ್ಲ ಬೆದ್ದದಲ್ಗೆತ್ತ ಜೋಕುಲ ಒರಿಯರ ಬಲ್ಲಿ ಮೋಳ್ನ ಒರಿಯರ ಬಲ್ಲಿ ಏರಿಯಾ ಜೋಕುಲಲ್ಲಿ ಮತ್ತೊಂದು ಬೆಳ್ತಾಲ ನಾಡ್ಲಿ ನಾಡದು ಹೋದು ಒಲ್ಪ ಇತ್ತ ನಾಡಲವು ಆ ಕಲ್ಯಾಣ ಕಾಡ್ತದೆ ಕೆರೆದು ಬಿಡು ಅವಸ್ಥೆ ದಳವಾಯಿನ ರಡ್ಡು ಜೋಕುಲು ಆ ಜೋಕಲಿ ಕೆರಿಯರ ರಾಜಾಜ್ಞೆ ಆತನ್ರಿ ಓಲಿತ್ತಲ ಜೋಕಲಿ ಕರ್ತು ಕೆರ್ಲಿ ಈ ನಾಡಿಗೆ ಬೋಳದ ಪ್ರಾಣಾರ್ಪಣೆ ಮಲ್ತಿನೆಂಚಿನ ನಿಷ್ಠಾವಂತ ದಳವಾಯಿ ಅಂತಾರೆ ಕಂಡನ ಪ್ರಾಣನು ಗೆತ್ತರೆ ಕೇರೋಡು ಒಂದು ಹೋರಾಟ ಮಲ್ತಿನೆಂಚಿನ ಸಾಧು ಯಾಲು ಅಲ್ಲ ಸಂತಾನ ಒರಿಯೋಡು ಅಪಂದಣ್ಣ ಇತ್ತಿನ ರಡ್ಡು ಜೋಕ್ಲೇನು ಇತ್ತಾಗಿತ್ತಲೇ ತಪ್ಪಾದು ಏರಗ್ಲ ಕಣ್ಣಿಗೆ ತುವರ ತಿಕ್ಕಂದೆ ಈ ದುಷ್ಟಾಗ ಸರಿಯಾದ ಶಾಸ್ತಿ ಮಲ್ಪರೆ ಈರ್ವೇರ ಜೋಕ್ಲೇನು ಪತೊಂದು ದೇಶಾಂತರ ಮಾಡುವೆ ನಾರಿ ನಂದಗೆ ಸಾಧಿನಾಡೊಂದು ಬೂರೊಂದು ಕ್ರೂರ ಮುಗುಳ ಕರ್ಕಶದ ಧ್ವನಿ ಏರದಾಳನೆ ಉಡಲು ನಡಗುದು ಕಾರ್ಮಲಡೆ ಬರ್ಪಾಳು ಬೆಮ್ಮೆರೆ ಲೀಲೆ ನೆನ್ನೊಂದು ಆ ಪೊರ್ತುಗವು ನೆನಪು ದಾಂತೆ ಪೊಂಡು ಎನ್ನ ಜೀವನ ಹೆಚ್ಚಿಗೆ ಅದು ಪೊಂಡೆಂಕ್ ಜೀವನ ಒರಿತು ನಡೆದು ಪಾರು ಬತ್ತೇನೆ ಒಂಜಿ ಪಿಲಿ ಎನ್ನ ಮೇಲ್ಗೆ ಲಾಗಿ ಬತ್ತುಂಡು ಅಯ್ಯೋ ದೇವರೇ ಪಿಲಿ ಸರಿ ದೇಶಾಂತರ ಪೋಯಿನ ಯಾನು ರಡ್ಡು ಜೋಕ್ಲೇನು ಪತಂಗ್ ಬತ್ತದು ಎಂಕಲ್ಲ ಊರ್ದಕ್ಲಿಗೆ ಏರಗ್ಲ ಪರಿಚಯ ತಿಕ್ಕಾಂದಿ ಲೆಕ್ಕ ಒಂಜಿ ಆಶ್ರಮನು ಕಟ್ಟದು ಯಾನು ಕಲ್ತಿನ ವಿದ್ಯೆಲ್ಲ ಅಂಚನೆ ಬಾಕಿದಕ್ಲ ವಿದ್ಯೆಲ್ಲ ಕೆಲವು ಗುರುಕುಲೆಲ್ಲ ಸೇರಾದು ಮೂಲಂಜಿ ಗುರುಮಠ ನಿರ್ಮಾಣ ಮಲ್ತೊಂದುಲ್ಲೆ ಮೆನ್ನ ಮೂಲ ಉದ್ದೇಶ ಆ ದಳವಾಯಿನ ರಡ್ಡು ಜೋಕ್ಲೆಯನ್ನು ತಾಂಕೊಂಡು ಆಕ್ಲೆಯನ್ನು ಎಡ್ಡ ರೀತಿಯ ಬಲೆಪವನೆನ್ನ ಉದ್ದೇಶ ಆಂಡ ಊರ್ದಕ್ಲ ಕಣ್ಣಿಗೆ ತೆರಿಯರ ಬಲಿ ಬೆನ್ಪಿನ ಕಾರಣಗೂ ಇಂಚಾರ ತಾಂಕೋದಿತ್ತೆಲ್ಲ ಇತ್ತ ಪುಲೆದುಂತದೇರು ಜೋಕುಲು ಅಕ್ಲೇನು ಚೂರು ಪರೀಕ್ಷೆ ಮಲ್ಪಡು ಜೋಕ್ಲೇ ಓಡಾರ ಮಗ. ಗುರುಕುಲನ ಕಜ್ಜದಾದನು ದಾಯಲತ್ತರ ಗುರುಕುಲ ಮಗ ದೂರದಾಮಲಡೊಂಜಿ ನೀರು ದಿಂಜಿನ ಗೆದುಟು ದೂರದಾಮಲಡೊಂಜಿ ನೀರು ದಿಂಜಿದ ಗೆರಡು ಬಾರಿ ಪೂವಂಜುಂಡು ಬೀರೈ ಕನಲ ಎನ್ನ ಕಣ್ಣದ ಲೆಕ್ಕ ನಿಕ್ಲು ಮಗ ಎನ್ನ ಭುಜದ ಲೆಕ್ಕ ನಿಕ್ಲು ನಿಕ್ಲನ ತಾಂಕುನವ್ಲು ಅಂಕಿತ್ರ ಶ್ರದ್ಧೆ ಏತ ಯಾನು ಪಂಡೊಂಡ ಎನನು ಯಾನು ಪುಗಾರ ಲೆಕ್ಕ ಬಾಲೆ ಇನಿ ನಿಕ್ಲೆಗೊಂಜಿ ಬೇಲೆ ಪನ್ಪೆಯಾನು ಈ ಗುಡ್ಡ ಕಡತದ ಆಪೆದ ಪಕ್ಕೊಡೊಂಜಿ ಮಲ್ಲ ತಟ್ಟುಂಡು ಅವಳೊಂಜಿ ಮಲ್ಲ ಕೆದುಂಡು ಮಗ ಆ ಕೆದುತ್ತ ತಾಮರದ ಪೂ ಮಾತ ಪೂದ ಲೆಕ್ಕ 16 ವರ್ಷಗೊಂಜಿ ಪೂ ಅರಳುನಿಗೆ ಆಯ್ತು ಅಂಚಿನ ವಿಶೇಷ ತಾಮರದ ಪೂ ಅಲ್ಪ ಅರಳದ ಸುದ್ದಿ ದಿಕ್ಕದನ್ನು ನಿಕ್ಲು ಈ ಅಡೆ ಮುಟ್ಟ ಪೋದು ಅವಳಿತ್ತಿನ ತಾಮರದ ಪೂನು ಕೊಣದು ಬರೋಡು ಅಂಡ ಕೊಣದು ಬನ್ನಾಗ ನಿಕ್ಲ ರಡ್ಡು ಜನ ಒಂಜಿ ಗುಟ್ಟು ಬಣಿರು ಒಂಚೂರು ಅಂಚುಂತು ಮೇ ಅಂಚುಂತು ಸರಿ ಕೆದುಟ್ಟು ಆಹಾ ಏತ ಪೊರ್ಲು ಅರಲ್ದಂತುಲು నేను ಹೊರದೆಪ್ಪೋಡು ಈ ಎನ್ನ ಮೆಚ್ಚೆ ಬಂದ್ಬಿಡಿಂಚ ಒಂಜೇ ಒಂಜಿ ಕಾರಣ ನನ್ನ ಒರಿಪಾಯ ಜಾಣ ಪೂ ಕರ್ಪು ಕೊಯ್ಪಿಂಚ ಪೊರ್ತುಡು ಕತ್ತಿ ದಕ್ಕೇನಯ್ಯ ಈ ದಕ್ಕುಂಚ ದೃಶ್ಯನ ಅಲ್ಪನೆ ತೂದು ಜಾಣ ಕತ್ತಿ ಕೊಡ ಬದುಕಿ ಈಚೆ ನಿನ್ನ ಫಲ ಕೆರ್ತೋತ ಮಗ ದಾಯಿಗಿಂಚ ಬೇರೆ ಮಲ್ಸ ಸತ್ಯ ಬಂದ ಕಂಕ್ ಪಂಡಿ ಬೇಲೆ ಪಾಟಿನು ಪೈಕಾತ್ರಂಚ ಮಾತಾಡಿ ಓ ಮಾತಾರ ಹಿಂದುವೆ ಮಾತಾರ ಹಿಂದುವೇನಾ ಅಪ್ಪ ಅಯ್ಯ ಯಾನಂದು ತೂರ ತೂಕ ತೂಕ ಮಗ ನಿಕ್ಲಿತ್ತ ಈತ ಗಲಾಟೆ ಮಾಡ್ತಾನೆ ಸೂರ್ಯ ಚಂದ್ರ ನಮಗ ನಿಕ್ಲಲ್ಲಿ ಕಡಪಡ್ಕೊರ್ನಾನೆ ಯಾರು ನಿಕ್ಲ ಬೆರಿಯ ಬೈಜ ಬಂದಪ್ಪ ಈ ಕೆದುಕು ಬಗ್ಗುನೆಲ್ಲ ತೋತೆ ಇಂಬಿಯ ಕತ್ತಿಗೆತ್ತು ದಕ್ಕುನೆಲ್ಲ ತೋತೆ ನಿಕ್ಲದ ಪಾತೆರೆಲ್ಲ ಕೆಬಿಗೊರ್ತೆ ಮಗ ಒಂದು ಯಾನ್ ನಿಕ್ಲಿನ ಗೊಬ್ಬೈನಿ ಬಾಲೆ ಗೊಬ್ಬೈನ ಅಂದ ಮಗ ಯಾನು ವಿದ್ಯೆ ಕಲ್ಪದತ್ತ ನಿಕ್ಲೆಗೆ ವಿದ್ಯೆ ಕಲ್ಪೈನೇನು ಏತ ಕಲ್ದಾರೆ ಮಣದ ಯಾನು ತೆರಿಯರ ಬಡದ ಇಂಚ ಮಲ್ತೆ ಈ ಬುದ್ಧಿ ವಿದ್ಯೆ ದಾಯ ಗೊತ್ತುಂಡ ಇತ್ತರ ಕಾಲಡು ಸೀದಾಗ ತಾದಿ ಇಜ್ಜಿ ಮಗ ಅಡ್ಡೋಗೆ ತಾದಿ ಉಪ್ಪುನಿ ನರಮಾನಿ ಬಾಯಿಡು ಸಕ್ಕರೆ ಅಂಚನೆ ಮನಸ್ಸುಡು ತೂದಿಂಜ ಒಂದು ಫಾತೆನ ಜನಕ್ಕಳು ಅಂಚಾದು ಎಡ್ಡೆ ಎಡ್ಡೆಂದೇ ಪಿರವ್ರದ್ದು ಕತ್ತಿ ಬಾಡಿನಾಗ್ಲು ಉಪ್ಪುನಿ ಆ ಪಡ್ತುಡು ನಿಕ್ಲು ದಾದ ಮಲ್ಪೋರು ಬಣದು ಎನ್ನಿದೆ ಯಾನು ನಿಕ್ಲು ಪರೀಕ್ಷೆ ಒಡ್ಡುದಿನಿ ಆ ಪರೀಕ್ಷೆ ನಿಕ್ಲು ತೇರ್ಗಡಾರು ಮಗ ಆಶೀರ್ವಾದ ಬಾಲೆ ನಿಕ್ಲು ಇಂಚನೆ ಉಪ್ಪುನಿ ಎತ್ತು ಮಗ ಎನ್ನ ಜೀವನದ ಆಸೆ ಮಲ್ಲ ಉಂಡಮ್ಮ ಈತನೇಡ ರಡ್ಡು ಜೋಕ್ಲು ನಿಕ್ಲನ್ನು ತಾಂಕದಿನಿ ಎನನು ಯಾನು ಮಾರೊಂದು ಎನನು ಯಾನು ಬಲಿ ಕೊರೊಂದು ನಿಕ್ಲನ್ನು ಯಾನು ತಾಂಕದೆ ಮಗ ಎನ್ನ ಉದ್ದೇಶ ಬೇತೆ ಉಂಡು ಆ ಉದ್ದೇಶ ಈ ಪಂಪಿನಂಚಿನ ದಿನಲಾ ಕೈತಾಡೆ ಬರೋಡು ಇತ್ತೇನೆ ಪನಳೆ ಆಂಡ ಜಾಗೃತ ಸ್ಥಿತಿ ಉಪ್ಪೋಡು ರಾಮದೇವರಿ ಜತೊಂದು ಪುಲಗ ವಿಶ್ವಾಮಿತ್ರೆ ಪಂಡೆಗೆ ಕೌಸಲ್ಯ ಸುಪ್ರಜಾ ರಾಮ ಪೂರ್ವ ಸಂಧ್ಯಾ ಪ್ರವರ್ತತೆ ಉತ್ತಿಷ್ಟ ನರ ಶಾರ್ದೂಲ ಕರ್ತವ್ಯಂ ದೈವ ಮಹನ್ನಿಕಂ ಅಂಚನ್ನ ನಿಕ್ಲ ಜಾಗೃತಾವಸ್ಥೆ ಉಪ್ಪುಲಗ ಸಿಂಹ ಶಾರ್ದೂಲ ನಿಕ್ಲ ಜಾಗೃತ ಉಪ್ಪುಲೆ ದಿನ ಬರ್ಪೆ ಎಣ್ಣೆ ಕೊಡ್ಲಿ ಎತ್ತು ಬಂಡೇರೇನಡ ಎಣ್ಣ ಮಗೆ ಗುರುಮಠ ಬಲ್ಲದು ಬತ್ತೊಂದುಲ್ಲೇ ಆಯನ್ ಲೆತೊಂಬಲ್ಲ ಅಂದು ಯಾನ್ ಅಂಚನೆ ಲೆತೊಂಬತ್ತೈತಿ ಯಾನು ಆ ಮಗೆ ದುಂಬುದೊಂಜಿ ದಿಷ್ಟಿ ದಿಯೊಂದೇ ನಮ್ಮ ವ್ಯವಹಾರ ಆಯನ ಮೆಲ್ಲ ಸುದೆಕ್ಕಂಜಿ ನೂಕುದು ಬಾಡ್ತೇವೆ ಹೌದಾ ಗೊತ್ತುಂಡಿ ಆಯನ ಆಟಿಗೆ ಕೆರ್ದು ಮುಗಿತಂದ ನಮ್ಮ ಬೇಲೆ ಆಪುನು ಎಂಕು ಮುಲ್ಪದ ಅರಸು ಬಟ್ಟವನ್ನು ಏರೋಡು ಅನ್ಪುನ ಆಸೆ ಉಂಡು ಎಲ್ಲಿ ಬಕ ಯಾಣ ಬಕ ಧರ್ಮಗ ಮೂಲ ಬೆನ್ಪುನು ಐಕೆ ಆಯನ ಕಿನ್ಕು ದಕ್ಕದೆ ದನಿಕ್ಕು ನಡೆಗೆ ಅಭಿನಯ ಮೂಲಕ ಪೋಪೆತು ಒಂದು ಪ್ರಕರಣ ನಡೆತಬೋಡು ಎನ್ನ ಮಗೆ ಪ್ರತಾಪೆ ಎಲ್ಲರದ ಬೊಕ್ಕ ಪಂಡ ಎನ್ನ ಕಾಲಾನಂತರ ಮುಲ್ಪದ ಅಧಿಕಾರಿಯಾದ ಪಟ್ಟದ ಮಟ್ಟ ಕೊಲ್ಲೋಡೇನೆ ಗುರುಮಠದ ಲೆತ್ತದ ಬಲ ಬಂಡ ನಂಜನ ಕನಪುಡಿದೆ ಹಾಯ್ ಎನ್ನ ನುಪ್ಪು ತಿಂದು ಎಂಕು ವಿರುದ್ಧವಾದ ನಡತೇನಾ ಎನ್ನ ಬಾಲೆ ನೀರ್ಗು ನೂಕೆಗೆ ದೇವರು ಮಲ್ಲ ನೀರು ಬೊಲ್ಲೋಡೆ ಫೋಂದಿಪ್ಪುಣ ಪೊರ್ತುಗು ಕುಂಟಾರ್ದರ ಫೋಯ್ನಕುಲು ಬಾಲೆನ ತೂದು ಬಾಲೆನ ರಕ್ಷಣೆ ಮಲ್ತ ಕೊಣತದಿಕ್ಕೆ ಒಪ್ಪಿಸೇರಿ ನಾನು ಇತ್ತೆ ನಂಜೆ ಆ ಗೊಂಜಿ ಸಂಬಳ ಲೆಕ್ಕ ಮಲ್ಪೊರ್ಚ ತುಕ ಬರೋಡೆ ಬರಂದ ನಂಜನೆಯೋ ದಾಣಾಂಡಿಯೋ தனிக்கல ಇರ್ಲಲ್ಲ ತೋರ್ಸೋರ್ದು ಮಿತ್ರರಾದಿಲ್ಲ ಮಿತ್ರರಿಂದ ಮನೊಚ್ಚಿ ಯಾನೆ ಯಜಮಾನದ ಈ ಬೇಲೆದಾಯದೆ ಬುಕ್ಕಾಯಿನ ದುಮ್ಮು ಮಿತ್ರರತ್ತ ಒಟ್ಟಿಗೆ ಗುರುಮಠಟ್ಟು ಸಹಪಾಠಿಲು ಈರು ಬಣ್ಣ ಬೇರೆ ನಾಪೂಜೆ ಬಣ್ಣ ಆಯ್ತು ಏ ಬಲ್ಲಕನ ಗುರುಮಠದ್ದು ಬಾಳೆಲ್ಲ ಮತ್ತೆ ಒಂದು ಇತ್ತ ಈ ಬುಳಿಪುಣ ವಿಷಯ ಅವೇ ಬಾಳೆ ದವಸ ಬುಳಿಪುಣ ಬಾಲೆ ಮೀನು ಬಾಲೆ ಈರ್ನ ಬಾಳೆ ಅಲ್ಲಿ ಗುರುಮಠ ಹೊಟ್ಟಿರ್ತಾನೆ ಪ್ರತಾಪೆ ಪ್ರತಾಪ ಅಲ್ಲೇ ತೋಮಣ್ಣಾಗ ಅರ್ಧ ಸಾದಿಗೆ ಎತ್ತನಾಗ ಬಾಜಲಾಪುನು ನಂಜಣ್ಣ ಅಂದು ಬಂಡೆದ ನಿಕ್ಕಲೆ ಬಂಡೇನಾ ದಾದ ವ್ಯವಸ್ಥೆ ಬಂತ ಬಾಜಲಿಗಂದು ಸುದೇವರಿಗಲೆ ತಂದು ಹೋಯ ಹೋದೋ ಬಾಳೆ ನೀರು ಪರ್ ಪರ್ದು ಪಾದ ಜಾರ್ದೆ ಬೊಳ್ಳ ಹೋಂಡದ ನಿಕ್ಕಲ ಓ ಕಪಟಿ ಓ ವಂಚಕ ನಿನ್ನಲೆಕ್ಕ ನಾನು ವಿಶ್ವಾಸ ಪಾತ್ರ ಬಂಡದೆ ನಾನು ಮುಟ್ಟ ಮಲ್ತೊಂಡೆ ನಿಕ್ಕೋಸ್ಕರ ಯಾನು ಏರೇರನ್ನು ವಿರೋಧ ಮಲ್ತೊಂಡೆ ನಿನ್ನ ಬುದ್ಧಿ ಆತೆಯ ಅವು ಆತೆ ನಟ್ಟು ತಿನ್ಪುಣಾಯೆ ನಟ್ಟು ತಿನ್ಪುಣಾಯನೆ ನಲ್ತು ತಿನ್ಪುಣಾಯ ನಲ್ತು ತಿನ್ಪುಣಾಯನೆ ಆಳದು ತಿನ್ಪುಣಾಯ ಆಳದು ತಿನ್ಪುಣಾಯನೆ ಒಂದು ಕಕ್ಕೇನು ಏತ ದೆಕ್ಕಂಡಲ ಅವು ಗಿಳಿ ಅವ ನಿನ್ನ ದುರ್ಬುದ್ಧಿ ನಿಂಕ ತೋಜಯ ಏನೋಡ ದಾಳ ಮಲ್ಪರಾವಲ್ಲ ಬಾಳೆ ನೀರುಗಳು ಕೆಲ ಮೂರ್ಖ ಎನ್ನ ಯೋಗ ತುಲ ಬಾಲೆ ಬದುಕದು ಒರಿದನಿ ಕುಂಟಾರ್ದೊಂದು ಪೊರ್ತುಗು ಕುಂಟಾರ್ದು ಕೊಳತಿನ ನನ್ನ ಬಾಲಿನ ಒಪ್ಪಿಸೇರಿ ಎಂಕ ಜೋಕ್ಳಿ ಜಲ್ಲೆ ಕಮಲ್ತದ ಪಾಪಿಯೇ ನಿನ್ನ ನಾನು ಕೆರ್ತುವೆ ಆಂಡ ಏತೋ ವರ್ಷದಿಂಚಿ ಸಂಬಳ ಹೊರ್ಜಿಂಡಲ ಮೂಲು ನಿಷ್ಠೆ ಬೆಂದೈ ಆತ ಆ ಕಾರಣಕ್ಕೋಸ್ಕರ ನೀನ ಬುಡ್ಪೆ ಇಂಚೆನೆ ಬುಡ್ಪಜಿ ಈ ಚಿತ್ರ ಹಿಂಸೆ ನಾನು ಅಲಚ್ಚಿ ఆయన దొంకుతు ಬಿదేವಡೆ ಯಾರು ನನ್ನ ನಂಜೆ ಈ ಊರುಡು ಓಲ್ಲ ಏರಗಳು ತೀರ್ತಿಕ್ಕಂದಾಣ ಮರಳು ನಾಯಿಗೆ ಕಲ್ದಕ್ಕಲೆ ಕಲ್ದಕ್ಕದೆ ಪರಿವರ್ತಿ ಈ ಕಾರ್ಬನದ ಕರ್ಣಗನ ಬಗ್ಗೆ ಮಾತೆಲ್ಲ ಫೋಡಿ ಒಂದುಲ್ಲೇರಿ ಏರೋ ಬತ್ತಂದಿಪ್ಪುನು ಯಾನು ನಂಜೆ ಎಂದು ಗುರ್ತ ದಿಕ್ಕಣೆಂಕ್ ದಾನ ಬತ್ತ ಇಂದು ಬರ್ರ ಕಾರಣ ಉಂಡು ಎಂಕಲ್ ಅಲ್ಪದ ಅರಸುಲು ಇರ್ತ ಮಲ್ಲಾರ ಅಲ್ಪದ ಅರಸುಲು ಮಾರಾಯಣ್ಣೆ ಆರೆಗಳ ಅಂಕಲ್ ಅಂತ ಅಂತ ಪಾತ್ರ ಕತೆ ಆತ ಆರೆ ನನ್ನ ಬಿದಾಯಿ ಬಾಟಿಯರು ಎಡ್ಡಾಂಡ್ ಇತ್ತ ಕತ್ತಿದ್ದಿ ಈರೊಂಜು ಉಪಾಯ ಎಂಕೊಂಜಿ ನಿನ್ನಂಚಿನ ಎನ್ನೊಟ್ಟುಗೋಬೋಡು ನಿಕ್ಕಾಶ್ರಯ ಯಾನು ಕೊರ್ಪೆ ಕಾಲ ಬನ್ನಗ ಅಂದಿನ ವಿಷಯ ಕೆಲವು ಪನ್ಪೆ ಆತನಗ ದಾದ ಮಲ್ಪುಡುಂದು ಈ ದುಂಬು ಅಣ್ಣಾಂಡು ಎನ್ನೊಟ್ಟಿಗೆ ತೊಂದ್ರೆ ಯಾನೊಂಜಿ ವಿಷಯ ಪನ್ಪೆ ದಾದವು ಇತ್ತ ಆರ್ನ ಮಗಲು ಗುರುಮಠ ಹೊಡ್ದು ಗುರುಮಠ ಗುರುಮಠ ಹೊಡ್ದು ಅಂದು ಮುಳ್ಳಾರಿ ಕಲ್ತೊಂದು ನಾಟ್ಯ ಶಾಲೆ ಅವು ಎಂಚಿನಂದು ಆಲೋಚನೆ ಮಲ್ಪುಗ ಆ ಬಗ್ಗೆ ಏನ್ ಪನ್ಪೆ ನಡ ವರ್ತಮಾನವಾಗಿ ಬರ್ತದೆ ಎಲ್ಲ ಊರ್ದ ವರ್ತಕೇರೇನೆ ಪೋಡಿಪಾದ ಬೆದರಿಸೋದೆ ಅಕ್ಕಳು ಕೊಡದು ಮಾಪಣಂಚಿನ ಬೇರದ ಸೊತ್ತಲೆ ಪೂರ ಒರ್ತಿ ಪೊಣ್ಣುಗೆ ಕರ್ಣಗೆ ಬಂದ್ಪುಣ ಡಕಾಯಿತ ರಾಣಿ ಅಕ್ಕಲೇನದ ಬಲತ್ಕಾರ ವಸೂಲು ಮಂತೊಂದು ನನಗೆ ಊರು ನಾಳು ಅರಸುವಾಣಂಚಿನ ಹೊಣೆಗಾರಿಕೆ ಇತ್ತಿರೋದಾದ್ರ ಆ ಕರ್ಣಗೆ ಏರಿ ಆ ಉಪ್ಪಣಂಚಿನ ಗುಪ್ತ ತಾಣವವು ನಾಡೊಂದು ಪೋಬದುಕ. ಎನ್ನ ಊರ್ದ ಕೆಲದೆ ಹಿಂಸೆ ಮಲ್ತೊಂದುಲ್ಲಣ ನಿಜ ಸಂತ್ರಸ್ತರ ಬತ್ತದಿಂದ ದೂರು ಕೊಡ್ತೇನೆ ಅಪರಾಧ ನಿನ್ನೋಡೆ ಶಿಕ್ಷಿಸವನಂತೆ ಗೊತ್ತಲ್ಲ ಬಂಧಿಸದಿಯನ್ನ ಆಸ್ಥಾನ ಹೋಯ್ತನ್ಬೋದು ಅವನು ಶಿಕ್ಷೆ ಬಲ ಕಣ್ಣು ತಪ್ಪದ ಬೈತಾನ ಬೈತನಡೆಗೆ ಈ ಮಾರಣ್ಣ ಬುಡ್ಪಂದ ಓಳು ಉಳ್ಳಾಣ ನಾಡೊಂದು ಬಾಬದುಕ ತೆಲಿಕೆ ಮೋನೆಲ ಕಣ್ಣೂರ ಕುಳು ನಲಿಕೆ ದೂರ ಮಾರೆ ಮಗಳು ನಲಿಕೆ ದೂರ ಮಾರೆ ಮಗಳು ಪ್ರಮೀಳ ಬೀರ್ಸದಿ ಕವನದಿ ತೆಲಿಕೆ ಮೊನಲ ಕಣ್ಣುಳುರುಗುಳು ಗಿಳಿತ ಪಾದರ ನಡಕೆ ಯಾನೆದ ಆನೆದ ನಲಿಕೆ ಮಲ್ಲಾರ ಬುಡದ ಅರಸು ಮಾರಣ್ಯರ ಪ್ರೀತಿದ ಮೋಕ್ಯದ ವರ್ತಿ ವರ್ತಿ ಮಗಳು ಈ ಪ್ರಮಿಳೆ ಎನ್ನ ಜೀವನಡು ಆ ರೀತಿದ ಕೊರತಲೆ ಇಜ್ಜಿ ಎನ್ನ ಮನಸ್ಸ ಆಶಯದ ಲೆಕ್ಕ ಭರತನಾಟ್ಯ ಕಲ್ಪರ ಅವಕಾಶಲ ಮಂತ್ರದ ಕೊರಿಯರಿ ಭರತನಾಟ್ಯ ಕಲ್ತದು ಬಿರ್ಸಿದೆ ಆತೆ ಈ ಸಂತೋಷದ ವಿಚಾರನೆ ಎನ್ನ ಅಪ್ಪಾಜಿನ ತೆರಿಬೋಡು ಆಯ್ನಾತು ಬೇಗ ಅರಮನೆ ಹೋಗ್ಬೇಕ ಅರಮನೆಕ್ ಅರಮನೆಕ್ ಪೊಣ್ಣ ಸಮಾಜಕ್ಕೆ ಆದರ್ಶ ಉಪ್ಪಳ ಈ ದಾದ ಮಲ್ತೊಂದುಲ್ಲಯ ಪೊಣ್ಣು ಹೋಯ್ತೊಂದು ಹೋಂದುಲ್ಲಣ ಪೊಣ್ಣು ಮಲ್ಪಡ ಬೇಲನೆ ಒಂದು ಮರ್ಯಾದೆ ಅಂತ ದಾರ ಈ ಪ್ರಶ್ನೆ ಮಲ್ಪೆರ ಬಲ್ಲೆ ಮಲತ ಕರ್ನಗೆಯಾನು ಅಲ್ಲಿ ಹೋಯ್ತೊಂದು ಹೋಯ್ತೊಂದು ಬಲ ಸರಿ ಸಮಯಗೂ ಇಡೆಗೆತ್ತದು ಎನ್ನಲ ಪೆರಣನು ಮಾನನು ಕಾದರಿಯ ಸರಿಯೇರಿರೆಗು ಬಿರ್ಸೆ ಸರಿಯೇರಿರೆಗು ಬಿರ್ಸೆ ಜವನುಡು ಪರಿಚಯ ಪಲ್ಲೆಯೇ பிர்த்திடல ಸಂತೋಷ ಆಪತ್ತಡೆ ಆ ಪುಂಜವು ಏರೊಂದು ಗೊತ್ತುಜ್ಜಿ ಏನನ್ನ ಬಂಧನ ಮಂತದ ಒಯ್ದೊಂದು ಮರ ತಯಾರಾಂಡ್ ಆ ಪರ್ತುಡು ದೇವರ್ಲಿಕ್ಕ ಬತ್ತದು ಏನನ್ನ ಒರಿತಾರೆ ಎನ್ನ ಪ್ರಾಣನ ಒರಿತಾರೆ ಈರ್ ಏರು ಈರ್ನ ಪರಿಚಯ ದಾದ ಹಿಂಗ ಪನ್ಪರೆ ಎನ್ನ ಪರಿಚಯ ಅಂದೆ ಸೂರ್ಯಂದು ಐಗುಳಂ ಮೆರೆ ಅಪ್ಪೇ ಪುದರನ್ನ ಸೂರ್ಯಂದ ಐಗುಳಮ್ಮೆರು ಅಪ್ಪೆ ಉದಗಿನ ಗುಳೆ ಬಂದುಳು ಉದಗಿನ ಗುಳೆ ಬಂದುಳು ಬದಲಾನು ತೆರಿಯಾಯೆ ಲೋಕುನೇ ಇಲ್ಲಂಗ ಬದಲಾನು ತೆರಿಯಾಯೆ ಇಲ್ಲೋ ಲೋಕುನೇ ಇಲ್ಲಂಕ ಪುದರ ಗುರ್ತನು ಬಲ್ಲನಿನ ಪುದರನ್ನ ಸೂರ್ಯದ ಐಗುಳಮ್ಮೆರೆ ಅಪ್ಪೆ ಉದಗಿನ ಕುಳೆ ಬಂದುಳು ಪುದರಿಂಚ ಓ ಬಣ್ಣ ಪುದರಿಂಚ ಎನ್ನ ಪುದರು ಸೂರ್ಯ ಕುಮಾರ್ ಎಂದು ಎನ್ನ ಪುದರು ಪ್ರಮೀಲೆ ಎಂದು ಪ್ರಮೀಲೆ ಎಂದ ಅಪ್ಪೆ ಅಮ್ಮ ಏರಿಂದ ಕೇಳಿದ ಪ್ರಶ್ನೆಗೆ ಉತ್ತರ ಇಜ್ಜಿ ಏನನ್ನು ಸಾಂಕುಣಾರ ಮುಲ್ಪದ ಗುರುಮಠದ ಐಗುರು ಗುರುಕುಲ ಮಗನೇ ಗುರುಕುಲ ಮಗೆ ಯಾನ ಅರಸು ಮಗಳು ಅರಸು ಮಗಳ ಪರಿಚಯ ಅನ್ನತ್ತ ಯಾನ ಉಂತಲೇ ಇರೇನು ತೊಯ್ಬಕ ಎನ್ನ ಜೀವನ ನೀರನೇ ಮದುವೆ ಅವಡನ್ನ ಆಶೆ ಉಂಡಿ ಏನನ್ನು ಮದುವೆ ಅವಡ್ದಾಗ ಅಂದ್ ಎಂಕಲ ಮನಸ್ಸುಂಡು ಆಂಡ ವಿಚಾರ ಮಾತ ಐಕುಲೇ ತೆರಿಪ ಅವಡ್ಚ ಎಲ್ಲ ಹಿರಿಯಾರು ಉಲ್ಲೇರು ನಿನ್ನ ಅಮ್ಮೇರು ಅರುಡು ತೆರಿಪವ ಅಂದ ಈರು ಐದು ಭಕ್ತ ಈರು ಯಾನು ಮದುವೆ ಆಯರು ಏನನ್ನ ಮದ ಪುರ್ಚಿ ಖಂಡಿತ ಏನಿಲ್ಲ ಯಾನು ಬರ್ಪೆ ಇಪ್ಪೋ ಐಗುಳ ಮಠ ಅಂದು ಇತ್ತೆ ಪುದಾರು ಪಡೆಯನ್ನು ಎಲ್ಲ ಈ ಆಶ್ರಮ ಜೋಕ್ಲೇನು ತಾಂಕೊಂದುಲ್ಲೆ ಆಂಡಲ ಆನಿ ನಡತನ ಘಟನೆ ಮಾತು ಆಲೋಚನೆ ಮಲ್ಪುನಗ ಎಂಕೋಲ ತರೆ ಬುಡ ತೋಜ್ಜಿ ಅಂತೂ ನಟ ಕೋರಿ ದೊಂಬುಡೆ ಬತ್ತೊಂದುಲ್ಲೆ ಏತು ನಡತ್ತೇನೋ ಏತು ದೂರ ಬತ್ತೇನೋ ಆಯ್ನದು ಬೇಗ ಆಶ್ರಮ ಧರ್ಮನೆ ಜಾರಿಯ ಸರ್ವಶಕ್ತಿ ಬೋರೋ ದಿಪ್ಪಿನ ಬರ್ತುಡಗ ವೀರಬತ್ತೆ ಪುಣ್ಯಾತ್ಮ ಅಲ್ಲ ವಿಚಿತ್ರ ಲೆಕ್ಕ ತೋಜಿ ಒಂದುಲ್ಲಾರು ಈ ಕಾಡು ಮುಂತ ಮಠನ ಹೋರಿ ಮಧ್ಯಾಹ್ನ ಊರ್ದಾರು ಈ ಏರು ದಾನೆ ಕತೆ ಅಂತ ಗೊತ್ತಿಜ್ಜಿ they ಈ ರಿಂಚ ಇಪ್ಪರವಲ್ಲಿ ಪ್ರಾಯದ ದೋಷನ ದಾನ್ನ ಯಾರು ತರೆ ತೆಗೆದು ಬೂಡಿಯಪ್ಪ ಅವು ಯಾರು ಇತ್ತೆ ಮುಂದೆ ಒಂಜಿ ಏರಂದು ಗೊತ್ತಿಜ್ಜಿ ಕಾಡಿಗೆ ಬತ್ತಾರೆ ಅಲ್ಲ ಕಾಡು ಗತ್ತು ಒಂದು ಗುಡ್ಚಿಲ್ದ ಬಾಕಿಲ್ದ ಬೂರ್ದನೆ ಇರತ್ತ ನೀರು ಬತ್ತಂದು ಬಲ ಬತ್ತಿ ಭಿನ್ನನ ಜತ್ತಳ ಕರ್ಮಗೆಲ ಜಾಲಗ ಚಿತ್ತಡಾಶ್ಚರ್ಯ ಆಶ್ಚರ್ಯ ತಳೆಯನೆ ಧರ್ಮನೆಲ ತೂರೋ ಪತ್ಯೆ ಗುರ್ತನು ಮಂತ್ರಿ ಪತ್ಯೆ ಗುರ್ತನು ಮಂತ್ರಿ ನಂದಗೆ ಸತ್ಯನುಲ ತರಿಬಾಲ ಬಾರದು ಬತ್ತಿನ ಕಾಲೊಡುಲ ವೀರಣ್ಣೆ ಕತಿನ ದಾ ಕೇಳ್ದೆ ಆ ಆ ಆ ಹಾಲು ನಂದಗೆ ನಂದಗೆ ಮೂರು ಗುರು ಯಾಂದಾಯಿ ವಿಮರ್ಶೆ ಮಲ್ಪೊಡು ಪುಣ್ಯಾತ್ಮ ಅಯ್ಯ ಎನ್ನ ಜೀವನ ಒರಿತ್ತ ಕಾಡ್ನ ತರ ತಿರುಗದ ಬೂರ್ದಿತ್ತರ ಎನನು ಇಡಗಲೆ ತೊಂಬತ್ತ ಆಶ್ರಮಗು ಎನ್ನ ಆಸರ್ನ ಹಿಂಗಾರ ಬೋಡಾದ ನೀರು ಕನಪ್ಪ ಎನ್ನ ಮಗಲು ನಿನ್ನ ಮಗಳತ್ತ ಸರಿ ಅಪ್ಪ ಅಂದಣ್ಣ ಎನ್ನ ಮೂಜಿ ಪ್ರಶ್ನೆಗೆ ಉತ್ತರ ಕೊರುಡಿ ಕೊರುವನ ಏನಡನ ಬುದ್ಧಿ ತುಕ ಎಂಚೇನೋ ಓರ ಪಂಡ್ರಲ್ಲಿ ಈ ಪಣ್ಣು ನಿನ್ನನೇ ಮಗಳ ಒಂಜಿ ನಿನ್ನ ಮಗಳ ಅತ್ತು ನಾಂಡ ಮೋಲು ತೋಜನಂಚ ಆಕಾರನ ತುನಗ ಡಕಾಯ್ತದಿ ಲೆಕ್ಕ ತೋಜು ಅಲ್ ಡಕಾಯ್ತದಿ ಮೋಲ ಅವರ ಕಾರಣದಾನೆ ಅವತ್ತು ನಿನ್ನ ಸಂಸಾರ ಹತ್ತು ನನ್ನ ಮೋಲೇರು ಯಾರೊಂಜಿ ತುಯಿನ ದೃಶ್ಯ ಉಂಡು ಐಕ್ಲ ದೆಕ್ಕಲ ಸಾಮ್ಯತೆ ಉಂಡ ಉತ್ತರ ಕೊಡು. ಅಯ್ಯ ಈ ಪ್ರಶ್ನೆ ಇದ ಮಟ್ಟ ಏರ್ಲಾ ಕೇಂದಿಜೇರು ಅಣ್ಣ ತೂನಗ ಸಾಧು ಲೆಕ್ಕ ಉಲ್ಲಾರು ಈರ್ಡ ವಾ ಸುಳ್ಳು ಪನ್ಪು ಪನ್ಪು ಜನ ಸತ್ಯ ಸಂಗತಿಯೇ ಪನ್ಪೆ ಎಂಕೊರ್ತಿ ಮಗಳಿತ್ತಲ್ಲ ಕರ್ಣಗೆ ಬಾರಿ ಅರ್ತಿ ಪ್ರೀತಿಡು ಸಾಂಖ್ಯ ನಿನ್ನ ಮಗಳು ಇತ್ತಾಳು ಇತ್ತಾಳು ಅಂಡ ದಾನ ಮಲ್ಪುನು ಆಲನ ಪೊರ್ಲು ಬಲಿಕೆಯನ್ನು ತೂಪುನ ಯೋಗ ಎನ್ನ ಪಾಲಿಗಿಜ್ಜ ಮುಲ್ಪದ ಅರಸುಲು ಮಾರನ್ನೇ ಪನ್ಪುಣೆ ಅತ್ಯಾಚಾರ ಮಲ್ತಿ ಬಲತ್ಕಾರ ಮಲ್ತಿ ಮಾನ ಪೋಯ್ ಬಕ್ಕ ಯಾನು ಬದುಕದು ಒರಿಜಿ ಬಣ್ಣದ ಆಲ ಆತ್ಮಹತ್ಯೆ ಮಲ್ತೊಂಡಲ ಅನ್ನ ಮಗಳನ್ನ ಕಲೆ ಒಂದಿಪ್ಪುನ ದುಕ್ಕೊಡಿಪ್ಪುನ ಸಂದರ್ಭಡು they ಈ ಪೊಣ್ಣು ಕಾಡ ಸಾತಿಡು ಒಂಜಿ ಪಿಲಿಕ್ ಪೋಡ್ತದ ಬಲ್ತೊಂದಿತ್ತಾಲ ಆ ಸಂದರ್ಭ ಅಲ್ಪ ರಕ್ಷಣೆ ಮಲ್ತದಿಲ್ಲ ತೊಂದು ಬತ್ತೆ ಎನ್ನ ಮಗಳನ್ನ ಕಲೆವನ್ನ ದುಕ್ಕೊಂತು ಈ ಬಾಲ್ಯದ ಮೋನಿನ ತೂದು ಪೂರ ಮದತ್ತೆ ಆಂಡ ದಾನ ಮಲ್ಪನು ಪನಿ ಎಂಕಲಿಗೆ ಮತ್ತೆ ಎಂಕಲಿ ಬಡವೇರು ಕಾಡದ ಜನಕುಲು ಊರ್ದ ಅರಸುಲನ ಎದುರು ಪಾಡೊಂದು ಎಂಕಲೆ ಬದುಕಲ ಸಾಧ್ಯ ಉಂಡ ಆಂಡಲಿಜೆ ಪಗೆ ಉಂಡತ್ತೆ ಪಗೆ ಸಾಧಿಸವಡು ಪನ್ಪಂದೆ ಲೆಟ್ಟು ಈ ಪೊಣ್ಣನು ಡಕಾಯಿತಿರಾದು ಮಲ್ತನಿ ಯಾನಯ್ಯ ಎನ್ನ ಮಗಲ್ಲಿಕ್ಕನೆ ಕರ್ಣಗೆ ಎಂದು ಪುದರದೀತೆ ಎನ್ನ ಮಗಲ ಹತ್ತು ಮಲು ಅಯ್ಯ ನಿನ್ನ ಪುದರ್ ವೀರಣ್ಣೆ ಬಡದ ಎನ್ನ ಪುದರ್ ಕಾಡ್ದಯ್ಯ ವೀರಣ್ಣೆ ನಿನ್ನ ಮಗಲು ಮೋಲತ್ತು ಅತ್ತಪ್ಪ ಸರಿ ಬುದ್ಧಿ ತನ್ನ ಮಗಳ ಹತ್ತು ನನ್ನ ಮೂಲಿನ ತಾಂಕ್ಯ ಇದಾಯೇ ಪಾಯನ ಮಿತ್ತದ ಪಗೆ ತೀರ್ಪೆರ ಬೋಡ ಸಾಧಿಸಾರೆ ಆಯೆ ಆ ದುಷ್ಟೇ ಆಯೆ ಎಂಕ್ಲ ಪಗೆನೆಯಪ್ಪ ಎಂಕ್ಲ ಪಗೆನೆ ಎಂಕ್ ನತ್ತು ಈ ಎಡ್ಡೆಂದ್ರೆ ಮಾತ ಪಗೆನೆ ಐಕ್ ಬೋಡಾದೆ ಯಾನೊಂಜಿ ವ್ಯೂಹ ರಚನೆ ಮಲ್ತದೆ ನಿಕ್ಲಗ್ಲ ಕಷ್ಟ ಬೈದು ನಾಯಡ್ದ ಹತ್ರ ನಿನ್ನ ಸಂಸಾರ ಹಾಳಾತನು ಎನ್ನ ಸಂಸಾರದ ತಪ್ಪ ನಾಡಿಗೆ ನಾಡೇ ಆ ದುಷ್ಟರದ ಹತ್ರ ಕಣ್ಣೀರು ಕೈದೆಕ್ಕೊಂದು ಐಕ್ ಬಡೋದು ಯಾನು ಜನ ಸಂಗ್ರಹ ಮಲ್ತದೆ ಏರು ದಾನ ಯಾನು ಇತ್ತೆ ಫಣ ಇತ್ತ ನೀ ಕೇನಿಯರ್ಲವಲ್ಲಿ ಮೋಲು ಏರು ದಾನ ಯಾನು ವಿಮರ್ಶೆಗಳ ಪೋಪುಜಿ ನಿನ್ನ ಮಗಲ್ಲೆಕ್ಕ ತಾಂಕದ ಅಂದು ನಂಡ ನಿಕ್ಕು ಮನಸ್ಸಿನ ಪಗೆ ಉಂಡು ನಂಡ ಈ ನುಪ್ಪು ತಿಂಪಳೆ ಅಂದು ನಂಡ ಈ ಮಣ್ಣು ಪುಟ್ಟದ ಅಂದು ನಂಡ ನಿಕ್ಯಾನಿದ್ದಂಗೆ ಅವಕಾಶ ಕೊಡ್ಪೆ ಆ ಪಗೆನೇ ಆ ದುಷ್ಟೆಯ ನೀಚ ರಕ್ಕಸ ಸ್ವಭಾವದ ಆಯ ನಾಶ ಓಡು ಆಯನ ಪಾಪದ ಕೊಡಪನ ದಿಂಜಿನಿ ಎನ್ನ ಮನಸ್ಸದ ಆಸೆಲ ನಿನ್ನ ಉದ್ದೇಶದ ಈಡೇರಡು ನಂಡ ಒಂಜೇ ದಿನತ್ತಾನಿ ಒಂಜೇ ಪೊರ್ತಗು ನಮ್ಮ ರಡ್ಡ ದಿಕ್ಕದು ಆಯನ ಆಸ್ಥಾನಗ ಆಕ್ರಮಣ ಮಲ್ಪೋಡು ಅವಳು ನಡಪನಂಚನ ಸಂಘರ್ಷ ಧರ್ಮ ಧರ್ಮದ ಸಂಘರ್ಷ ಆಯನ ನಾಶ ಆವಡು ಆಯನ ನಾಶನು ತುವಾಡು ಬಲೆ ಬಾಯ್ ಆ ನೀಡಿದ ಬಕ್ಕ ನಿಕ್ಲನಿ ಯಾನು ತಾಂಕೊಂದುಲ್ಲೆ ನಿಕ್ಲ ಬಗ್ಗೆ ಗೌರವ ದೀವೊಂದಿತ್ತ ಯಾನು ತಾಯೇ ನಿಕ್ಲೊಂಜಿ ಬೇಲಿನ ಮಲ್ಪಾರನ್ನು ಓಲ್ ಅನ್ಯಾಯ ಪುಡ ಅನ್ಯಾಯನು ನಾಶ ಮಲ್ಪಡ ನಿಕ್ಲ ಕರ್ತವ್ಯ ಅತ್ತ ಮಗ ಅಂತಂದ್ರೆ ನಾಡಿಗೆ ವರಿ ದುಷ್ಟೆಲ್ಲೇ ದುಷ್ಟೇನಾ ಆ ಮಾರಣ್ಣೆ ನಾನ ಪುದಾರ್ ಆ ಮಾರಣ್ಣೆ ಇನಿಕನಗ ಏರನ್ನು ಹಾಕದ ಪಾರ್ದ ಅಧಿಕಾರಡು ಕುಲ್ಲದೆ ಪೊಣ್ಣುಜೊಕ್ಕಲ ಮಾನಾಪಹಾರ ಸಜ್ಜನರ ಪ್ರಾಣಾಪಹಾರ ಮಲ್ತಿನ ಆಯನ ನಾಶ ಮಲ್ಪಡು ನಿಕ್ಲೆಗ್ಲ ಪರ್ಯಾಯವಾದಿ ಎಂಚ ದಾನೆ ನಿ ಕೇಳಡೆ ದ್ರೋಹಿ ಆಯನ ಕೆರಿಯರ ಪೋಡು ದಾನೆ ಮಾರಣ್ಣನ ಕೆರಿಯರ್ ಅಂತ ತಯಾರಾದಿಲ್ಲ ಹೋಯಾಡೆ ಅನುಕೂಲ ಪಾತ್ರ ನೀರು ಜಂಕುಲು ಇದಾಡ್ನೇನೆ ನಮಗ ಎಲ್ಲ ಪುಲ್ಯ ಕಾಂಡೆ ಸೂರ್ಯೋದಯದ ಪಡ್ತುಡು ಅರವನದ ಬಲತ್ತ ಭಾಗೋರ್ದು ಪಾಳ್ಕ ಉಂದೇ ಸರಿಯಾದ ಸಮಯ ನಮಲೈತೆ ಬೋಡು ನಮ್ಮ ಜನಕ್ಕನ್ನ ಮತ್ತೆ ಸೇರ್ಸಾವಂದು ಮಾರಣ್ಣನ ಎದುರು ಗಣತೆ ಗಣ ಗಾಂಭೀರ್ಯತೆಗೆ ಇನಿ ಪ್ರಶ್ನೆ ಒಟ್ಟು ಅಂಚಿಲಕ್ಕಲು ತಯಾರಾತರಿಗೆ ಏತೋ ಜನ ಸೇರೆ ಒಟ್ಟು ಮಲ್ತದ್ದು ಈ ನಾಡಿಗೆ ದಾಳಿ ಮಲ್ತರಿಗೆ ಮಾರಣ್ಣನ ಉದ್ದೇಶ ಎಂಚಿನ ಶಾಶ್ವತ ಆದ ಮೂಲ ಅಧಿಕಾರ ಚಲಾವಣೆ ಮಲ್ಪಣ ಮರ್ಪಣಗಳು ಯಾರು ಮಕ್ಕಳಿಗೆ ಉದ್ದೇಶ ಸೇರೆ ಮಾಡೋದು ಪೆಟ್ಟದಗಳಕ್ಕೂ ಹೋಗಬೇಕು. ರಡ್ಡು ಜನ ಬರ್ತಾರ ಏರ ಒಕ್ಕಲೂರಿಗೆ ಸನ್ಯಾಸಿ ಈತ ಜನ ಒಟ್ಟಾದ ಬರ್ತಾರೆ ಎಲ್ಲನ ಪ್ರಶ್ನಿಸಬರ ನಿಕ್ಕೆಲ್ಲ ಬದುಕಿದ ಅಂತ್ಯ ಎನ್ನ ಗಂಟಿ ಅನ್ಯಾಯ ಒಂದೊಂದಿನ ಮಾತು ಅರ್ಥ ಮಲ್ತಂದ ಮರ್ಯಾದೆ ಬಂಪ ಸೊಂಜ ಶರಣ ಅವರು ಈಚಿನ ನಿನ್ನ ತರೆಯನ್ನು ಕಡುಪು ಮಾರಣ್ಣೆ ದೇಹಿಂದ ಬಣ್ಣ ಕೆಳಗೆ ಆಶಯ ಕೊಡ್ತೆ. ಓಹೋ ಇಚಿನ್ನಾಡ ಈ ಮಾರಣ್ಣೆ ಎದುರ್ದಾಗ ಮರಣನೇ ಕೊರ್ಪು. ಓಹೋ ಓ ಅಣ್ಣ ಗುರ್ತಾಂಡ ನಮಸ್ಕಾರ. ಏರಿ ಕಾಟು ಸನ್ಯಾಸಿ ಕಾವಿದ ಕುಂಟು ಬಣ್ಣಡಿಗೆ ಸನ್ಯಾಸಿ ಭಯಭಕ್ತರ ಕೈ ಬುಗ್ಗಿನಂಚಿನ ಯಾನೂರಿ ಅಂಚಿನ ಆಸ್ತಿಗೆ ತಾವೋ ಎನ್ನ ಗೊತ್ತಾಯ್ತ ಒಂಜಿ ಕಾಲೋಡು ನಿನ್ನ ಆಸ್ಥಾನಡೆ ಇತ್ತಿನ ಮಂತ್ರಿಯನು ಧರ್ಮಣ್ಣೆ ಅಂದ ಯಾನೆ ಈ ಬಂಜಿದ ಗಟ್ಟಿಗೆಟ್ಟು ಓ ಮಾತ ಏಸ ಮಾಡ್ಪಾಯಿ ಮಂಡೆ ಹಾಕುಜತ್ತ ಮಂಡೆ ಹಾಕುಜತ್ತ ಅವು ತೀರು ಜತ್ತಲಿಕ್ಕೆ ತೀರು ತೀರ್ತು ಭಜನೆ ಬಡ್ಚಿ ನನ್ನ ಪತ್ತು ತಿನ್ಬಿಡ ಒಂದು ದ್ರಾಕ್ಷಿನ ಕುದುಕೆ ತಿಂದಿಲೆಕ್ಕ ಆಯ್ಕೆ ತಿಕ್ಕಜಿ ಕುದುಕಾಗೆ ಪೋಣಗ ಕರಡಿದ ಕಡೆಗೆ ಇದರಿಂದ ಶಂಕವ ಅಲ್ಪಂಜಿ ದ್ರಾಕ್ಷಿ ಗೊಂಚಲೆ ಅವು ಬಜ್ಜಿ ಫುಳಿಯ ಅವು ಫುಳಿಯ ಚೀಪಣದ ಐಕೊತ್ತಜ್ಜಿ ಪ್ರಯತ್ನಜ್ಜಿ ಅಂಚನೆ ಈತ ಮುಕ್ಳೆ ಒಟ್ಟು ಮಲ್ತದ ಒಟ್ಟು ಮಲ್ತದ ಮಾತ್ರ ಯಾರು ಬೇಷಲ್ಲ ಆ ನೀ ಒಂಜಿ ಕಾಲೋಡು ನಿನ್ನ ದಳವಾಯಾದಿತ್ತದು ನಿನ್ನ ಕ್ರೌರ್ಯಗ ಬಲಿಯ ಇಂಚಿನ ಕಾಂತಣ್ಣನ ಜೋಕುಲ ಮುಕ್ಕಲ ವಿರೋಧಿ ಕಾಂತಣ್ಣನ ಜೋಕುಲ ಕೆರೆ ಮಾಡೋದು ಬರ್ತಾರ. ಖಂಡಿತ ಕೆರೆಯ ಬಲ್ಲಿ ಸತ್ಯ ನಂಜಾರ ಅರ್ಥ ಮಾಡ್ತ ನೋಡು. ಸತ್ಯ ಬೇತನೆ ಉಂಡ ಮಾರಣ್ಣ ಎನ್ನ ಗುರ್ತ ತಿಕ್ಕಂಡ ಯಾರೇರು ತೆರಿಂಡ ನಂದಾಗೆ ಹಾ ಈಯನ ಕರ್ಣಗೆನ ಪುದರ್ ಬತ್ತ ಪುದರ್ ಹಿಡಿದು ಇದು ಬತ್ತಿನಾಳು ಯಾನೆ ಹಾ ಆನೆ ದಾನೆ ಮಲ್ತ ಎನ್ನ ಕಣ್ಣವನ ಕುತ್ತ ಕೆರಿಪ ಕೆರ್ಪಾಯನ ಅವೆಡ್ದ ಬೊಕ್ಕ ಎರಡು ಬಲಾತ್ಕಾರ ಮಲ್ಪೆರ ಬತ್ತಾನ ಹಿಂಚಿನ ಪಾಪಿ ಇಂಚೆ ಈ ಸಯ್ಯರ ಬಲ್ಲಿ ಈ ಎನ್ನ ಪನೊಂದುಲ್ಲೆ ಈ ರಾಣಿಯನ್ನ ಇಲ್ಲಡೆ ಬನ್ನಗನೇ ಎಂಕ್ ಗುರ್ತು ತಿಕ್ಕದನೆ ಆಂಡ ಆ ಪೊರ್ತುಗ್ ಮಾತ್ರ ಎನ್ನ ಗುರ್ತನೆ ಯಾನು ಪಂಡಿಜಿ ಆಂಡ ಯಾನ್ ನಂದಗೆ ಬನ್ನು ಇರೆ ಗೊತ್ತಾರಬಲ್ಲದು ಯಾನು ಮರೆ ಮಾಚಿ ಈ ಮರೆ ಮಾಚಿಲ್ಲ ಎಂಕ್ ಗೊತ್ತಾತನ ಮಗ ಈ ಕರ್ಣಗೆತ್ತು ನಂದಗೆ ಎಂದು ಗೊತ್ತಾತನು ಅಂಡ ನಿಕ್ಕೊಂಜಿ ವಿಸ್ಮಯದ ಸಂಗತಿನ ಯಾನು ಪನ್ಪೆ ಆನಿ ನಿನ್ನ ರಡ್ಡು ಜೋಕ್ಲಿತ್ತಮ್ಮ ನಾನು ಬುಡ್ದು ಪೋಯೆ ಆ ಜೋಕ್ಲೇನು ಬೇತೆ ಓಲ್ಲಜ್ಜಂದ ನಿನ್ನ ರಡ್ಡು ಜೋಕ್ಲು ಮುಕ್ಕುಲೆ ಜೋಕ್ಲು ಜೋಕ್ಲೆ ಸೂರ್ಯ ಚಂದ್ರ ಎರಡು ಜನ ಜೋಕುಲು ಮಗ ಮನಸ್ಸಿಗೆ ಸಮಾಧಾನ ಅಪ್ಪಂದಂಡ ಈ ಸಾಧಿತ ಮಗ ಸಾಧನೆ ಮಲ್ತ ಎಂಚ ಮರಿತ್ತ ಲೆಕ್ಕ ಸಾಧನೆ ಮಲ್ತ ಒಂಜಿ ಮರಿಕ್ ಪೆಟ್ಟಾಣಂಡ ಏ ದರ್ಶನ ಪಗೆನ ಬುಡಂದಿಗೆ ಆ ಮರಿತ್ತ ಲೆಕ್ಕ ಸಾಧನೆ ಮಲ್ತದು ಇನಿ ನಾಗಿಣಿದ ಲೆಕ್ಕ ಮೆರೆಯ ಅಪ್ಪಣ್ಣ ಈ ನಾಗಿಣಿ ಅಂದು ಅಪ್ಪಣ್ಣ ಈ ಏರು ನಂದಗೆ ನಾಗಿಣಿ ಅಂದು ಈ ಮರಿತ್ತ ಲೆಕ್ಕ ಪುಣೆತ್ತನೆ ಅಂದು ಯಾನು ಮರಿತಲೆಕ ಪುಣೆತ್ತನೆ ಬೇತೇರಳತ್ತು ಮಾರಣನ ಜೀವನಡು ಒರಿಯಡ ಮಾತ್ರ ನನ್ನ ಏರೆಗಳು ಯಾನಿಂಚ ಮುನಿಪು ಜಪ್ಪ ಆನ ಜೀವನ ಅಂತ್ಯ ಆನ ತೆಪ್ಪೆ ಸಮಾಧಾನ ಅಂಡೆಂಕ್ ಅಪ್ಪಂದಣ್ಣ ನಿನ್ನಂಚನೇ ತ್ಯಾಗದ ಪೊಣ್ಣು ಜೋಕುಲು ನಿನ್ನಂಚನೇ ಶೀಲವಂತರು ಪೊಣ್ಣು ಜೋಕುಲು ನಿನ್ನಂಚನೇ ಧೀಮಂತರು ಪೊಣ್ಣು ಜೋಕುಲು ಪುಟ್ಟದು ಅಂದಿಗೆ ಪೊಣ್ಣು ಜೋಕುಲು ಮುನಿನ ನಂಡ ನಾಗಿಣಿ ಲೆಕ್ಕ ಆಲು ನಂದಗೆ ಲೆಕ್ಕ ಪಂಡದ ಲೋಕ ಪಣಪಿ ಲೆಕ್ಕ ದೇವರು ಮಲ್ಪಾಡು ಪಂಡದ ನಮ್ಮ ದೇವರ ಕೆಂಡೋನ್ಕ ಈ ತುಳುನಾಟು ನಿನ್ನಂಚನೇ ಸಾಧ್ವಿ ಪೊಣ್ಣು ಜೋಕುಲು ಪುಟ್ಟಾಡು ಅವೇ ರೀತಿ ನಿನ್ನ ಜೀವನ ಚರಿತ್ರೆ ನಾಗಿಣಿ ನಂದ ನಂದಗೆ ಆತ ಕತೆ ಒರಿನಾಗ ಅಲ್ಲಿ ಏರು ಕೇಳ್ಪೇರ ಕೇಳ್ಪೋರ ತೂಪೇರ ತೂಪೇರ ಅಕ್ಕೆಗೆ ಮಾತ ನಮ್ಮ ನಮ್ಮನ ಮಂಗಳಾದೇವಿ ಆಯುಷ ಆರೋಗ್ಯ ಭಾಗ್ಯನ ಕೊರಡಂದು ಈ ಕಥೆಕ್ಕೆ ಮಂಗಳ ರಂಗನಾಯಕ ರಾಜೀವಲೋ ರಮಣನೇ ಬೆಳಗ ಏಳು ಏಳೆನುತ ಅಂಗಾನೇಲ ಕುಮಿತ ಪತಿಯ ಎಬ್ಬಿಸಿದಳು ಶೃಂಗಾರದ ನಿದ್ರೆ ಸಾಕು ಸಾಕೆನುತ ಪಕ್ಷಿರಾಜನು ಬಂದು ಬಾಗಿಲೊಳಗೆ ನಿಂದು ಅಕ್ಷಿ ತೆರೆದು ಬೇಗ ಈಕ್ಷಿಸೆಂಬು ಪಕ್ಷಿ ಜಾತಿಗಳೆಲ್ಲ ತಿರುಪಿಲಿ ಗುಟ್ಟುತ್ತ ಅಕ್ಷಿ ತೆರೆದು ಬೇಗ ಈಕ್ಷಿಪ ಹರಿಯೇ ಮಂಗಲಂ ಜಯ ಮಂಗಲಂ ನಿತ್ಯ ಮಂಗಲಂ ಶುಭ ಮಂಗಲಂ ಮಂಗಲಂ.